Tina, I will take you on a trip, a magical, mystical, mystery tour. In the land of the endless shore. So now we gotta know. Yo, everybody ready? Yeah! ವಾರಸ್ಸೆ ಸರ್ಕಸ್ ವಾರಸ್ಸೆ ಓಲ್ತು ನಲ ಜೋಕು ನೀಲಿ ಬೊಲ್ದು ಕಂಡಬಟ್ಟ ಅದೇ ಟ್ಯಾಂಪಣ್ಣ ರಸ್ಸಿ ಎಂಚಲ ಅಂದ್ ಆ ರಸ್ಸಿದ ಆತ ಬಂಗೋಡ್ ಪೋದು ಕುಲ್ದುಂಡು ಆಡ ಈ ರಾಷ್ಟ್ರಗ ಪ್ರಾಣಿನ ಪಿಲಿತ ಗೊಬ್ಬು ಮತ ಆಪಿನಿರ್ ದುಂಬು ದಾಯಗೆ ಹೋಯ್ತೊಂಬರ್ತೀನಿ ಅವೇನ್ ತುವಂದೆತ್ತೆ ಎಂಚಿನ ಏತ್ ಸೋಗದ ಗೊಬ್ಬಿತ್ತು ನಾವು ಎಂಚಿನ ಪನ್ಪ ಗೋಪಾಲ ಈ ಯಾನಂದು ಈ ಪನ್ಪಣಕ್ಕೆ ಏನಿಂಚಿ ಭಾರತ ಗೊಬ್ಬ ನಾವು ಸರ್ಕಸ್ ಇಟ್ಟು ಗೋಪಾಲ ಈ ಪಿಲಿತ ಗೊಬ್ಬ ಅತ್ತಿಯ ಗೋಪಾಲ ಎಂಚಿನೇ ಪಿಲಿತ ಗೊಬ್ಬ ಪಿಲಿ ಒಲ್ಲ ಆಗಿದ ಬತ್ತನ ಮಾರ ಎಂಚಿನಲಾಗಿನ ಈತಿ ಎತ್ತರ ಬೇಲಿ ಬಾರ್ದೇರು ಐಟಮ್ ಇತ್ತು ಕೆಲವು ಜನ ಕಾಪೇರು ಇರ್ಲೇರು ಈ ಪೊಕ್ಕಾಡಿಗೆ ಹೋಯ್ತೋ ಮದಿತ್ತು ಕೂಡ ಬಂಗಾಯ್ತೆ ಕೂಡ ಎಲ್ಲ ಅಂತ ಏರ ಪೋಚೆ ಸರ್ಕಸ್ ಕೂಡ ಅದೇ ಗೋಪಾಲ ಎಂಚಿನ ಪಾತಿರ್ ನಿಂಚಿನೆ ಆತಾತು ಮಲ್ಲ ಧರೇನ್ ಬ್ರೋ ಈ ಪೆತ್ತೋಲಾಗ್ಯ ಮಾರ ಈ ಪಿಲಿಕುಲ್ ಈತಿಲ್ಲ ಬೇಲಿಲ್ಲಾಗೆ ಅಂತ ಕುಲ್ವ ಪಿಲಿಕುಲ್ ಅಂಚಲ ಆಗಿಜೆ ಸಾಧಾರಣ ಆಗಿಜೆ ಈಗ ಜನ ಜಾತ್ ಭಾರತ ಗುಬ್ಬಂಡ ಬಾರಿ ಡೇಂಜರ್ ಗೊತ್ತು ಮಿತ್ತಿಡಕ್ಕೂ ಅಂಚಿ ನೇಲ್ನಾಗ ರಪ್ಪಾಯನ ಕೈತಾತ ನಮ್ಮ ಮೇಲ್ಗೆ ಬರೋ ನಮ್ಮಲ ಪಾರ್ಚ ಗೊತ್ತು ನೀರಿಗೆ ಅಣ್ಣ ಅಕ್ಲಿನ ಕ್ಯಾಚ್ ಬತ್ತೋಲ್ಯ ಗೋಪಾಲ ಪಿಲಿಲಾಗಿ ನಿಂಚಿನ ಮನ್ ಪುಣ್ಯ ಬಾರಿ ಡೇಂಜರ್ ಈ ಪಕ್ಕ ಬತ್ತೀನಿ ಮಾರ ಈ ಪಕ್ಕಡಿ ಗೋಪಾಲ ದಾದಾ ಬನ್ಲೆ ಈ ಕುಡ್ಲಡ್ಪುರ ಈ ಆಸ್ಪತ್ರೆ ಜಿಂಜಿದಂತುಲ ಅಂಡಪಟ್ಟೆ ನರ್ಸಿಂಗ್ ಹೋಮ್ ನೀ ಕಂಡಪಟ್ಟೆ ನರ್ಸಿಂಗ್ ಹೋಮ್ ಅಣ್ಣ ನಮ್ಮ ನೆಟ್ ರೆಕಾರ್ಡ್ ಉಂಡು ಗೊತ್ತುಂಡ ಎಂಚಿನ ಗೊತ್ತುಂಡ ಮುಲ್ತ ಈ ತುಳುನಾಡು ಏತ ಆಸ್ಪತ್ರೆ ಉಂಡ ಐಟ್ ಪೂರ ನಮ್ಮ ಒಂದು 4 ದಿನ ಅಡ್ಮಿಟ್ ಆತ ಪೂರ ಆಸ್ಪತ್ರೆ ಇಡ್ಲ ಅವು ಬಕ್ಕಾಡೆ ಜೈದ ನರ್ಸಿಂಗ್ ಹೋಮ್ ಇಡ್ಲ ಅವು ಬಕ್ಕಾಡೆ ನೆಟ್ಟಿಸ್ ಹೋಗ್ತಾರ ಈ ದಾದ ಪನ್ಪ ಪೂರ ಆಸ್ಪತ್ರೆ ಜೈದಿನೇ ಟ್ಯಾಂಪಣ್ಣ ಜೈದ ಅಂದ್ರೆ ಯಾರು ಮಾಡ್ಬಿಡು ಮಾರಿ ಜೈದ್ ನೀ ಮಾಡ್ಬಿಡಿ ಜೈದಿನೇ పోయా నేను బెట్ ఉండంచన్న బెట్ ఏట్ల సై నమ్మ ఏట్ల బొక్క అంటే 2 సార్లు బెట్ వాడగన 2 సార్లు సై దానే ನೀನು ನೆಟ್ ಹೊಡದನ್ನ ನೆಟ್ಟಿ ಸೋಂಪಾರು ಟ್ಯಾಂಪಣ್ಣ ನಮ್ಮ ಸೋಪಯ ಗ್ಯಾರಂಟಿ ಸೋಪ ನಮ್ಮ ಜೈದಿ ನೆಡತ ಮಾರಯ ಬನ್ಪುನಿ ಗ್ಯಾರಂಟಿ దానే గ్యారంటీ అంటే లేడీ క్వశ్చన్ చేయదారా అవు పుంజోల ఆసుపత్రి అయితే పెద్దునా ఇంత ఎంచిన బన్పుని పొక్కడ బని నేను జైదంది ఏమన్నా పెద్దది నేను అప్ಪ అవులెత్త మారయ ರಾಮ ರಾಮ ವಾಚಲಿಯಪ್ಪ ದೇವರೇ ಶಿವಸ್ವ ಚಲಿಟ್ ತಡೇರೆ ತೀರುಚಿ ನಮಸ್ಕಾರ ಇತರನ್ನ ನಮಸ್ಕಾರ ನೋಡೋಣ ದೂರ ಬರ್ತಾರೆ ಕಣ್ಣು ಮತ್ತೆ ಕೆಂಪು ಮಾತಿನ ಮೋನೆ ಬಾರಿ ಡಲ್ ಆತನ ನಿದ್ರೆ ಕದಿಯದ ಲೆಕ್ಕ ತೋಜುಂಡು ಕಾಲೇಜಪ್ಪ ಹಾರ್ಡ್ ವರ್ಕ್ ಯಾನ್ ತೇರ್ ದಡೆ ಪೋದಿತ್ತೆ ತೇರ್ ದಡೆಗೆ ತೇರ್ ಬಣ್ಣಗರೆ ಗೊತ್ತಾ ನೀರು ತೇರ್ ದಲ್ತಿರ್ ಬರ್ಕೊಂಡು ಒಂದು ಬಾರಿ ಜನ ಏನೇನ್ ಬತ್ತಲೆ ಎತ್ತಿನಕುಲು ತೇರ್ ದಡೆ ಇರ್ಬರುಡು ಮಲ್ಲ ತೇರಡು ತೇರೊಯ್ಪೆರೆ ಅಂತ ಯಾನ್ಲ ತೇರೊಯ್ಪೆರೆ ಶಿವ್ ದೇವರನ ಭಕ್ತಿಯತ ಒಂದ್ ಸೇವೆ ಮಲ್ಪಡ ಅಂದ್ ಯಾನ್ಲ ಬಲ್ಲು ಪತ್ಯೆ ತೇರೊಯ್ತದ ಮಾತ ಬತ್ತೀನಿ ವಾ ಚಲಿ ಅತ ಕಂಡಾಪಟ್ಟೆ ಚಲಿ ಹೆಸರೇನಾ ಯಾನ್ ಬನ್ನ ಗೊಂಜಿ ಮಸ್ಕಿರಿ ಹಂಡು ಎಂಚಿನ ಗೊತ್ತುಂಡಾ ನಮ್ಮ ಸೀನನ ಗೂಡ್ದಂಗಡಿಜ್ಜ ಆಲ್ತಾ ಜೊತ್ತಲ್ ಪಡ್ದಂತೆ ತೀರ್ತು ಬನ್ನಾಗ ಆ ಸೀನನ ಗೂಡ್ದಂಗಡ್ದಲ್ಪ ನಮ್ಮ ತ್ಯಾಂಪನ್ನೇ ತೊಂದಿತ್ತೇರು ನಮ್ಮ ತ್ಯಾಂಪನ್ನೆಲ್ಲಿರತ್ತ ಆರು ಸೀನನ ಅಂಗಡ್ಡು ಅಂತ ಅಡಕೇನೊಂದು ಇಲ್ಲೇರು ಅತ್ತಪ್ಪ ಪಾನ್ ಪೂರ ಆರ್ ತಿನ್ಪೇರಾ ಪಾನತ್ತು ಆರ್ಕೇನೊಂದು ಇಲ್ಲೇರು ಸೀನಾ ಹೆಂಗ್ ಕೊಂಚ ನಾಯ್ದ ಬಿಸ್ಕಿಟ್ ಕಟ್ಟದ ಕೊರ್ ಮಗ ನಾಯ್ದ ಬಿಸ್ಕಿಟ್ ಬೂಡು ಅಂತ ಪಂಡೇರಿ ಬಿಸ್ಕಿಟ್ ಅಂದಪ್ಪ ಮೇರ್ ಮುರಣಿಂಚ ನಾಯ್ಕನೇ ಇದೇರತ್ತ ನಾಯಿ ಪಂಡಾರೆಗೆ ಫಾರಿನ್ ಇಡ್ಬುರ ನಿಂಚಿನ ಫಂಕ್ಷನ್ ಕೊಂಚ ಗಿಫ್ಟ್ ತೆಗೆದೀನಿ ಎಲ್ಲಿಯ ಡಬ್ಬೇಡ್ ಬೊಲ್ದದ ನಾಯಿ ಎಂಚಿನ ಪಾಮ್ ಆಯಿಲ್ ಅವ್ರು ರೇಷನ್ ಅಂಗಡಿ ದಿಕ್ಕಿನಿ ಪಾಮ್ ಆಯಿಲ್ ಎಂಚಿನ ನೆಂಕಾಯ್ತ ಪುದರ್ ಬರ್ಪುಜಿ ಫಾರಿನ್ ರತೆ ಅಂದ್ ಶಿಪ್ಪುಡ ಅವು ಕಪ್ಪಲ್ಡ ಸಿಪ್ಪುಡ ಅವು ಹೆಂಗ್ ಗೊತ್ತು ಜಪ್ಪ ವೈಟ್ ಕನ ಇದೇರು ಅಂಚೆ ನಾಯಿನ 19 ಐಕ್ ಬಿಸ್ಕಿಟ್ ಅವಡ್ಪಂದು ಸೀನನ ಅಂಗಡಿ ನಾಯ್ದ ಬಿಸ್ಕಿಟ್ ಉಂಡಾ ನಾಯ್ದ ಬಿಸ್ಕಿಟ್ ಉಂಡಪ್ಪ ಅಂಗಡಿ ಪೂರಂಡು ಪೆಪ್ಪರ್ ಮಿಠಾಯಿ ಹಿಡಿದು ನಾಯ್ದ ಬಿಸ್ಕಿಟ್ ಪೂರಂಡು ಅಂಚೆ ನಾಯ್ದ ಬಿಸ್ಕಿಟ್ ಉಂಡಾ ಅಂದ್ ಸೀನಡ ಕೇಂಡರಿಗೆ ಐಕ್ ಸೀನೆ ಪಂಡೆಗೆ ನಾಯ್ದ ಬಿಸ್ಕಿಟ್ ಕಟ್ಟಿದ ಕೊರಡಾ ಮೂಲೆ ತಿನ್ಪರ ಅಂದ್ ಕೇಂಡೆಗೆ ಅಂದಪ್ಪ ಮಿರಿ ಕೋಪ ನಾಯ್ದ ಬಿಸ್ಕಿಟ್ ಮೂಲೆ ತಿನ್ಪರ ಅಂದ್ ಕೇಂಡ ಮೇರ್ದ ನಾಯ ನಾಯ್ದ ಸೊರಟು ದಾದನಪ್ಪ ಅವು ಹೆಂಗ್ ಗೊತ್ತುಜಿ ಮೇರ್ಕೇನ ಆಯ್ಕೆನ ತಪ್ಪತ ಮೇರಿಗ್ಲೊಂದು ಕೋಪ ಬತ್ತನಿ ಮೇರ್ ದಾದ ಮಂತೀರಿ ಕೋಪಡು ಒಂಜೇ ಪೆಟ್ಟು ಬರನಿಡು ಒಂಜಿ ಪೆಟ್ಟು ఆయన ಮಂಡೆಗೆ ಹಾಕಿರಿಗೆ ಅಂದಪ್ಪ ರಾಮ ರಾಮ ನೆತ್ತಿರಿಗೆ ನೆತ್ತಿರ್ ಜತ್ತದ ಇಡೀ ಅಂಗಿ ಕುಂಟು ಪೂರಾ ಚಂಡಿಗೆ ಇಪ್ಪದಂಗಡ್ದ ತುಯ್ಯೆ ಮತಿ ಜನ್ನದು ಸೀನಾಗ ಆತ್ ಪಡ್ತನಗ ಫೋನ್ ಮಂತದ್ದು ಪೊಲೀಸ್ ತರ್ಪೈ ಪೊಲೀಸ್ ಬತ್ತನಿಗೆ ತ್ಯಾಂಪನ್ನ ಪಾಕ ಬಂದು 4 ಜನ ಜಿಪಿಡ್ ಪಡು ಪತ್ತೊಂಪು ಏರಿಗೆ ಇತ್ತೆ ಅವ್ರು ವಾನಮ್ನೆ ಹಾಕುವಿರಾ ಎಂಚಿನ ಮಲ್ಪುವಿರಾ ದೇವರಿಗೆ ಗೊತ್ತು ಜೀವದಾದೆ ಹಾಕಿರುತ್ತೆ ಜೀವದಾದೆ ಕಾವಾರ್ನ ದಾದ ಮಲ್ಪುನ್ ದೇವರೇ ನಮ್ಮ ಬುಡ್ಪೋನ್ ಹಿಡಿದು ಬಾಕುಲ್ ಮತಿ ತಪ್ಪವೇರ ಅಂದಾರ ನಾಲ್ಕದು ದಾದನ ದೇವರೇ ಇಂಕ ಪೂಡಿಗೆ ಅತಿ ನಮ್ಮದಾನೆ ಮಲ್ಪೆರೆ ಹಾಪುಂಡು ನಮ್ಮ ತೀರ ಯಾನು ಮುರಣಿ ಏರ
ಬೇಡ ಎಂಪಿಡ ಪಾತಿರ್ರಾಗ ಪಂದೇನ ತಿಕ್ಕಿತ್ತಿರಾರು ಇತ್ತೆ ಆರ್ಲ ಊರುಡಿಜ್ಜೀರು ಇದು ಎಷ್ಟ ನಮಗೆ ಗೊತ್ತದತ್ತೆ ಮೊರಾನಿ ಟ್ರಾನ್ಸ್ಫರ್ ನಮ್ಮನೆ ಮಲ್ಪ ಇದತ್ತೆ ಪಾತಿರ್ದು ಅಪ್ಪಂಡ ಬಾರಿ ಎಡ್ಡೆ ಅಂಡಪ್ಪ ಪೋಯಿ ಇಸರಣ್ಣ ಒಂಜಿ ಬುಡ್ಪಾರ್ನ ಟ್ರೈಮಲ್ ಪುಡಿಯರ ನಮ್ಮ ಬೊಕ್ಕೊಂಜಿ ಇಸರಣ್ಣ ಈರ್ ಮುರನಿ ಉಲ್ಲಲ ಸಮ್ಮರ್ ಸ್ಯಾಂಡ್ ಇತ್ತಾರೆ ಯಾಂತುಯೇ ಈರು ಹೋಲ್ತೀನಿ ಈರ್ ಸ್ವಿಮ್ಮಿಂಗ್ ಪೂಲ್ ಮೀ ಒಂದಿತ್ತಾರೆ ಕಡಾಡತ್ತವು ಓ ಕಡಾಡತ್ತು ಮೀ ಒಂದಿತ್ತೀನಿ ಸ್ವಿಮ್ಮಿಂಗ್ ಪೂಲ್ ಸಮ್ಮರ್ ಸ್ಯಾಂಡ್ ಸ್ವಿಮ್ಮಿಂಗ್ ಪೂಲ್ ಅಂದಂದು ಎಲ್ಲವೇ ಪಣ್ಣಿ ಬಾರಿ ಒಂಜಿ ಪೊರ್ಲು ತೋಜಂತಾರೆ ಕರ್ಸ್ ಮಾತಾ ಮೈಕಲ್ ಜಾಕ್ಸನ್ ಲೆಕ್ಕ ತೋಜಂತಾರೆ ಬಾರಿ ಪೊರ್ಲು ತೋಜಂತಾರೆ ಯಾನು ಜೋತಲ್ ಪುಂದು ಓಂದಿತ್ತೀರ್ ಮೀಪಿನ ಪುರ ಜ್ಯೋತಿ ದಲ್ತಿರು ಉಳ್ಳಾಳ ಸಮ್ಮರ್ ಸ್ಯಾಂಡ್ ತುಯ್ನೀರು ಒಂಚೆ ತುಯ್ನೀರು ಅವು ಪಣ್ಣಗ ಯಾನ್ ಜ್ಯೋತಿ ದಲ್ಪ ಕ್ಯಾನ್ಸಿದ ಬಿಲ್ಡಿಂಗ್ ಉಂಡತ್ತ ಆಯ್ತ ಮಿತ್ತಿ ಯಾನಿತ್ತೆ ಈರ್ ಮೀಪಿನೇನಿ ಅಂತುಯೇ ಅಲ್ತಿರ್ದು ಸರ್ಕಸ್ ಲೈಟ್ ಮಾಡ್ದು ತುಯ್ ನೋಡತ್ತೆ ಸಮ್ಮರ್ ಸ್ಯಾಂಡ್ಗೆ ಅಂಚೆತ್ತಪ್ಪ ಯಾನ್ ಲಂಡನ್ ಇತ್ತೆ ತೊಂಜರ್ಸಾ ಆ ಲಂಡನ್ ಎಂಕೊಂಜಿ ಗ್ಲಾಸ್ ಕೊಡ್ತಿರಕ್ಲು ದೂರದೃಷ್ಟಿದ ಅವು 300 ಕಿಲೋಮೀಟರ್ ದೂರಗ್ಲ ಅವು ತೋಜುನು ಅವು ಯಾನ್ ಕಣ್ಣು ಫಿಕ್ಸ್ ಮಲ್ತದೆ ಅಂಚೆ ಅನ್ ಜೋತ ಮಿತ್ತಂತದು ಇರೇನ್ ತೂನಾಗ ಯಾಂಕೀರ್ ಮೀ ಒಂದು ಪುನಃ ತೋಜಿ ಸರಿ ಆಯ್ತಾ ನೋಡೋಣ ಇದು ಕಾಸರಗೋಡು ಸ್ಮಗ್ಲಿಂಗ್ ಮಾಲ್ ಮಸ್ತ್ ಜತ್ತೊಂದುಂಡತ್ತೆ ಮಾತ ಕಸ್ಟಮರ್ಸ್ ಅವ್ಲೇರು ಇರ್ನ ಕಣ್ಣನ್ನು ಕೊಡ್ಬೋದು ಕಡಲ್ರಿ ಶಿಪ್ ಹುಡ್ದಿ ತಿರ್ಗಣ್ಣಿಂಚ ಈ ದಾದ ಪಾತಿರೋರು ಇಸರನ್ನ ಪಕ್ಕಡಿಜಿನಲ್ಲ ಇಸರನ್ನ ಕಣ್ಣು ಬೋಡಂಡ ಏನ ಕಣ್ಣದ ಗ್ಲಾಸ್ ಬೋಡಂಡ ಇರೇ ಗಾಂಡಲ ಕೊರ್ಪೆ ಆಂಡ ಡಿಪಾರ್ಟ್ಮೆಂಟ್ಗೆ ಮಾತ್ರ ಕೊರೆ ಏರ್ ಗೋಪಾಲನೆಯ ಈರ್ ನಮ್ಮ ನಿರ್ಪುಣ್ಯ ಅವು ಈರ್ ನಾಯಿ ಏನು ಅತ್ತ ಈರ್ನ ನಾಯಿ ದಿನೋಲ ಬದಲು ಗುರ್ತ ಜನಲಕ ಮಾಡ್ಕೊಂಡವು ನುಪ್ಪಾಡುವೆ ನೈಕ್ ಈರ್ ನುಪ್ಪಾಡೋರು ಎಂಕೋ ದಿನೋಲ ಬಾರ್ಪೆ ತೂಪುಂಡೆವು ತೂಡಿ ಏಪರ ಒಂದು ಬಿಸ್ಕಿಟ್ ತಕ್ಕದ ನಾನು ಗುರ್ತ ಬೋಡೆ ತಾರಾಯಿ ತುಂಡು ತಕ್ಕದ ನಾನು ಗುರ್ತ ಬೋಡೆ ದಾನ ಬತ್ತೀನಿ ದಾಲಜ್ಜಿ ಅತ್ತ ಯಾ ನೀರೇನು ತೂರಕಂಜಿ ಏನೇನು ಪುಣಿ ಏಪಲ ಕೇನೋಡು ಬಂದೆ ಪಾರಜ್ಜಿ ಇತ್ತ ಈರೇ ದಾನೆ ಬತ್ತಿನಿಗೆ ಎಣ್ಣೆ ಪಕ್ಕ ನೆಂಪಾಣ್ ದಾದೆ ಮದ್ಮ್ಯಾಪಿನ ದುಂಬಿ ಆನಿರೇನು ತೂತೆ ಬೋಲ್ದು ಅದು ಪುಡ್ಕೆರ ಅದು ನಮ್ಮ ಆನಂದ್ ಬೋಳಾರ್ ಇದ್ದೀರಾ ಹಂಗೆ ಚೈತಾರೆ ಇದು ಬಾರಿ ಸೋ ಕೆಂಪು ಅದು ಬಾರಿ ಸೋ ಫುಡ್ ಅಂಚೊಂಡ್ಯಾ ಆಡ ಇತ್ತದಾರಿ ನಿಂಚಾತೀನಿ ಮಾರ ಇತ್ತಿನ ಬೋನೆ ಕಪ್ಪು ಒಂದುಳ್ಳಾರು ಅವಲಯನ ಕೋಡೆ ಸರ್ಕಸ್ ದವಲ್ ತಿಕ್ಕನ ತುನಗ ಒಂದು ಚೂರ ಇತ್ತ ತುನ ಬಾರಿ ಮಜ್ಜಿ ತುಂಡದಲ್ಲ ಕಾತಾರೆ ಇದು ದಾನೆ ಬಂದ್ಪುನಿ ಮಾರ ನಾನೇ ಬರ ನಾನೇ ಎಜ್ಜಿನ ಗೊತ್ತನ ಗೋಪಾಲ ವಿಷಯಂಜಿನ ಎನ್ನ ಬುಡಿದಿಗ್ಲೆ ಎಂಕ್ಲೊಂಜಿ ಬಾರಿ ಮಲ್ಲ ಒಪ್ಪಂದ ಆತನು ಏಪ ಮದ್ಮೆ ಆಪನ ಸುರುತಾನಿ ಅಂದ ಎಂಚಿನ ವಿಷಯ ಕಂಡನಿ ಬೊಡಿದಿ ಲಡೈಡ್ ಏರು ಸೋತೆರ ಅಕುಲು ಬೋದು ಮಧ್ಯಾಹ್ನ ನಟದೊಮ್ಮಗು 3 ಗಂಟೆ ಮುಟ್ಟ ದೊಂಬುಡು ತೋಡು ರಾಮ ಅಂಚೆ ಆರು ಬೋಲ್ದು ಇಟ್ನೆಟ ಅವು ಎಂಚಿನ ಗೊತ್ತನ ಗೋಪಾಲ ಎಂಚಿನ ಈತ್ನೆಟ ಆಲೆಗೆಂದಿದ್ದೀನಿ ನಾನು ಸೋತಂದಿತ್ತೀನಿ ಸೋತಿನ ಬಕ ಅವು ಪಡುತ್ತೆ ಬರೀ ಒಂದು ಎಂಚಿನ ಬರೆಯೋದಿಲ್ಲ ಬಾರಿ ವಿಸಿಟ್ ಬರೀ ಕರ್ಮುಂದ ಬರೀ ಒಂದಿಲ್ಲ ಎಂಚಿನ ಗೊತ್ತುನ ಗೋಪಾಲ ಎಂಚ ಪಲ್ಲೆ ಎನ್ನ ಬೊಡಿದಿಗೆ ಕಾಕಾಜಿ ಬರ್ಪುನು ಮಾರ ಎಂಕಿನಿ ಮುಟ್ಟ ಒಂಜಿ ಕಾಕಾಜಿ ಬರ್ಪುಜಿ ಇನಿ ಮುಟ್ಟಲು ಒಂಜಿನ ಬೈತಿ ಇನಿ ಮುಟ್ಟ ಕಾಕಾಜಿ ಬೈಜಿ ಬಣ್ಣ ಕೊಂಚ ಅರ್ಥ ಉಂಡ ಗೋಪಾಲ ಅರೆಗಾತ ಕಾಕಾಜಿ ಬಣ್ಣ ಇರಿ ಒಂಜಿ ಅಂದ್ರೆ ಬರೋಡ್ಚ ಐಕೆನ್ನ ಅಡ್ರೆಸ್ ಪೋಸ್ಟ್ ಮ್ಯಾನ್ ಗೊತ್ತು ಜೀವನಗೋಸ್ಕರ ಯಾನು ಎಂಜಿ ಲೆಟರ್ ಬರೀ ಅಂದ ಈರ ಬರೀ ವಿಷಯ ಎಂಜಿನಗೆ ವಿಷಯ ಹೆಂಗ್ ಬತ್ತದ ಮುಟ್ಟಿಬೇಕಂತ ಗೊತ್ತಾಪನು ಬಕ್ಕ ದಾಲಜಿ ಚಾವಿನ ಬರಿಯಾರ ಚಾ ಪಡ್ದಾಂಜೆ ಕರಾಯರ ಅಂಡವು ಅಂದ ತಿನ್ನರೇಂಚಿನಿ ತಿನ್ನರೆ ಪುಂಡಿವಂತಲ್ ಅಂದ ಅರೆಗು ಎಂಚಲ ಒಂಜಿ ಉಂಡೆ ಅರಿ ಅಲ್ಪ ಕಡೆ ಪುಂಡಿ ಮಲ್ ದೀಪಿರಾರೆ ಇಂಗ್ಲೇ ದೈಕ್ಪುರ ತೊಂದರೆ ಜೊತೆ ಅದೇ ತ್ಯಾಮಣ್ಣ ಎಂಚಿನೆ ಅಲ್ಲ ಬುಕ್ಕುನ್ ಮತದ ಎಂಚ ರಾಶಿ ಬರ್ ದಕ್ಕದೀತೀನಿ ಒಟ್ಟು ರಾಶಿ ದಕ್ಕದೀತಾರೆ ಬುಕ್ಕುಲೇನು ಮತ ಬುಕ್ ಮಾಡಿದ ರಾಶಿ ಬದ ಬಗ್ಗೆ ನಾನು ಪೊಡಿಯಾ ಒಟ್ಟು ರಾಶಿ ದಕ್ಕದೀತಾರೆ ಪೊರ್ಲು ಅಟ್ಟಿ ಕಟ್ತೀರ ಅಟ್ಟಿ ಕಟ್ರಿ ಎನ್ನ ಮಾರ್ಯ ಒಕ್ಕೇರ್ನ ಏರೇನಿಲ್ಲ ಓದರೆ ಬೋಬಿನ ಒಂಜಿ ಬುಕ್ ಪತ ಹರ್ಪು ಅಂಚೆ ರಾಶಿ ಬರದಿತ್ತೀನಿ ಅಂದ ಆವಡಿ ಏರೇನ ಬುಕ್ ಪತ್ತ ಮಾತ್ರ ಕ್ರಮೋಟ್ ದೀವಡದೆ ಬುಕ್ ಅತ್ತೆ ಒಂಜಿ ಕಬಾಟ್ಗೆ ಅಂತ ಪೊರ್ಲು ದೇರ ಕಬಟ್ ಹೊಲ್ತು ನಮ್ಮಲ್ತ ಕಣಪುಣ ನಾನು ಬೂಕುನು ಕಂಡದ ಕಣ ಇದೀನಿ ಮಾರ ಕಬಟನ್ನು ಕಂಡದ ಕಣ ಯಾರ ಪುಣ್ಯ ಸದಣ್ಣೆ ನಮಸ್ಕಾರ ಮಾರೇ ದಾನೆ ಬಾರಿ ಅಪರೂಪ ಆತಾರೆ ಯಾನ 10-15 ಜನ ಇತ್ತೀಜಿ ಮಾರೇ ಅಂದು ದೂರ ಹೋಯಾರ ಅವ ಪನ್ಪಿನ ಕೆಂಡೆ ಸದನ್ನೆ ಪೂನೋ ಬೋತೇರು ಸದನ್ನೆ ಪೂನೋಕು ಬೋತೇರು ಏರಿ ಯಾನ್ ಪೋತೇನೆ ಅಂದು ಪೂನೋಕು ಪೂನಗ ಒಂಜಿ ಎರಡು ಲೂನ ಕಾಣಕ ಅಂದ್ಬೋಯಿನಿ ಲೂನಾ ಇಂಚೆ ಎರಡು ಬುಡ್ಕ ಮುಲ್ಪ ಲೂನಾ ಅಗ್ಗೋಡ್ ದಿಕ್ಕು ನೀವಂಡಿರಲ್ಲ ಬಕ್ಕ ಕಾಲು ಸೈಕಲ್ ಅಗ್ಗ ಅಂಡಾಡಿ ಸೈಕಲ್ ಅತ್ತ ಅಂಚೆ ಒಕ್ಕ ಬುಡ್ಚಿಂದ ಅಲ್ತದ ಬೊಂಬೈ ಹೋಗ್ಯಾರ ಮುಂಬೈ ಅರ್ಧ ಮುಟ್ಟ ಪೋಯೆ ಅರ್ಧ ಪೋನ ಕೂಡ ಅಲ್ಪ ಗಲಾಟೆ ಸುದ್ದಿ ಅಂಡು ಅಲ್ತದೆ ಪೀರ ದಯಪನ ನಮ್ಮ ಪೋನ ಗಲಾಟೆ ಜಾರ ಅಪ್ನ
ಗೊತ್ತಿಲ್ಲತ್ತ ಗೊತ್ತಿಲ್ಲ ನಮ್ಮ ಬೋಂಡ ನಮ್ಮ ಉಂಟು ನಮಕ ಉಡುಪಾರಿ ಪೆಟ್ಟು ಪೆಟ್ಟೆ ಆಯ್ತು ನಮ್ಮ ಮುಡಿತ ಪೆಟ್ಟಿ ಮುಂಬೈ ಜಪ್ಪನಾಗ ಫಸ್ಟ್ ತಿಕ್ಕಿನಿ ಯಾನಿತ್ತೇರಿ ಯಾನು ಸೈತ್ போய் ಬದುಕಿದೀನಿ ಹತ್ತು ಮಾರೆ ಪಾತ್ರೆ ಮಾರ ಈ ಸೈತ್ ರೀತಿಕಿಂದ ಇನ್ನೆರಡು ತುಂಬ ಅರ್ಜೆಂಟ್ ತಿಕ್ಕಂದ್ರೆ ಇಂಕ್ ಅಂದ ಏರು ನಮ್ಮ ತ್ಯಾಂಪಾನೆ ಜನ ತ್ಯಾಂಪಣ್ಣೆ ಬಕ್ಕ ಆದಿಕ್ಕೆರ ಆಯ್ ನಿಂಚಿನ ಪೊಕ್ಕಟ್ ಲಾಟ್ ಪಡ್ಬಿಟ್ಟು ಬೊಂಬೈದಲ್ಲ ಕಾಣತ್ತೆ ನನಗೆ ಏನ್ರ ಹೋಯ್ತೀನಿ ಅಂದ ಆಯ್ ಏನು ಬಂಡೆ ದುಬೈ ಹೋಯ್ತೀನಿ ಬಕ್ಕ ರಡ್ಡು ಕೇಪಿಗೆ ತಿಪ್ಪು ನಂಜಿ ಮಂದಿತ್ತು ನಾವು ಸೆಂಟ್ ಹತ್ತಾರ ಅವನಿ ಕೊರಿಯೆ ಕೇಪಿಗೆ ಒಂದು ಬೋರ್ಡ್ ಹಂಚಿ ಐಟ್ ಪರಿ ಆಸೆ ಆತ ಆಸೆ ಪರಿಮಳದ ವಸ್ತುಂಡತ್ತ ತುಯಿನಲ್ಲಿ ಬಿಡುಜಿ ಅಂಪಿ ಬಕ್ಕ ಈ ಪೆಲಕಾಯಿ ಕುಕ್ಕುದ ದೂತೋಡು ಕಾಲ್ ಮಾರತ ಮುದ್ದಲ್ಲಿ ಪೆಲಕಾಯ್ದ ಮಾರತ ಅವನು ಭಯಂಕರ ಕಮ್ಮೆನದ ಮಾರಿ ಆಸೆ ಇಡತ್ತೆ ಭಯಂಕರ ಇತ್ತ ಬಸ್ ಸ್ಟ್ಯಾಂಡ್ ಕಾಪು ನೀರು ನಿತ್ತೆ ಬಸ್ ಸ್ಟ್ಯಾಂಡ್ ಅದು ತ್ಯಾಂಪಂದಕ್ಕೆ ಕೂಡ ದೂರ ಉಂಡತ್ತೆ ನಾವು ಸಂಜೆ ಅಂತಂದಿನಿ ಇಂಬೇಡ ಪಾತ್ರೆ ದಾನಾಗ ಸಂಜೆ ಮೇಲೆ ಎತ್ತೀರ ನಾನು ದಾನಿ ವಿಷಯ ದಾದ ಪಂಡೆ ದಾಲ ಪಂಡಿ ಎಂಜಿನ ವಿಷಯ ಎಂಜಿನ ಆ ಪಂಡೆ ಬಾರಿ ಮಲ್ಲ ಜನ ಮಾರ ಬಜಿ ಒಂಜಿ ಕಂತ್ರಿ ಜನ ಮಾರ ಇರು ತ್ಯಾಂಪಿ ದಾನೆ ಅಂದ್ಗೆಂಡೆ ಅಂತ ಆಜಂತ ಮಗಲು ಕಂಡನ್ ಬಿಡ್ತನತ್ತ ಅವು ಪಾಪ ಅವೇನು ಮಲ್ಲ ಇಷ್ಟು ಮಲ್ತೊಂದು ಪೇಪರ್ ಮಲ್ತೀನಿ ಮಲ್ಲ ಪೇಪರ್ ಭಯಂಕರ ಮಾತು ಟಿಕೆಟ್ ನಕ್ಲಕ್ಕೆ ಅಂಚಿನದೆ ಒಂಜಿ ವಿಷಯ ಗೊತ್ತನ ಪೂರ ಇಡದ ಪಣದಾರ ಪುಣ್ಣ ಅದು ಸಂಜೆ ಆಯ್ತು ತ್ಯಾಂಪೆ ಅಂತೀನಿ ತ್ಯಾಂಪೆ ಅಂತೀರ ಪಕ್ಕ ಸಂಜೆನ ಮಗಲ್ನ ಪೂರ ಪನ್ಪನಿಗೆ ಸಂಜೆನ ಮಗಲು ಕಂಡನ್ ಬಿಡ್ತಾಳ ಸಂಜೆನ ಮಗಲು ಕಂಡನ್ ಕೇಳನೆ ನಕಲು ಲೆತ್ತದ ಪನ್ಪನಿಗೆ ವಿಷಯ ಗೊತ್ತು ನಾನು ಅವು ಈ ಜನಕ್ಕೆ ಬಾರಿ ಬೆಚ್ಚ ಅಂತ ಬಕ್ಕ ಲಾಸ್ಟ್ ಈ ಕಡೆಗೆ ಮುರಣ್ ಮಾತಾವು ಸಾಧಾರಣ ಊರು ಗೊತ್ತಾಯಿ ನೋಡಕ ಮುರಣ್ ಲೆತ್ತ ಕೇಂಡಿಗೆ ತ್ಯಾಂಪನ್ ದಾಯ ಮಾರಿ ಇಂಚ ಪನೊಂದುಲ್ಲಾರು ಮಗಲ್ ಕಂಡನ್ ಬಿಡ್ತೀನಿ ಅಂದ್ ಆಣ ಈ ರೀತಿ ಊರಿಡಿ ಪನೊಡದೆ ಅಲ್ಲ ಪೇಪರ್ ಅಂತೀರಿ ದಾಲೆ ಆಣ ಮಾರ್ರೆ ಏನ ತಪ್ಪಾಣ ಮಾರ್ರೆ ನಾನು ನನ್ನರ ಕಂಡನ್ ಬಿಟ್ಟು ಪನ್ ಪೂಜೆ ಒಂಡಿಗೆ Until I say so sideways. Now we gonna go that my way. Playing that song never wrong. Now we betting on home. ಅಚ್ಚಿನ ಮತ ಸಂಗತಿ ಸದಣ್ಣ ವಿಶೇಷ ಮತ ಬೊಂಬಾಯಿದಲ್ಲ ವಿಶೇಷದಲ್ಲ ವಿಶೇಷದಾಲಜ್ಜಿ ಮಾರು ವಿಶೇಷದ ಮಣ್ಣ ಪೆಟ್ಟೆವಿ ಅಂತ ಅವನುಂಡ ಅಂದ್ ಬೆಟ್ಟದ ವಿಷಯ ಮತ ಆತೆ ಅವನುಂಡು ಬುಕ್ಕೊಂಡ್ ಸಂಗತಿ ಗೊತ್ತಲ್ಲ ಸದಣ್ಣ ಪಂಡ ಗೊತ್ತವನತ್ತ ನಮ್ಮ ತ್ಯಾಂಪಣ್ಣಲ್ಲಿ ಇರತ್ತ ಆನಂದ್ ತ್ಯಾಂಪಣ್ಣಲ್ಲಿ ಸಂಗತಿ ಬಾರಿ ಮಲ ಜೋಕ್ ಅವು ಇಂಚಿನ ತ್ಯಾಂಪಣ್ಣಿ ಮದ್ಮ್ಯಾಪಿನ ದುಂಬು ಜನಕ್ಕೆ ನಕ್ಕ ಮದ್ಮ್ಯಾಪಿನ ದುಂಬು ಲವ್ ಮಾತಿರ್ತಿ ಹಸಿತ ಕಣ್ಣು ವಿಷಯ ಗೊತ್ತಿಜ ಪಂಪಣಿಗೆ ಅಂದ ವಿಷಯ ಅಂತ ಆ ವಿಷಯ ಅಂಚನೆ ಲವ್ ಸಾಧಾರಣ ಒಂಜಿ ವರ್ಷ ಮಟ್ಟ ಇತ್ತು ನಿಂಚನೆ ಕಂಟಿನ್ಯೂ ಅವನು ಹೋಯ್ತೀನಿ ಹೋಗಿಪ್ಪನ ಒಂಜಿ ದಿನ ತ್ಯಾಂಪಣ್ಣೆಲ್ಲ ಸೀತಕ್ಕಲ ಪಾತ್ರ ಮಾತ್ರ ಹೋಯ್ಬಕ್ಕ ತ್ಯಾಂಪಣ್ಣೆ ಸೀತಕ್ಕನ ಬುಡಿ ಇರ್ಬೇಕ ತ್ಯಾಂಪಣ್ಣೆ ತ್ಯಾಂಪಣ್ಣೆ ಹೋಯ್ ಅಂಚ ಪೋನಾಗ ದುಮ್ಮು ಪೋನಾಗ ಸೀತಕ್ಕನ ದೋಸ್ತಿ ರಾಧಾ ತಿಕ್ಕಿನಿಗೆ ರಾಧಾ ಇಂಚನೆ ಪಾತ್ರ ಪೋನಾಗ ಅವು ಎಂಚಿನ ಅವು ಎನ್ನಲಾರ್ನಲ್ಲ ಯಾರನ್ನ ಮದ್ಮ್ಯಾಪೆ ಬೇಗ ಮದ್ಮ್ಯಾಪೆ ಇರೋದು ಕೆಲವೊಂದು ಲವ್ ಒಂದು ಸೀತಂಚೆ ಪಂಡ್ಲಿಗೆ ಪಣ್ಣಾಗ ರಾಧಾ ಕೊಂಚೂರು ರಂಜಿಲ ಆಂಡು ಕೋಪಲ ಅಂದು ಪಂಜೋಲ್ ಎತ್ತಿರತ್ತೆ ಮಾಮೂಲಿ ನಿನ್ನ ಮಂಗ ಮುಸುಂಡದೇ ಮದ್ಮ್ಯಾಪೆ ಮರಲೆ ಮದ್ಮ್ಯಾಪೆ ಅಂತ ಬೋಡತ್ತ ನೀನು ಒಕ್ಕಡೆ ಕೊಲ್ಲಿಯ ತ್ಯಾಂಬಣ ಮದ್ಮ್ಯಾಪೆ ತ್ಯಾಂಬಣ ಎಂಚಿನ ಪಕ್ಕಡಿನ ಪಕ್ಕಡೆ ಪಾತ್ರೆ ಅಲ್ಲೇ ನೀಗ ಅರ್ಥ ನಿರ್ನಿ ನಿರ್ನ ವಿಷಯ ಕೇಂದ್ರದು ಮನದನೆ ಸೀತ ಬರ್ತದೆ ತ್ಯಾಂಬಣ್ಣ ಬಣ್ಣಿ ಎಂಚಿನ ದೇ ದೇ ಅವ್ರ ಎರಡಗಿರಿ ಒಂಜಿ ವಾರದೊಳೆ ಮತ್ ನಂಕದ ಗೌಜಿ ಮದ್ಮೆ ಮುಡ್ಚಿ ಬಾಜಿ ಬುಡ್ಚಿ ಅವ್ರ ದಾರ ಬುಡ್ಚಿ ಏತ್ ಕಮ್ಮಿ ಖರ್ಚಂಡ ಮಲ್ಲಿ ಖಾಲಿ ಮಾಲೆ ಪಕ್ಕ ತೊಂಡಲ್ಲ ಒಂಜಿ ವಾರದೊಳೆ ಮದ್ಮೆ ಆವುಡಿ ಏರು ಸೀತ ಚರಮಂತಲ್ಲಿ ಅಪ್ಪ ತ್ಯಾಂಬಣ್ಣ ಹೊಂಟದಕ್ಕೆ ದಾದ ಮಾರಿ ನಮ್ಮ ಒಂಜಿ ವರ್ಷ ಮುಂಚೆ ಲವ್ ಮಾತೊಂದಿಲ್ಲ ಈತ ಪೂರ್ಲು ನಮ್ಮ ವಿಷಯ ದಾಲ ಗಲಾಟೆಲ್ಲ ಬೈತಿ ದಾಲ ಬೈತಿ ಈತ ಬೇಗ ಮದ್ಮೆ ಹುಡುಂಡ ಐಕ್ ಸೀತ ಬಣ್ಣಿಗೆ ಅಂಚದಾಲತ್ ರಾದೋಲ್ಲ ತೇನ ದೋಸ್ತಿ ಆಲ್ಬನ್ ಬಲ್ ನಿನ್ನ ವಾ ಮಂಗ ಮುಸುಂಡದಾಯ ಮದ್ಮ್ಯಾಪಿ ವಾ ಮರಲೆ ಮದ್ಮ್ಯಾಪಿ ಅಂತ ಅಲ್ಲೆಂಡ ಕೇಳಲು ಐಕ್ ಈರಿ ನನ್ನ ಒಂಜಿ ವಾರದೊಳೆ ಮದ್ಮೆ ಆವುಡು ಅಲ್ಲೇನ ತಾರೆ ಕಂಕಣೆ ಮಾಡ್ಲಿಕ್ಕೆ ಮಲ್ಪೋಡು ಬಣ್ಣಿಗೆ ಬನ್ನಿ ಅರ್ಥ ಇದ್ದೀರಿ ಅರ್ಥ ಆಯ್ತು ಒಂಜಿ ವಾರದೊಳೆ ಮೇರ್ ಮದ್ಮೆ ಆವುಡಿಗೆ ಅಲ್ಲಿನ ತರ ಕಂಕಣೆ ಮಾಡೋಡಿಗೆ ಅಂಜನ ತ್ಯಾಂಪಣ್ಣ ಎಂಜಿನ ಯಾರು Thinking about the people I think my teacher I'll be winking a pleasure. Let's go and set a measure. And feel something. Or make a mess. ಅಲೆ ಗೋಬಲ ತುಲ ಪಿಜಿಂದ ಪಟ್ಟು ಎಂಚಿನ ಮರ ಇತ್ತೆ ಪಿಜಿಂದ ಅಂದುವೆ ಜಾಸ್ತಿ ಓದು ತುಲ ಪಿಜಿ ಅಲೆ ಮುಂದೆ ಮುಲ್ಪನೆ ಸುತ್ತೊಂದು ಮಾರೆ ತುಲ ಪಿಜ್ಜಿನ ಉಂಡೆ ಆಯ್ತು ಮಾರೆ ಅಂಡ ಬಟ್ಟೆ ತುಲಗೆ ಅಲ್ಲ ಅಲ್ಲ ಅವು ಒಂದೊಂದು ಚಕ್ಕರೆ ಬಿದ್ದು ಓಲ ಒಂಜಿ ಕರೆಕ್ಟ್ ತುಲ ನೆಟ್ಟು ವಿಷಯ ಕ್ಲಿಯರ್ ಉಂಟು ಸರಿ ತುಲಗೆ ಪಿಜಿನ ಮಾತು ಎಂಚಿನ ಆತ ಪಿಜಿನ ಪೂರ ಒಟ್ಟಿಗೆ ಆ ಚಕ್ಕರೆ ತಿನ್ನೊಂದುಂಡು ಅಂದು ಒಂಜಿ ಪತ್ತೊಂದು ಹೋಗುಂಡು ಕೆಲವು ಅಂದು ಕೆಲವು ಪತ್ತೊಂದು ಅಲ್ಲ ಅವೊಂಜಿ ಪಿಜಿನ ತುಲಗಿ ತಾನೆ ಅಲ್ಲ ಚಕ್ಕರದಾರೆ ಪೂ ಪುಣು ಪಿರಾರ್ಪುಣು ಅಂದ ಹೌದಾನೆ ಚಕ್ಕರದಾರೆ ಪೂ ಪುಣು ಪಿರಾರ್ಪುಣು ಅಂಚಿ ಪುಣಿ ಪುಣ್ಲಜ್ಜಿ ಚಕ್ಕರೆ ಕೊನ ಪುಣ್ಲಜ್ಜಿ ಅಂದ ಹೌದಾನೆ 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 ಅಂದಂಚ ದಾನೆ ನಿಂಗೆ ಗೊತ್ತಾಂಡ ಹೆಂಗ್ ಅರ್ಥ ಆಯ್ತು ಅರ್ಥ ಆಯ್ತಾ ಇಜ್ಜಿ ಎಂಚ ಅವನಿಗೆ ಎಂಚ ಐಕೆ ಆ ಪಿಜಿನ ಉಂಡತ್ತ ಅಂದು ಡಯಾಬಿಟಿಸ್ ಸಪೋರ್ಟ್
ಅಂಚೆ ಮತ್ತೆ ಸಂಗತಿ ಅಂದಿ ಅಣ್ಣ ಎಂಚಿನ ಆವಡು ಗೋಪಾಲ ತ್ಯಾಂಪನ್ನೆ ಉಂಡತ್ತ ಜನ ಜನನೇ ಮಾತ್ರ ಚೇಟೆ ಮಂಡದ ಜನ ಮುರಣಿ ಅಲರ್ಟ್ ಆತ್ರಿ ಅಂತ ಇಲ್ಲ ಪಣ್ಣ ಇದಕ್ಕೆ ಏನ್ ನಿಂಗೆ ಗೊತ್ತಾಯ್ತು ಪನಗ ಮುರಣಿ ಆರ್ ಕಿಸೆಟ್ ಕಾಸ್ತಿದ್ದು ಓಡೆ ಪೋದಿತ್ತೇರಿಗೆ ಸುದ್ದಿ ಅಂದು ಬತ್ತದ ಬಕ್ಕ ಅವೇ ಹಂಗೆ ಪಾಡದು ಪನಗ ಕಿಸೆಟ್ ಕಾಸಿಜ್ಜಿಗೆ ಕಾಸು ಎರ್ದೆತ್ತೀನಿ ಮೇರೆ ಮಾತಾಡಲಿಕ್ಕೆ ಏನೇರಿಗೆ ಎರಡು ಜನ ಜೋಕ್ಲು ಜೋಕ್ಲಂಗೆ ಏನಾರು ಎರಡು ಜನ ಇಜ್ಜಿ ಇಜ್ಜಿ ಪಂಡ ಬೆಚ್ಚನ್ ಮೇರೆ ಬೆಚ್ಚ ಜೋಕ್ಲಿಗೆ ತುಪ್ಪು ಪಂಡದು ಸಾಮ ನಾಲ್ ಬಾರ್ ಸೇರಿಗೆ ನಮ್ಮ ಬಾರ್ಸನ್ ಜೋಕ್ಲು ರಂಬಾರ್ ಹುಟ್ಟಿ ಬೊಬ್ಬೆನೆ ಇಡಿ ಇಲ್ಲಾಡು ಸೈಕಲ್ ಒಂದು ಸೈಕಲ್ ಜೋಕ್ಲು ಬುಲಿಪಿನೇಟ್ ಬರು ಸರ್ ಸಾಧಾರಣ ಕೆಲ ಮರಣದಲ್ವ ತುಲೆಗೆ ಏ ರಡೆ ಜನ ಅವರು ವಾ ಬುಲಿಪಟ್ಟಿಗೆ ಅಂಚೆ ಬುಲಿಪಟ್ಟಿ ಮಾತು ಬರೋ ಸಭೆ ಸೇರಿದ ನಾನು ಆಂಡು ಬಗತು ಮೇರೆ ಹಾಕೊಂದಿಲ್ಲ ಆತು ಬೊಡೆದಿಲ್ಲ ನೀರು ಗೊತ್ತಿನ ಪಕ್ಕ ಬತ್ತನಿಗೆ ಪತ್ಕೇನು ದಾಯಿಗೆ ಹಾಕಿನ ಕಾಸು ಕಿಸೆಡ್ ಕಿಸೆಡ್ ಕಾಸು ಇಜ್ಜಿ ಈ ಒಟ್ಟದ ಜೋಕ್ಲು ತೆತ್ತ ನೆಂಚ ಮನ್ಪುನಿ ಯಾನ್ ತೆತ್ತು ಪೇರ ಸಾಧ್ಯ ನೀರು ಜೋಕ್ಲು ನೆಂಚ ಬಂಡರು ಯಾಕೆ ಮೇರೆ ಬಂಡರಿಗೆ ಈ ದೆತ್ತಂದಾಂಡ ನಾಯ ಪೈಸ ಎತ್ತಂದು ಪೂರ ಪೋತು ನೆಟ್ಟು ಒಂಜಿರ ಅಂತ ಒರಿದುಂಡು ಅಂಚೆ ನೆಟ್ಟು ಜೋಕ್ಲು ತೆತ್ತು ಪೋಡುಂದು ಅಂಚಿನ ಮತ ಸಂಗತಿ ಅಂಚಿನ ಮತ ಅರ್ನ ಕೆಲವು ಪಕ್ಕೇಂಡು ಉಂಡತೆ ಕೆಲವು ಕಂಡ ಪಟ್ಟ ಉಂಡು ಕೆಲವು ಪಾತ್ರ ಎಲ್ಲ ತಿಳ್ಕೆ ಬೊಂಬೈ ಬರ್ತೀರತ್ತ ಬಚ್ಚು ನಾನು ಇಲ್ಲೇ ಹೋದು ಅಂತ ಮೀದು ಮಿನಿ ನೆಕ್ಸ್ಟ್ ತೊಲ್ಲೆ ಅಂದ್ ಯಾ ನಿಂಚಿ ಬೋಪೆ ಕೆಲಸ ಉಂಡು ಅಲ್ಬಹುದು ಅಂತ ಕೆಲಸ ಉಂಡು ಅವು ಸೈಕಲ್ ಬರ್ಬುನಿ ಹಾಲೆ ಇದು ಕೂಡ ಕಂಪನಿ ಬರ್ತದೆ ದಿಕ್ಕಿನಲ್ಲಿ ಈಶ್ವರನೇ ಬರೋದಿಲ್ಲ ಭಯ ಮುಟ್ಟ ಪಾತ್ರ ಒಂದು ಕೇಟುಂಡ ಅಂದ್ ಅತ್ತ ಇರಗಿತ್ತಲ್ಲ ರಿಕ್ಷಾ ದಿಕ್ಕಿ ಜತೆ ನಡ್ತು ಮೊನಸ್ ಟೈಮ್ ಎಂಜೆಲ್ಲ ಪಾಸ್ ಆಮ್ ಪೋಲಿ ಪಾತ್ರ ಪಾತ್ರ ಟೈಮ್ ಪಾಸ್ ಆಪುಂಡೆ ಎಪ್ಪೋಡತ್ತ ಮಾರೆ ಅಂದ್ ಯಾರು ಪೋಲಿಲ ಕಾತನ್ ಬರ್ತಾ ಅಂದೆ ತಾನೇ ಸರ್ ನಮಸ್ಕಾರ ಸರ್ ನಮಸ್ಕಾರ ಉಂಟನೆ ಸೂಟ್ ಕೇಸ್ ರೆಡ್ ಉಂಡು ಏರ್ ಬ್ಯಾಗ್ ಉಂಡು ಕುಡಂಜಿ ಪ್ಲಾಸ್ಟಿಕ್ ತೊಟ್ಟೆಲ್ ಉಂಡು ಕೈಟ್ ಒಂದು ದೂರದ ಬರ್ತೀನಿ ಯಾನೀರ್ನ ಪುನಃ ಮುಟ್ಟಬಹುದು ಹತ್ತೀನಿ ಪುನಃ ಅಂದೆ ಏರ್ನ ಪುನಃ ಪೂನಾ ವಿಶೇಷ ಜಮ್ಮರ ನಿಂಚಾನೆ ತಿರ್ಗೊಂದು ಪೋದಲಾಯ್ತು ವರ್ಕ್ ಅದೆಲ್ಲ ಫೋಟೋ ಉಂಟನೆ ಪ್ಲಾಸ್ಟಿಕ್ ತೊಟ್ಟೆ ಚಿಕ್ಕೆತ್ತವು ಅವ ಎಂಜನ ಅನ್ಪಿರವು ಎಂಜನ ಚೆನ್ನಕ್ಕೆ ಚಿಕ್ಕಿ ಚೆನ್ನಕ್ಕೆ ಜೋಕ್ಲಿಗೆ ಅತ್ತೆ ಕೊರಿಯರ್ ನೆಲಗರತ್ತ ಒಂದು ಬ್ಯಾಗ್ ಸೈಕಲ್ ದೀಗ ಬ್ಯಾಗ್ ರಿಕ್ಷಾ ದುಂಬುಲಿ ಅದು ರೆಡ್ ಹ್ಯಾಂಡ್ ರೆಡ್ ಸೂಟ್ ಕೇಸ್ ಇಲ್ಲ ರೆಡ್ ಏರ್ ಬ್ಲಾಕ್ ಇದು ಪಿರೋಡಿ ಇರ್ಲಿ ರಿಕ್ಷಾ ತಕ್ಕ ಕಂಡಪಟ್ಟ ಚಾರ್ಜ್ ಉಂಟು ಅದೇ ಮುಟ್ಟಾಗ ವಿಶೇಷ ಎಂಚಿನ ಪಾತ್ರ ಅಲ್ಲೇ ಒಂದು ಸಂಗತಿ ಗೊತ್ತಿಂಡ ನೋಡೋಣ ಸಂಗತಿ ಗೊತ್ತಿಂಡ ಸದನ ಸರಕ್ ತಿಕ್ಕೊಂಡೆ ವಿಶ್ವ ಒಂದು ಬಸ್ ಸ್ಟ್ಯಾಂಡ್ ಯಾನು ಎದುರ್ದ ಸೀಟು ಕುಲ್ದೆ ಡ್ರೈವರ್ನ ಪಿರೋದ ಇಟ್ಟು ಸೈಡ್ ಇಟ್ಟು ಈ ಕೈ ಪಿರೋಡು ಕುಲ್ಲೊಂದು ಲೆತ್ತಿನ ನಾನು ಈಶ್ವರಣ್ಣ ಪಿರತು ನಾ ಒಂದು ಪನ್ಪುಣ ಗೊತ್ತಿಲ್ಲ ಬಸ್ ಇಟ್ಲ ಪನ್ಪುಣ ಒಂದೇನೆ ಈಶ್ವರಣ್ಣ ಇರಗ ನವೀನ್ ಮದ್ದ ಕಾಕತ್ತಿಗೆ ಅವನು ತಿಕ್ಕಿದ್ರು ಎಂಕ್ಲು ಕೊರಿಯತ್ತೆ ಮುರಾಣಿ ಟಾಗೂರ್ ಪಾರ್ಕ್ಡು ಯಾನ್ ಕೈ ಲಕ್ಷ ಅಂತ ಒಂದಿತ್ತೆ ಆತನ ಬತ್ತೆ ನವೀನೆ ಸ್ಕೂಟರ್ ಬರ್ತದೆ ಮದ್ದ ಕಾಕಾಜಿ ಕೊರಿಯೆ ಪೋಂದೆ ಕುಳ್ಳರೆ ಹಾಪುಂಡೆ ಈಶ್ವರಣ್ಣ ಪೋಡತ್ತೆ ಮಾತೆರ್ಲ 5 ರೂಪೀಸ್ ದೀಪೇರು ಯಾನ್ ಎನ್ನ ಪ್ರೆಸ್ಟೇಜಿಗೆ 15 ರೂಪಾಯಿ ಒಂದು ಹಾಪುಂಡೆ ಏನ್ ಪಂಡ ಮಾರ ಬಸ್ ಇಟ್ಲ ಪಾತ್ರೆನೂ ಸರಕುಂದೆ ಮದ್ದ ಇಡೀ ಬಸ್ ಸಭೆ ಸಾಧಾರಣ ಇರ್ ಪಂಡ ನಂಬರ್ ಇಡೀ ಬಸ್ ಸಭೆ ಈಜಂತ ಸರಕನದು ಒಂದುಂಡು ಬ್ಯಾಗ್ ಕಣ್ಣು ಬಂಡ ಉಂಡತ್ತೆ ಕಣ್ಣು ಗೊತ್ತುಂಡೈತೆ 200 ಕಿಲೋಮೀಟರ್ ಡಿಸ್ಟೆನ್ಸ್ ಫೋಕಸ್ ಉಂಡು ಆಯ್ತಾ ಆನಂದ ಸರ್ಕಸ್ ಲೈಟ್ ಜಾಸ್ತಿ ಫಾರಿನ್ ದಾಗನ್ನಿಗೆ ಆ ನಮ್ಮ ಸರಕ್ ಮಾಡಿ ಇಡೇ ಬರ್ತಾರೆ ಒಟ್ಟಿಗೆ ನಿಕ್ಲು ಎಕ್ಸಿಬಿಷನ್ ತಿಕ್ಕೊಂಡೆ ಗೋಪಾಲ ಒಂದು ಪೇ ತೊಟ್ಟಿಲ್ ಜನಗಳು ತಿರುಗುವ ತೊಟ್ಟಿಲ್ ನಮ್ಮ ತೂಕುಲೆ ತಪ್ಪವನ್ನ ಮಾರ್ರೆ ಅದು ಗೋಪಾಲ ಬಂಡೆ ಸರಕ್ ಅವಳ ಇಲ್ಲ ಕೈ ತಗೊಂಡಿತ್ತಿರಿಗೆ ಬಂಡೆ ಕಡ್ಲ ದಿನಕ ಬಂಡೆ ನಮ್ಮ ಬನ್ನ ಜನ ಜಿಂಜತನ ಏಸಿಗೆ ಈ ರಾವಲ್ ಬರ್ರಿ ಅವಳು ತೊಟ್ಟಿಲ್ಲ ಕೈ ತಗೊಂಡು ಅವಕತ್ತು ಅವಕಂಚ ಉಂಡು ನಮ್ಮ ಗೋಪಾಲ ಎಲ್ಲ ಆಯ್ಲ ಮನ ಪಿಕ್ಚರ್ ಡಾಕ್ಸ್ ಒಟ್ಟಿಗೆ ಎತ್ತಿರಿಗೆ ಗೋಪಾಲ ಸಮ ಯಾನ್ ಕಾಶಿಟ್ ರಿಕ್ಷಾ ಬಣ್ಣಗ ಬಾಳ ಇಷ್ಟ ಸುಲಭ ಬಗ್ಗೊಂದಿಲ್ಲ ಅವ್ರು ಬರೀ ತೋಟಲ್ಲಿ ಚಾ ಬಾರ್ದು ಬಾಳ ಇಷ್ಟ ಸುಲಭ ಬಗ್ಗೊಂದಿಲ್ಲ ಐಟಿ ಕೆಲವು ಕೈ ತೂಪನ ಲಕ್ಷಣ ಉಂಟೈತೆ ಅಂಚೆ ಬಹುಶಃ ಗೋಪಾಲ ಅವೇನು ಬಂಡಿಜೆ ಇರ್ಲ ಒಣೆಲ್ಲ ತೊಟ್ಟಿಲ್ ನೇರ್ವಂಡಿ ಬಕ್ಕ ಗೋಪಾಲ ಬಂಡೆ
ಈರ್ಲವನ್ನೆಲ್ಲ ಮುರಣಿ ಗ್ಯಾಲರಿ ಇಡ್ತಾರಿಗೆ ಸರ್ಕಾಸ ಇಡು ಅವು ದಾಳಿ ಗೊತ್ತಿಲ್ಲ ಸರ್ ಅವು ದಾಳಿ ಗೊತ್ತಿಲ್ಲ ತ್ಯಾಂಪಣ್ಣಿಲ್ಲ ಗೋಪಾಲ ಸರ್ಕಾಸ್ ಪಪ್ಪನ ತುಯ್ಯ ಎಂಕುಲು ಟೌನ್ ಹಾಲ್ ದ ಪಾರ್ಕ್ ಪಿದಾಯಿ ಬಂದಾಗ 2 ಜನ ಹೋಗಿತ್ತೇರು ತುಕ್ಕ ದಾದವಾಲ್ ಬೇರೆ ಹೆಂಗ್ ಗೊತ್ತುಂಡು ತ್ಯಾಂಪಣ್ಣೆ ಪಿಲಿ ತೂಪುಜರು ಗೊತ್ತುಂಡು ಅಂದ್ ತ್ಯಾಂಪಣ್ಣೆ ಪಿಲಿ ತೂಪುಜರು ಐ ಗೋಪಾಲ ಧೈರ್ಯ ಹೋಗಿ ಬಕ್ಕತ್ತದೆ ಸರ್ಕಸ್ ಮುಗಿನಿಡು ತುಂಬ 2 ಜನ ಪಿದಾಯಿ ಬೈತೀರು ಮನದಲ್ಲಿ ಗೋಪಾಲ ಗಂಟೆ ದಾನೆ ಪಿದಾಯಿ ಬೈದಿನಿ ಸುರುಟ್ಟೆ ಸರ್ಕಸ್ ಮುಗಿನಿಡು ತುಂಬು ಅವು ಪಿಲಿತ ಗೊಬ್ಬು ಶುರುವಣ್ಣೆಗೆ ತ್ಯಾಂಪಣ್ಣೆ ಪುಸ್ಕ ಹೋಗಿರೋಂಡಿರಿಗೆ ಅವೇ ಬಂಡಿನ ಸರ್ಕಸ್ ಅವೇ ಸರ್ಕಸ್ ಹೋದ್ರೆ ಅಂಚ ಅಕ್ಲೇನ್ ತೋದು ಹೋಗ್ತೀನಿ ಅಂಕ್ಲು ಪೈಸಾ ಸರ್ಕಸ್ ಬೈದನು ಅವು ಕಮಲತ್ರಿ ರಿಂಗ್ ಪೈಸಾ ಬಾರಿ ವರ್ಷ ಉಂಟು ವಿಷಯ ಗೊತ್ತಿಜ್ಜಿ ಮೂಲತೆ ತೂಪೂರ್ ನಿಮ್ಮತ್ತ ತೂಪೂರ್ನ ಆಯ್ತ ಸರ್ಕಸ್ ತೂಪೂರ್ದ ಅಂದ ಐದು ಕೈ ಪೂರ ಸೈತಿನತ ಮರ ರೈಟ್ ಪಿಲಿ ಕೆಲ ಪೂರ ಸೈತಿನತ ನಮ್ಮ ಊರ ಜವನ ಇತ್ತಿ ಜವನ ಆ ಬೇಲೆ ಜನ ತಿರ್ಕೊಂತಿ ಈ ಸರ್ಕಸ್ ತಗೊಳ್ ದಾನ ತಿರ್ಗೋತುಂಡಿ ಪ್ರಾಣಿಲ್ ಮತ್ತೆ ಇಜ್ಜತ್ ಕೆಲವು ಐಕೆ ಅವರ ಸೈತಿನ ಪ್ರಾಣಿ ಸಹಿತ ಮಾಡಿದ್ ಪುಂಜಿ ಐದು ಪಿಲಿ ಒಂಜಿ ಕಮ್ಮಿ ಇತ್ತು ಒಂಜಿ ಪಿಲಿ ಬಕ್ಕೊಂಜಿ ಪಿಲಿ 2 ಪಿಲಿ ಬಂಡಲ್ ಬೋಡ ತಗೊಂಡು ಅಂತ ಬಂದ್ರಿ ಬೇರೆ ದಾಲಜಿನಿಕ್ ಈ ಸರ್ಕಸ್ ಆನಾಗ ಈ ಪಿಲಿತ ಚರ್ಮ ಮಾಡಿದು ಐಟು ಕೊಡು ಆತೆ ಬೇಲೆ ಆಯ್ತು ಬಕ್ಕ ಪೋನು ಅಂದ್ರೆ ಸರ್ಕಸ್ ಮುಲ್ ಸೇರಂಡೆ ಸೇರಿದಂತ ಸಮಯ ನೋಡೋಕೆ ಸರ್ಕಸ್ ಮುಲ್ ತುರ್ದು ಕೂಡ ತಿಕ್ಕೊಂಡು ಕಲ್ಲಿಘಟ್ಟಗಾನ ಕೇರಳಗು ಪೋನಾಗ ಅಲ್ಪ ಪೋನಾಗ ಪೂರ ಪ್ರಾಣಿಯಲ್ಲಿ ತುಪ್ಪಿರುತ್ತೆ ಜನ ಈತ್ ಪಿಲಿ ಉಂಡು ಅಲ್ಪ ಬಂಡರಿಗೆ ಈ ಪೋನಾಗ ಡ್ರೆಸ್ ಪಾರ್ದ ಕುಲ್ಲೋಡು ಒಂದೆಟ್ಟು ಅದು ಗೂಡುಡು ಬಕ್ಕ ಡ್ರೆಸ್ ಪಾಡ್ದ ಮೇಲೆ ಕೂಲೊಂಡರಿಗೆ ಮಿತ್ರ ಕುಡಂಜಿ ಪಿಲಿ ಒಂತ ಪೋರ್ತಾನಾಗ ಪೋನಗೊಂಡತೆ ಈ ಮಿತ್ತದ ಪಿಲಿ ಉಂಡತ್ತೆ ಸಾಂಚ ಪಿಲಿ ಬರ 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 ಗರ್ಪೆಲ್ಲ ಶುರು ಆಲ್ತಿನಿಗೆ ಹೋಯ್ನಿ ಪಲಾಯಿನ್ ಗರ್ತಿ ಉಗುರುಡು ಗರ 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 ತೀರ್ಥದ ಏಸ ಮಾಡಿದಿನತ್ತ ಬ್ಯಾಕ್ ತಿಗಲ ಎಡ್ಪೇರು ಶುರುವಾಂಡಿಗೆ ನನ್ನ ಇತ್ತೆ ಬಡ ಅದು ಪೊಡು ಗರ್ತ್ ಒಂತ ಕೈ ಬೋಪನ ಅದು ಹೊಟ್ಟೆ ಬೇತೈತೇನಂತೆ ತೀರ್ಥ ಪಿಲಿ ಮಾಡಿದನೆ ಒಂತ ಪೋರ್ತ ರಪಕ್ಕ ಕಾಯಿ ಬತ್ತನಿ ತೀರ್ಥ ಮೇನ ಒಪ್ಪೋ ಸೈತೆ ಅಂದ್ ಮಂಡೆಗೆ ಆಯ್ತು ಮಿತ್ತದ ಪಿಲಿ ಬಂಡಿಗೆ ಓ ಈಲ ನರಮಣಿ ಮಾರ ಯಾಲ ನರಮಣಿ ಎಂದು ನಮಸ್ಕಾರ ಈಸರನ್ನ ನಮಸ್ಕಾರ ನೋಡಣ್ಣ ನಮಸ್ಕಾರ ಎಂಕಿಟಿಕಲ ಪೂರ ಗುಟ್ಟು ಗೊತ್ತಾಂಡು ಯಾನ್ ಬಾರಿ ದೂರೊಡ್ತುಯ್ಯೆ ಆರ್ದಾನಿ ಸದನ್ನೇ ಯಾನ್ ಬನ್ನಾಗ ಬಲ್ತಿನತ್ತಿ ಅದು ಪೂನೋಡುದು ಬಸ್ ಜತ್ತಿನಾತೆ ಜಪ್ಪುನಾಗ ಯಾನ್ ಬರ್ಪುನ ಸರಿಯಾಣ ಅಂಚೆ ಓಡಿಪೋಯಿ ನಿಂತ್ಕೇನಿ ಬ್ಯಾಗ್ ಮದಿತ್ರತೆ ಸೈಕಲ್ ದಿಕ್ಕ ಅಂದ್ಮಂಡೆ ಬೊಡ್ಚಿ ಬಂದು ಪೋಯಿರು ಸೀದಾ ಇಜ್ಜಪ್ಪ ದಾದನ ನಿಕ್ಲು ಮೋಸ ಮಲ್ತೊಂದಿಲ್ಲರು ದಾದನ ಇಂಕ ಮಸ್ಕಿರಿ ಮಲ್ಪುನ ಅಂದಾಪುನ ಇಂಕ ಸದನ್ನೆಲ್ಲ ಯಾನ ಪಾತಿರ್ತಿನ ಈರೋಲ್ತಿರು ಪೋದು ಸುಮಾರು ಪುಡ್ತಾಂಡು ಲೇಡಿಲ್ ದಲ್ಪ ಒಂಜಿ ಟಿವಿ ಟವರ್ ಇಜ್ಜ ಆಯ್ತ ಮಿತ್ತಿಡಿ ಅಂತುಯ್ಯೆ ಓ ಇರ್ನ ಕನ್ನಡ ಫೋಕಸ್ ಉಂಡತಿ ದೂರದೃಷ್ಟಿ ತೂನಗ ನಿಕುಲ್ ಮಸ್ತ್ ವಿಷಯ ಪಾತಿರಂದುಲ್ಲಾರು ದಾನೆ ಯಾರು ಬಲ್ತಿಂದಾನೆ ಪುರ್ಲ ತಿರತಾ ಮುಂಡ ದಿಸಲ್ ಬಾಡಿ ತೋಜುನರಿ ಪೂರ್ಣ ಪೋದಿತ್ತರ್ಗತ್ತೆ ಪೂರ್ಣ 15 ದಿನ ಇತ್ತರ್ಗೆ ಅಂಚಾಲ್ತ ಒಂದು ಫುಡ್ ಅರೈ ಪತ್ತುಂಡು ಅವ್ವೇ ಯಾನ್ ಮುರನ್ ಶುಕ್ರವಾರ ತೂನಗೊಂತ ಕುಜಲ್ ಮಸ್ತ್ ಇತ್ತುಂಡು ಇತ ಪೂನೋರ್ದು ರಿಟರ್ನ್ ಬನ್ನಗೊಂತ ಕುಜಲ್ ಇಜ್ಜಪ್ಪ ಅಂತ ಸ್ಟೈಲ್ ಹತ್ತಿರತ್ತೆ ಪುರ್ಲಾತಿರ್ ಕುಜಲ್ ಇಜ್ಜನೆಲ್ಲ ಮೊಹಮ್ಮದ್ ರಫಿಲಕ ತೋಜುವೆ 15 ದಿನ ಅಣ್ಣ ತೆಲ್ ಬಿಡ್ದು ಬರ್ತದೆ ಗೋಪಲೆ ತಿಕ್ಕೇನೆರೆಗೆ ಗೋಪಲೆ ಕೊಡತ್ ಮುರಾಣಿ ಬಯ್ಯ ಗಿದಿಕ್ಕಿದಿತ್ತೆ ಬೊಕ ತ್ಯಾಂಪನ್ನೆ ತಿಕ್ಕೆರಾ ತ್ಯಾಂಪಣ್ಣೆ ಮಸ್ತ್ ಸಮಯ ಪೋಂದೆ ಒಂತ ಅದನ್ನ ಬಿಸಿ ಇಲ್ಲರಿಗೆ ಒಂತೆ ಮುರಣಿಂಜಿ ದಿನ ತ್ಯಾಂಪನ್ನೆ ಪಂಡೇರಿ ಆನೆರೆಗೆ ಲೆಟ್ರ್ ಪಾಡುವೆ ಇರ್ಬಲೆ ಪಂದಿತ್ತೀರಿ ಲೆಟರ್ ಅಂದಪ್ಪ ಲೆಟ್ರ್ ಪಾಡುವೆರಾ ರೇಂಕೋರ ಅಂಡ ಯಾನ್ ಕಾತೆ ಲೆಟ್ರ್ ಬೈಜಿ ಅಂಚೆ ತ್ಯಾಂಪನ್ನೆ ಮುರಣಿರ ಆರ್ನ ಮೆಗ್ಗೆಡ ಪಂಡು ಕಡಪುರೇರಿ ಎಲ್ಲೇ ಬರ್ಪೆ ಅಂದ್ ಮುರನ್ ಶುಕ್ರವಾರ ಬತ್ತಿತ್ತೀರಿ ಇಲ್ಲಡೆ 12 ಗಂಟೆಗೆ ರಾತ್ರಿಗೆ ಅಂದಪ್ಪ ಡಬಾಡ ಬಾಬಾ ಹಾಕಿಲ್ ಬಿಟ್ಟು ನಿದ್ರೆಡಿ ಹಿಂಗ್ ಸೊಯಚ್ಚಿ ಯಾನ್ ಪಂಡ ಒಂಜಿ ಎಡೆ ಪೋದಿತ್ತೆ ಒಳ್ಳೆ ನಮ್ಮ ಹುಬ್ಬಳ್ಳಿ ಉಂಡತಿ ಅಡೆಗೊಂಜಿ ಯಾಕಲ್ನ ಕೋಮುಗಲ ಬೆದೆ ಗಲಾಟೆ ಅನಗ ಐಕೊಂದ್ ಸಮಾಧಾನ ಪೋದಿತ್ತೇನ್ ಪೋದುಪ್ಪುನಾಗ ರಾತ್ರಿ ಬತ್ತೆ ನನ್ ಕಾರ್ಡ್ ಬುಡಿಯರೆ ಅಕುಲು ಸಮಾಧಾನ ಪುರ ಬಲ್ತೆ ಇಲ್ಲ ಬಚ್ಚೆ ತೋಂದಿತ್ತೇನ್ ಜೊತೊಂದಪ್ಪುನಾಗ ಮೇರೆ ಡಬಾ ಹಾಕಿಲ್ ಬಿಟ್ಟು 12 ಗಂಟೆ ರಾತ್ರಿ ಅಂದಪ್ಪ ಇಂಕ್ ಬಾರಿ ಕೂಡಿಗೆ ಟಾರ್ಚಿಲಜ್ಜಿ ಸಿಗರ್ ಲೈಟ್ ಇತ್ತು ಟಾರ್ಚ್ ಕ್ಯಾಂಡ್ ಓಲ್ ನಾಡ್ನು ಕ್ಯಾಂಡ್ಲ ತಿಕ್ಕೊಂಡು ಆಪುರ್ತುಗು ಸಿಗರ್ ಲೈಟ್ ಇತ್ತು ರಪ್ಪ ಪೊತ್ತುನಗ ತ್ಯಾಂಪಣ್ಣೆ ಐಸ್ತಿರದ ಮೋನಿಂಗ್ ಬಾರಿ ಖುಷಿ ಅಂಡ್ ರಾತ್ರಿ ಬತ್ತಿರತ್ತ ಆದ್ದು ರೋಡೊಂಜಿ ಬರಡಪ್ಪ ದಾನಿ ಸಂಗತಿ ಕೇಂಡೇರ್ ಐಕ್ ಪಂಡೇರು ಅರ್ಜೆಂಟ್ ಹಿಂಗೊಂಜಿ 50 ರೂಪಾಯಿ ಬೂಡಿತ್ತು ನೋನಯ ಕೊರ್ಪನಯ ಅಂತ ಕೇಂಡೇರು 50 ರೂಪಾಯಿ ಅಂದಪ್ಪ 50 ರೂಪಾಯಿ ತಾಪತ್ರ ದಾದನ ಒಂಜಿ ವಿಷಯ ಬುರ್ದು ಬೈದಿರಿಗಾರ ಕಾಸ್ತ ಅದನ್ನ ಬಡಿದಿನ್ಲೆ 90 ದಿನಾರು ಇಂಚಿನ ಒಂಜಿ ತಾಪತ್ರ ತಿಕ್ಕದಿರಾರ ದಾದನ ಇಂಕ ಬಾರಿ ಸೋದ್ಯಾನ್ ಮೇರ 50 ರೂಪಾಯಿ ಕೇನು ಬಣ್ಣಗ ಅಪ್ಪಗ ಯಾಪ ಕೊರ್ಪಾರು ತ್ಯಾಂಪ
ತ್ಯಾಂಪನ್ನ ಅಂದ್ ಕೇಂಡೆ ಐಕ್ ಬಂಡೀರಿ ನಾನೂರ ಬನ್ನ ಕೊರ್ಪೆ ಅಂದ್ ನಾನೂರ ಯಾಪ ಬರ್ಪಾರು ಅಂದ್ ಕೇಂಡೇನ್ ಐಕ್ ಬಂಡೀರಿ ನಾನೂರ 50 ರೂಪಾಯಿ ಬೋಡನಾಗ ಬರ್ಪೆ ಅಪ್ಪಗ ಕುರಲ್ಯ ನಾನೂರ 50 ರೂಪಾಯಿ ಬೋಡನಾಗ ಬರ್ಪಿನ್ ಮೇರಿ ಯಾಪ ಕುರ್ಪಿ ಅಡೆ ನೂದಾ ಮುಡು ಹೌದು ₹50 ಕೊರಿಯರ್ ಹಾ 50 ರೂಪಾಯಿ ಕುರಿಯ ಬಕ ಸೈಡ್ ರಾತ್ರಿದ ಪುರ್ತು ಬೈದಿರತ್ತ ಉಪಕಾರ ಪೂರ್ವ ಇರತ್ತೆ ಬೇಜಾರಂಡ್ ಅಲ್ಪ ನಾಯಿ ಪೂರ ಕಂಡ ಬಟ್ಟೆ ಮಾತಾ ಜನಕುಲ್ ಪುರ ಪ್ರೇಜಿನಿಜಿ ಪೆಟ್ಟಿಷ್ಣಕುಲ್ ಪುರ ಜಾಸ್ತಿ ಇಲ್ಲಿ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಬಂತಿಲ್ಲ ಮಧ್ಯರಾತ್ರಿ ಬಣ್ಣಗ ರಾತ್ರಿ ಮೇರೇನು ಉರಿಯನೆ ಪಿರಕಡ ಪುರ ನಿಂಚ ಅಂಚಾರೆಗೆ ಡ್ರಾಫ್ ಕೊರಿಯ ಅಂಚ ಆಡೆ ಮುಟ್ಟ ಡ್ರಾಫ್ ಕೊರಿಯ ವೆಹಿಕಲ್ ಗೆ ತಂದರ್ಗೆ ಮುರನಿ ಏರು ಫಂಡರ್ ಎಂಚಿನ ವೆಹಿಕಲ್ ಏರ ಫಂಡರ್ ಎಂಕ ವೆಹಿಕಲ್ ಬಂದಿತ್ತರ್ಗೆ ಮುರ ಸ್ಕೂಟರ್ ವೆಹಿಕಲ್ ಬುಕ್ ಮಲ್ತೀನಿ ನಾನು ಅವು ಬೈಜಿ ಮುರನಿ ಸಂಗತಿ ಈ ಸರೆನ್ನ ಯಾನ್ ಮುರನಿ ಪಂಪೆಲ್ ಸರ್ಕಲ್ ದಲ್ಪ ಬರ್ಪಿನ್ ಬನ್ನಗ ಯಾಂದಾದ ಮಲ್ತೆ ಎಂಕ್ ನಾನು ಒಂಜಿ ಪಾನ್ ತಿನ್ಪಿನ ಅಭ್ಯಾಸ ಉಂಡ ಅಂಚೊಂಜಿ ಪಾನ್ ದೇತೊನ್ಗ ಪಂದ್ ಪಾನ್ ಅಂಗಡಿ ಪೋಯೆ ಪೋನಗ ಒಂಜಿ ಎಕ್ಸಿಡೆಂಟ್ ಅಲ್ಪ ಮಣ್ಣ ನಾಳೆನು ರಸ್ತೆ ಕೂಡತ್ತೆ ಅಂದಪ್ಪ ಬಾರಿ ಸಭೆ ಸೇರ್ದಿಂಡು ಬಿಜಿ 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 ಜನ ದಾಸಿಂ ಪಾಡ್ರೆ ಜಾಗಿಜ್ಜಿ ನಾನು ದಾದಪ್ಪ ಎಲ್ಲಿ ಇಲ್ಲೇ ಜವನಿ ಮಿನಿ ಪ್ರಾಯರ್ದು ಎಲ್ಲೇ ಜವನಿ ಮಿನ್ ಸೈದೇನಾ ಪುಂಜವಾದು ಪೊಡತೆ ತಪ್ಪ ಪುಂಜವತ್ತು ಬಾರಿ ಮಲ್ಲ ಒಂಜಿ ಡಿಲೆಕ್ಸ್ ಕಾರ್ ಐಕ್ ಒಂಜಿ ಲಾರಿಗೆ ಹಾಕದಿನ್ ಬಾರಿ ಮಲ್ಲ ಕೋಟ್ಯಾಧಿಪತಿಗೆ ಬಾರಿ ಮಲ್ಲ ಜನಗೆ ಒಂಜಿ ಬಂಗಾರ ಪೂರ ಪಾರ್ದಿರಿ ಸರನ್ನ ಆಯ್ನ ಕೆಕ್ಕಿಲ್ಡ್ ಪೂರ ಒಂಜಿ ಉಂಡು ದಲ 30 ಪವನ್ ಬಂಗಾರ ಉಂಡು ಬೇರೆ ಆಯ್ನ ಒಂಜಿ ಕಾರ್ ತೂನಗನೇ ಗೊತ್ತಾಪುಂಡಿ ಸರ್ ನಾವು ಬೊಂಬೈದ ಕಾರ್ ನಂಬರ್ ಪ್ಲೇಟ್ ಅಂದಪ್ಪ ಬೊಂಬೈದನೇ ಸ್ಟೈಲ್ ಬಾರಿ ಶೋಕು ಅವ್ಲ ಆಯ್ನ ಮೇಟಿಕೈಟ್ ಬಂಗಾರ ಪಂಡೆತೇನು ಶೂ ಪಾರ್ದಿ ಅವು ಗಂಧದ ಶಿವ ಗಂಧದ ಶಿವ ಅಣ್ಣ ರಾಜವಂಶದ ಪುಟ್ಟದನೇ ಏನ ಟಿಪ್ಪು ಸುಲ್ತಾನ ಕಾಲದ ಏನಾಂದ್ ಪುರಾತನ ಕಾಲದೇ ಮೈಸೂರು ತಾನಗ ಯಾನಿಂಚಿ ತೂಪೆ ಇಸರೆನ್ನ ನಮ್ಮ ತ್ಯಾಂಪನಿಜ್ಜರ ಆ ಪುನತ ಕೈತಲು ಕುಲೊಂದು ಅರಿಯೋ ಮುರಿಯೋ ಪಂದು ಪುಲ್ತೊಂದು ತ್ಯಾಂಪನೆ ಪುನತ ಕೈತಲು ಬುಲಿಪುನೆ ಅಂದಪ್ಪ ವಾ ಬೊಬ್ಬೆ ಜನ ಮಾತ ಸೇರ್ನಾಗ ಮೇರ್ನ ಭಯಂಕರ ಬೊಬ್ಬೆ ಬುಲ್ತೊಂದು ರಡ್ಡು ಗೋನಿ ಯಾವಂದು ಕನೆ ನೀರೋರು ಸೇರಿ ಯಾನ್ ಇಂಕ ಬಾರಿ ಆಶ್ಚರ್ಯ ಅಣ್ಣ ಮೇರ್ದಯಪ್ಪ ಈ ನಮ್ನೆ ಬುಲಿಪೇರು ಆಶ್ಚರ್ಯ ಆತಪುರ ತನಗ ತೂದೋರಿ ಪೊಲೀಸ್ ಬದುಕೇಂಡೆ ಅಂದೇ ಸ್ವಾಮಿ ಈ ನಮ್ನೆ ಬುಲಿಪೋರತ್ತ ಅವ್ ದಾನೆ ಆ ಕಾರ್ದ ಜನ ಇರಿಗೆ ದಾನೆ ಅವಡು ಆ ಸೈತಿನ ಜನ ದಾನೆ ಸಂಬಂಧನ ಪಂಡದ್ ಕೇಂಡಿ ಐಕ್ ಮೇರ್ ಪಂಡಿರ ಅಯ್ಯೋ ದೇವರೇ ಈತ ಮಲ್ಲ ಕೋಟ್ಯಾಧಿಪತಿ ಸೈನಗ ಇಂಬೆ ಎನ್ನ ಸಂಬಂಧ ಅತ್ತಂದೆ ಪೋಂಡೆ ಪಣದು ಬುಲಿಪುನು ಒಂದು ಪಂಡೇರಿ ಅಂಚಿನ ಮತ್ತೆ ಗಮ್ಮತ್ ಗುಡ್ ಮಾರ್ನಿಂಗ್ ತ್ಯಾಂಪನ್ನ ಗುಡ್ ಮಾರ್ನಿಂಗ್ ತ್ಯಾಂಪನ್ನ ಪನ್ನಗ ಇರಿಗೆಂಚಿನ ಅರ್ಥ ಪುನ್ ಸಾವು ಇರಿಗೆ ಇಂಗ್ಲಿಷ್ ಬರ್ಪಣ ಎಡ್ಡೆ ಕಾಂಡೆ ಓಡೆ ಕಾಂಕರ್ ರಂಚಿ ಕಾಂಕರ್ಲಿ ಎಡ್ಡೆ ಕಾಂಡೆ ತ್ಯಾಂಪನ್ನ ಏರಿಯಾ ನೋನಯನ ಬೊಕೈರಿ ಯಾನ್ ಬನ್ನ ಗೊತ್ತಾಯ್ಜೇರಿ ಇದನ ಮರ ಇನ್ನ ತೀರ್ನ ಬತ್ತ ನಿಂಜಿ ಬತ್ತ ದಾನೆ ಬಾರಿ ಬಚ್ಚಿದರೆ ಕಂಡ ಬಟ್ಟೆ ಕಪ್ಪಾತಾರೆ ಮೈಂಡ್ ಎಟ್ಟೆ ಕಾಂಡ ಸೇಫ್ ಡೌನ್ ಅಪ್ಪುನ್ ಮೋನೆ ಬಾರಿ ಬಾಡುದನ್ ದಾನೆ ಮಿಸ್ಸಸ್ ನಿಸಿಡ್ ಫೀಲಿಂಗ ಮಿಸ್ಸಸ್ ನಿಸೆ ಪಂಡ ಈರೆಗೋಲ್ ಅರ್ಥ ಅಪ್ಪುನ್ ಬುಡಿದಿ ನಿಸಿಡ್ದಲ್ಲ ಬೇಜಾರುಡುಲ್ಲರಾ ನೋನಯ ನಿನ್ನ ಏತು ಬೇಲೆ ಉಂಡು ಆತ ಮಂತ ಸೀದಾ ಬೋಡಿ ಬೊಡಿದಿನ ಸುದ್ದಿ ಬಾತಿರ ಬೆಲ್ಲಿ ನಡಪುಡಿ ಮುಲ್ತುರುದು ಆಯ್ನತ್ ಬೇಗ ಎಂಕಂಚ ತೂನಗ ಕಂಡಾ ಬಟ್ಟೆ ಬೇಜಾರದ ಲೆಕ್ಕ ತೂಜೋರು ಕಪ್ಪುಲಾತರ ದಾನೆಪ್ಪ ತಕ್ಕುಜೆಲ್ಲ ಮಾತ ತಾಲೊಂದಿತ್ತು ಜೋದ ಕಟ್ಟು ಓಡಿಕೊಂಡು ಅತ್ಯ ನೊನ್ನಯ ಯಾನೇನು ನಿನ್ನ ಬೊಡಿದಿ ಭಾರಿ ಅಡ್ಡೆ ಅಂತಿನ ಅಲ್ಪಣದ ಅಂದ ದಾನೆ ಅಂಡೆ ತೂನಗ ಹಾಲಿಯಂಕ ದೀಪಂ ಸೆಂಡಿ ಇಜ್ಜ ಪಾರೆಡ್ಡೆ ಅಂತಿನ ಧರ್ಮಪತ್ನಿ ಇಂಜಿನ ಗೊತ್ತುಂಡ ನೋನಯ ಮರೊಂದು ನಾನು ಕ್ವಾರ್ಟರ್ ಬರ್ದಿಲ್ಲಡೆ ಬೋದಿತ್ತೆ ಅಂದ ಆ ಪೊರ್ತುಗು ಮೂಲು ರಾತ್ರಿ ಜಪ್ಪುನ ಗೆಂಡ ಈ ರಂಚ ಈತ ಪೊರ್ಲಾರು ಈರೇನು ಪತ್ತೋಡು ನನ್ನ ಆತ ಪುಣ್ಯವನ್ ಬೋಡು ಈತ ಪುಣ್ಯವನ್ ಬೋಡು ಪಡದು ಇಂಕ ಪುಗಾರ ಶುರು ಮಂತಲ್ ಪುಗಾರೇರತಾ ಅದನ್ನ ಬೋಡದ ಅನ್ನ ಆಯ್ಕೆ ನಾನು ಪುಗಾರ ಶುರು ಮಂತಲ್ ಯಾನು ಬಂಡೆ ಅಲ್ಡ ಜೆತ್ತೊಂದಿನ ಅಡಿಗೆ ಪಾಡ್ದಿತ್ತೆ ಯಾನು ಬಂಡೆ ಇಂದ ಮಾರದಿ ಈಯನ ಈತ ಪುಗರ್ವತ್ತ ನಿನ್ನ ಕೊಂಚೂರ್ಲ ಪುಗರ್ ಇಂಕ ಮನಸ್ಸು ಬರ್ಬು ಜತ್ತ ಮಾರೈದೆ ಇಂದ ಅಲ್ಡ ಬಂಡೆ ಐ ಕಾಲಿಂಚಿನ ಪಂಡಿನ ಗೊತ್ತುಂಡ ನೋನಯ್ಯ ಈರ್ಲ ಎನ್ಲೆ ಕಾನಿ ಸುಳ್ಳು ಪಣದು ಪುಗರುಡು ಪಣದು ಓ ದೇವರೇ ರಾಮ ರಾಮ ತ್ಯಾಂಪನ್ನ ಬಾರಿ ಪೊರ್ಲತ್ತೈರು ಜುವದ ಕಟ್ಟು ಕೈತ ತಟ್ಟು ಬಾರಿ ಪುರ್ಲತ್ತೈರ್ನ ಬಾರಿ ಶೋಕ್ ತೂಜುವರ್ ಎಂಚ ಉಲ್ಲಾರ್ ಗೊತ್ತುಂಡ ಇತ್ತೆಲ್ಲ ಒಂಜಿ ಜವಾನ್ ಅಟಿಗೆದ ಲೆಕ್ಕ ತೂಜುವರ್ ಕೈನೂರ ದೆರ್ತಾರ್ಡುಂಡತ ಬೀಟ್ರೂಟ್ ಬಟಾಟೆ ಚೂರ್ನ ಗಂಡ ಅಂಚ ಮಸ್ಲಿಸಿರ್ನ ಆತು ಪುರ್ಲು ಬೊಕ ಬ್ಯಾಕ್ ಪೊಸಿಷನ್ ಉಂಡತ ಅವು ಮೀನ್ ಅಂಗಿ ದೆತ್ತಾಡ ಚಿಲ್ಲಿ ಫ್ರೈ ತಲೆ ಕಾನೆ ಮಸ್ಲಿಸ್ ಬಾರಿ ಒಂಜಿ ಜುವದ ಕಟ್ಟತ್ತೈರ್ನ ಬಾರಿ ಪುರ್ಲು ಒಂದ್ ಸಂಗತಿ ತ್ಯಾಂಪನ್ನ ಎಂಕ ₹100 ಕಾಸು ಕೊರುವರ ನೂದ ಅಂದಪ್ಪ
₹100 ಕೊರುವರ ಸಾಲ ನೂದ ಎಲ್ಲ ಕೊರ್ಪೆ ನಂದು ಎಂಕುಲೊಂಜಿ ನೂದು ಬೋಡು ಓ ಅಡೆ ಪೋದ ಆಡೆ ಒಟ್ಟಿಗೆ ಇರುನುದೆ ತನಗ ಈ ಅಂಚದ ಅದಕ್ಕೆ ಈ ರೀತಿನ ಕೊರ್ಲೆ ಇನ್ನು ಸೈಯೊಂದುಲ್ಲೆ ಮಾರ ಈ ಪನ್ಪ ನೂದು ಬೋಡು ಇರುನುದು ಬೋಡು ಉಂದು ಏರ್ ಮಂತಿರೊಂದು ಜೋದ ಕಟ್ಟು ಪಂಡ ಕಟ್ಟಪ್ಪ ಬಾರಿ ಪೊರ್ಲು ಅಯ್ಯೋ ಇರ್ನ ಪಾದ ಉಂಡತೆ ಅವಿನ ಕಾರ್ ದೇಕ ನೀರ್ ಪರೋಡು ಆತು ಸೂಕದ ಪಾದ ಬಿರಿಲು ಅಂಚೊಂಡಿ ಅನ್ನೋನಯ್ಯ ಫುಡ್ ಅಂಚೊಂಡು ಜವನೆ ಈ ದಾದ ಪನ್ಪಯ ಅನ್ನೋನಯ್ಯ ಈ ಪಂಡ ನಂಬಯ ದಾನೆ ನಂಗೆ 20 ವರ್ಷದ ಏತ್ ತಾಕತ್ತುಂಡ ಅದೇ ತಾಕತ್ ನಂಗೆ ಇತ್ತಲ್ಲ ಉಂಡು ದಾರ ಸಿಂಗ್ ಲೆಕ್ಕ ತೋಜುವರಪ್ಪ ಸ್ಟೆಲೋನ್ ಲೆಕ್ಕ ತೋಜುವರು ಕೈಟೊಂಜಿ ಗುಂಡು ಪತ್ತೊಂಡ ಸ್ಟೆಲೋನೆ ಏನ್ ಪಂಡೆತ್ತ ಮಾರ 20 ವರ್ಷದ ಉಂಬಿತ್ತಿನ ತಾಕತ್ ನೋನಯ್ಯ ಇತ್ತ ಮುಟ್ಟಲ್ಲ ಉಂಡು ಉಂಡತ ಅಂಚಿನ ತೋಜುವರಪ್ಪ ಬಾರಿ ಪೊರ್ಲುದ ಜವನೆ ಆಂಡ ಒಂಜಿ ವಿಷಯ ಮಾತ್ರ ಪೊರ್ಲು ಪೊರ್ಲೆ ಇರು ತುಯರನೆ ಬಾರಿ ಪೊರ್ಲು ಪುಡ್ಕೆನೆ ಉಳ್ಳಾರು ಆಂಡ 20 ವರ್ಷದ ದುಂಬುದ ತಾಕತ್ ಇತ್ತೆಲ್ಲ ಉಂಡು ನೆಂಚ ಪನ್ಪರು ಅವು ಒಂಜಿ ಪೊಕ್ಕಡೆ ಒಂಜಿ ಸುಳ್ಳು ಅವು ಯಾನ್ ನಂಬೆ ಈ ನಂಬು ಜತ್ತ ಯಾನ್ ನಂಬ ಅವು ಎಂಚಂದಕ್ಕೆ ಏನೋ ನೋನಯ್ಯ ಓ ಜಾಳು ಒಂಜಿ ಮಲ್ಲ ಕಲ್ಲುಂಡತ್ತ ಕಡಿಪಿಕಲ್ಲ ಕಡಿಪಿಕಲ್ಲ ಒಂಜಿ ಮಲ್ಲ ರೌಂಡ್ ಕಲ್ಲು ಅವೇನಾ ಆ ಕಲ್ಲ ನಿಂಗೆ 20 ವರ್ಷ ದುಮ್ಮಲ ದೇರ್ ಪೆರಾತಿಜಿ ಇತ್ತೆಲ್ಲ ದೇರ್ ಪೆರಾತಿಜಿ My way, playing that song never wrong. Now we getting on cold. ಸಪ್ಲೈಯರ್ ದಾದಿ ಸ್ವಾಮಿ ನಮಸ್ಕಾರ ದಾದಿ ನಮಸ್ಕಾರ ಎಂಚಿನುಂಡು ಇಂದು ಎಂಚಿನ ಒನಚ ಕೈಚಿನ ಎಂಚಿನ ಎಂಕ್ ಒಣಸ್ಬೋಡು ಒಂಜಿ ಫಿಶ್ಕರ್ ರೈಸ್ಲ ಬೊಕ್ಕ ಬೈತಂಜಿನುಂಡು ಸ್ಪೆಷಲ್ ಐಟಮ್ ಫಿಶ್ಕರ್ ರೈಸ್ ಆತೆ ಇಂದು ಕೈಚಿನ ಬೋಡೆ ಇದೆಗೆ ಅಂದ್ ಇಂದು ಚಿಕನ್ ಒಂದು ಶುಕ್ಕಂಡು ಬೊಕ್ಕ ಮಟನ್ ಚಿಲ್ಲಿ ಬೊಕ್ಕ ಎಗ್ಗುಜ್ಜಿ ಬೊಕ್ಕ ಎಗ್ಗುಜ್ಜಿ ಇಂದು ಪಚ್ಚಿಲೆ ಬೊಕ್ಕ ಮಲ್ವ ರಾಜಾಜಿನ ಪಚ್ಚಿಲೆ ಅಂಜು ಪಚ್ಚಿಲೆ ಈ ಗುಜ್ಜಿ ಬೇಡ ಎಂಚ ಗುಜ್ಜಿ ಎಗ್ಗುಜ್ಜಿ ಕಂಟ್ರಾಕ್ಟರ್ ಬಾಂಡ ಗುಜ್ಜಿ ಅಟ್ಟು ಎಗ್ಗು ಗುಜ್ಜಿ ಎಗ್ಗುಡ್ಜಿ ಐಕೊಂಡ್ ಈ ರೇಂಜಿನ ಮಾಡ್ಬಾರ ಮಾರ್ರೆ ಫ್ರೈ ಉಂಡಿ ಫ್ರೈ ಕಲ್ಲು ಉಂಡು ಬೊಕ್ಕ ಬೂಚಾಯಿ ಬೊಕ್ಕ ಕುಂಡು ಮಣಂಗ್ ಬೊಕ್ಕ ನಂಗ್ ಬೊಕ್ಕ ತೇಡೆ ಬೊಕ್ಕ ಬಂಗುಡೆ ಫ್ರೈ ಒಂದು ಮಸಾಲೆ ಉಂಡು ಮಸಾಲೆ ಇದು ಮಸಾಲೆ ಅಂದ್ರೆ ಪಚ್ಚ ಪಚ್ಚ ಮಾಡಿ ಓವೆಲ್ಲ ತಿನ್ಬಿಡ ಬಿಡ್ತೀನಿ ತುಕ್ಕ ಒಂಜಿ ಬೂತಾಯಿ ಫ್ರೈ ಇಲ್ಲ ಒಂಜಿ ಪಿಸ್ಕರ್ ರೈಸ್ ಲಗನ್ಲೆ ಪೋಲೆ ಬೂಚಾಯಿ ಫ್ರೈ ಆಟೆ ಬೊಕ್ಕ ಒಂದು ಪಿಚ್ಕರ್ ರೈಸ್ ಪಿಚ್ಚಿಕರಿ ಬಣ್ಣಿ ಮರ ಪಣ್ಣಗನೆ ಪಿಚ್ಚಿಗೆ ಅಪ್ಪ ಪೋ ಕಡಲೆ ಅಟ್ಟ ಯಾನ್ ಅಂಚನೆ ಬಂದ್ಪಿನಿ ನೀರು ಬಚ್ಚೆ ನೀರು ಬೋಡು ಪರ್ಯಾಯ ನೀರು ತೆಲಿಗಲ್ಲ ಒಂಜಿ ಲೊಟ್ಟ ತೆಲಿದ್ದು ತೆಲಿ ಕೊಪ್ಪುಜೆ ನೀರು ಮಾತ್ರ ಹಾವು ಕನಪ ಹಾವು ಪೋಲೆ ಈಶ್ವರಣ್ಣ ಬಲೆ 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 ಗೋಪಾಲೆ ಬಲೆ ಸೀಟ್ ಕಾಲಿಂಡು ಅಲ್ಲೇ ಸಪ್ಲೈಯರ್ ಒಂಚೂರು ಒಚ್ಚಲೆ ಸೀಟ್ ಅಲ್ಪ ಕುಲ್ಲಾಡು ಗೋಪಾಲಣ್ಣೆ ಗೋಪಾಲಣ್ಣ ಈಶ್ವರಣ್ಣ ಕುಲ್ಲೆ ಬೊಕ್ಕ ನೀನು ಬಾರಿ ಅಪ್ರೂಪ ಬಂಡ ಗೋಪಾಲರೇ ಜೋಕ್ಲಿ ಮತ್ತೆ ರಜೆತ್ತಿ ಶಾಲೆದ ಅಂಚ ಫ್ಯಾಮಿಲಿ ಮತ್ತ ಮಿಸಸ್ ಮತ್ತ ಊರು ಬೋತಿರಕ್ಲ ಅದಕ್ಲ ಊರು ಉಳ್ಳಾಳೋಡು ಜಾತ್ರೆ ವಸಂತಿ ಅಂಚ ಪೋಡ್ ನಮ್ಮಲ್ಲ ಬಿಸಿ ಇಲ್ಲತ್ತಿ ನಮ್ಮಲ್ಲ ಲೇಟ್ ಆಪ್ ಇಲ್ಲ ಪೋನಾಗ ಅಂಚ ಪೋಪ ಅಂದ್ ಮಂಡಿರ್ ಒಂದ್ 2 ದಿನ ಕುಲ್ದು ಬರ್ಪ ಉಳ್ಳಾಳೋಡು ಮಂಡಿರ್ ಅಂಚೆ ಅಂಚ ಹೋಟೆಲ್ ಯಾರು ಫಸ್ಟ್ ಟೈಮ್ ಒಂದು ಲೈಫ್ ಹೋಟೆಲ್ ಒಣಸ್ ಮಾಡ್ಬೋದು ಅಂದವು ಯಾರು ಯಾಪಲ್ಲ ಇರ್ ಹೋಟೆಲ್ ಹೇಳತ್ತಿ ನಮ್ಮ ಯಾಪಲ್ಲ ಹೋಟೆಲ್ ಅತ್ತಿ ನಮ್ಮ ಇಲ್ಲಡ ಬಾರಿ ಕಮ್ಮಿ ಒಣಸ್ ಮಾಡ್ಬೋದು ಇಲ್ಲಡ ಒಣಸ್ ಬಾರಿ ಕಮ್ಮಿ ಯಾಪಲ್ಲ ಹೋಟೆಲ್ ಇಜಿನ ಏರಿಲ್ಲ ಅದು ಈಶ್ವರಣ್ಣ ಮುರಣಿ ತ್ಯಾಂಪಣ್ಣ ದಿಗ್ಗಿದ್ದೀರ ಅದ್ರ ಸಂಗತಿ ಗೊತ್ತುಂಡ ಸಂಗತಿ ಆರು ನೆಕ್ ಉಡುಪಿಗೆ ಪರ್ಯಾಯ ಹೋಗ್ತೀನಿ ಪರ್ಯಾಯ ಪೋಯರ ಬೋತಿರು ಪೋನ ಒಟ್ಟಿ ಕಂಡನ ಬಿಡಿದ ಒಟ್ಟಿಗೆ ಬೋತಿ ಅಂದಪ್ಪ ಓಡೇಗ್ಲ ಒಂಜಿ ದೇವಸ್ಥಾನಗ ಒಂಜಿ ಪುಣ್ಯಕ್ಷೇತ್ರ ಪೋನಾಗ ಅಕ್ಕೇನು ಒಂಜಿ ಲೆತ್ತದ ಪೂಜೆ ಪೂಜೆ ಹೌದು ಓಡೇ ಪೋವಾಡು ಆ ರಾಮೇಶ್ವರಗೂ ಪೋವಾಡು ಓಡೆ ಕನ್ಯಾಕುಮಾರಿ ಪೋವಾಡು ಆ ಅಕ್ಕೇನು ಅವಲೇ ತಗೊಂಡ್ರು ಒಟ್ಟಿಗೆ ಅನ್ನ ಕೊಂಟಸ ಗಾರ್ಡನ್ ಪೋಯ್ ಪರ್ಯಾಯ ಬಾರಿಗೆ ಹೋಗಿ 2 ವರ್ಷ ಬರ್ಪಿನತ್ತ ಅದೇ ಕ್ರಮೋಟ್ 2 ಜನ ಎಲ್ಲ ಪೋಯರು ಪೋದು ಕಾರಲ್ಲಿ ಅಡ್ಡೆ ಮಟ್ಟ ಪೋರ ದೇವಸ್ಥಾನ ಮಟ್ಟ ಅದೇ ಕಾರ್ ಒಂಜಿ ಕಡೆ ಉಂತಾಯಿರು ಬೊಕ್ಕ ದೇವಸ್ಥಾನ ಮಠದ ಅಂಚಿ ಪೋನಾಗ ಒಂಜಿ ತೋರದ ಪುಂಜ ಬಾತು ಮೇಲೆ ಡಿಮ್ ಅಂದ್ ಡ್ಯಾಚ್ ಆಗುದು ಫೋನ್ಗೆ ಗಟ್ಟದ ಪುಂಜ ಒಂದು ಗಟ್ಟದ ಅದು ಬಿಡು ತೋರದ ಬೊಕ್ಕ ಅಂಚ ತೂನ ಅಂಜದು ಮೇರೆ ಕೋಪಾತು ರಪ್ಪ ಪಿರ ತಿರ್ಗು ತೂಯಿರು ಪಿರ ತಿರ್ಗು ತೂರಾಗ ಆ ಪುಂಜ ಒಂದು ಪಿರ ತಿರ್ಗು ದಿಂಚ ಮಾಸೆ ತುಪ್ಪನ್ಗೆ ಅಂದ ತೂದು ಪಣ್ಪುಣ್ಗೆ ಮುಂಡೆ ಮಗ ಕಣ್ಣು ಕಾಣಿಸಲ್ವಾ ಅಂದು ಕ್ಯಾಶ್ ಹಾಕೊಂಡು ಬೇತೆ ಕೂಡ ಮುಂಡೆ ಮಗ ನೆರ್ಪುಣ್ ಬೇತೆ ಮೇರೆಲ್ಲ ಕೋಪ ಆತನು ಮೇರೆ ಕೋಪದ ಪಿರ ಪಾತೇನೆ ಗೊತ್ತುಜ್ಜಿ ರಪಕ್ಕ ಅಂದಾರನ ಬೋಡಿ ತೆಗೆಂಡಿರು ಮುಂಡೆ ಮಗ ಅಂದ ಜಾನ್ಕಿ ಆ ಪೊಂಜೋಗ ಇಂಚ ಗೊತ್ತೇ ನಮ್ಮೇ ತೀರ್ಪೋತಿನ ಅಡ್ಡೆ ಒಕ್ಕರ ಗೋಪಾಲರೇ ಗಮ್ಮತ್ತು ಗೊತ್ತುಂಡಿ ನಮ್ ಪಣ್ಪತ್ತ ಟ್ಯಾಂಪಣ್ಣೆ ಟ್ಯೂಬ್ ಲೈಟ್ ಟ್ಯಾಂಪಣ್ಣೆ ದಪ್ಪ ಅಂದು ಟ್ಯಾಂಪಣ್ಣ ಮಂಡೆ ಉಂಡತ್ತೆ ಕೆಲವು ವಿಷಯ ಬಾರಿ ಶಾರ್ಪ್ ಹುಷಾರು ಕೆಲವು ಸರಿ ಕಮಲದವಳು ಒಂದು ಓಡಾರ ಪಾತ್ರೆನ ಕೆಲವು ವಿಷಯ ಕಮಲದವಳು ಒಂದು ಪಾತ್ರೆ ಈಗ ವಾಯರು ಎಂಚ ಬರ್ಕೊಂಡು ದಾಳಿ ಸಂಗತಿ ಅರಳಕ್ಕೆ ಏನು ಬಾರಿ ಶಾರ್ಪ್ ಮೈಂಡ್ ಗಮ್ಮತ್ತು ಗೊತ್ತುಂಡಿ ಮೊರಾಣಿ ಪೇಪರ್ಡ್ ಒಂದು ಅಡ್ವರ್ಟೈಸ್ಮೆಂಟ್ ಇತ್ತು
ಅಡ್ವರ್ಟೈಸ್ಮೆಂಟ್ ಬಂದಾಗ ಏರ್ನಂಜಿ 25,000 ರೂಪಾಯಿದ ಸೂಟ್ ಕೇಸ್ ದಕ್ಕಡ್ ಬೋತು ಅಂಚೆ ಕೆಲವು ಬ್ಯಾಂಕ್ ರೆಕಾರ್ಡ್ ಬೊಕ್ಕ LIC ಪಾಲಿಸಿ ಡಾಕ್ಯುಮೆಂಟ್ಸ್ ಮತ್ತೆ ಇತ್ತು ಉಪ್ಪುಂಡವು ಅಂಚಕ್ಲು ಪಾಪ ಪುಣ್ಯಾತ್ಮೆ ಏರ್ ತಿಕ್ಕನಾಂಡ ಒಂಜಿ ಪೇಪರ್ ಮಾಡಿ ತಿಕ್ಕನಾಂಡ ಸೂಕ್ತ ಬಹುಮಾನ ಕೊಡಲಾಗುವುದು, ಜೊತೆಗೆ 1,000 ರೂಪಾಯಿ ಕ್ಯಾಶ್ ಕೊಡಲಾಗುವುದು ಒಂದು ಅಡ್ವರ್ಟೈಸ್ಮೆಂಟ್ ಬಂಡೆ. ಮುಂದೆ ಮೇರ್ ಪೇಪರ್ ಓದುದು ಮೇರ್ ದಾರ ಖರ್ಚು ಮಾಡಿದ ಗೊತ್ತುಂಡ ಅವು ತಿಕ್ಕಿನಕ್ಲು ಎಂಕ್ ಕೊರನ ಸೂಟ್ ಕೇಸನ್ ಯಾನ್ 2,000 ರೂಪಾಯಿ ಬಹುಮಾನ ಕೊರ್ಪಾಯ್ ಇರೋದ್ರ ಮಂಡೆ అదే మురడం చూసేయండి మేరే కండబట్ట మండ వచ్చాను కండబట్ట కండని బిడ్డ చేపలు ఉంజిత్తినే దుమ్ముంజిత్తిని కాకల్లా సురువంజి అగ్రిమెంట్ మూజి గంట దుమ్ముడు ఉంటున్నా అవు మాత అంచనే ఉంతు ఉంతుంది మేరే మండ పెచ్చి అది మురడం నాకు కోపడు ఏతు దుమ్ముడు ఉంటుంది ಯಾನೆ ಪಡೆದು ಮಂಡೆ ಬೆಚ್ಚಡು ಸೀದಾ ಪೋಯರಿಗೆ ಒಂದು ಟಿಕ್-20 ಗಂಟೆಗೆ ಪರಿಯರಿಗೆ ಟಿಕ್-20 ಕಂಡು ಬಿಡುದು ಲಡಯ ಲಡಯ ಅದು ಟಿಕ್-20 ಪರಿಯರಿಗೆ ಪದ್ದು ಪೋದ್ ಜೊತೆ ಉಂಡಿರಿಗೆ ಜೊತೆ ಮೇರೆ ಗಟ್ಟಿನಿದ್ರೆ ಮುಖ ಲಕ್ಕಿರಿ ಮೇರು ಟಿಕ್-20 ಪಡೆದು ಲಕ್ಕಿನಿ ಮೇರೆ ಸೈಜ್ ಜೀರು ಕಾರಣ ಡೂಪ್ಲಿಕೇಟ್ ತೊಂದೇರಿ ಸೈಜ್ ಜೊತೆ ಅಂದ್ರೆ ಬಾರಿ ಖುಷಿಯಾನ್ ಕೂಡ ಅಂತ ಬರ್ತಾನೆ ಕೂಡ ಚೆರ ಪೇರಿ ಶುರುವಾಂಡು ಅದು ಮಂಡೆ വെച്ചോട് ಬೈಯರ್ ಪೋಯಿರು ಸೀದಾ ಬೋದು ಒಂಜಿ ಕ್ವಾರ್ಟರ್ ರಮ್ ದೇದು ಬರಿಯರು ಕ್ವಾರ್ಟರ್ ವರನೆ ಒಂಜಿ ಕ್ವಾರ್ಟರ್ ರಮ್ ದೇದು ಒಂದು ಕಾಲ ಕೊಟ್ಟು ಬರಿಯರು ಪಾರ್ದು ಒಂಜಿ ಅರ್ಧ ಗಂಟೆನ ಮೇರೆ ಶುರು ಜಿಲಾಬು ಸುರಿ ಎಂಚ ಬಣ್ಣ ಅವಳ ಡೂಪ್ಲಿಕೇಟ್ ಡಬಲ್ ಡೂಪ್ಲಿಕೇಟ್ ಆಸ್ಪತ್ರೆ ಮಾಡ್ತಾರೆ ನಮ್ಮ ಭಾಷೆ ಮಾತ್ರ ಒಣಸು ವಾಮ್ಮ చెప్పండి నమస్కారం దాని నరకోరు ಏರ್ ಗೋಪಾಲೇನಾ ಅದೇ ದೋನೆ ಕೆಪ್ಪೆ ಬಾತು ಕೆಮ್ಮೆ ಹಾಕಿದಿರ ಇವ ಮರ ನಿಪ್ಪಂದ ಕುಲ್ ಮಾರ ಬಾತುದಿನ ಕೆಪ್ಪೆ ಕೆಂಪು ರಟ್ಟದ ಅಕ್ಕೆ ಹಾಕಣಂಗೆ ಪಿರಾಕೆರ ಗೊತ್ತು ಮೇನ ಜಾಪಲ ಕುಸಾಲೆ ಮುಲ್ಲು ಅದು ಬಕ್ಕ ಎಂತ ವಿಶೇಷ ಕೂಲಿ ಬೇನಂದು ಯಾಣ ಮುಲು ಕೂಲಿದ ಕೆಪ್ಪೆ ಬಾತನ ಮಾರ ಆಯ್ ಬನ್ಪಿ ಕೂಲಿ ಅಪ್ಪೆ ಹಾಕದಿರ ಅಂದ ಕೂಲಿ ಬೇನ ತಂದೆ ಅದೇನಿದು ಅವೆಂಜಿನ ಗೊತ್ತುಂಡ ಗೋಪಾಲ ಯಾನು ಕಡೆ ಕೂಲಿ ಪುರಿ ತಿಂತಾರತ್ತ ಅಂಚ ಕಡೆ ಕೂಲಿ ಕೂತೊಂತುಲು ನಾನು ಆ ಕಡೆ ಕೂಲಿ ಇದ್ದೆ ದೀಪೂರ್ ಮಾಡಿದ್ದು ಡಾಕ್ಟರ್ ನಡೆ ಕೂಲ್ ದೆಪ್ಪೆರಂದು ಪೋಯನ್ ಕೂಲ್ ದೆಪ್ಪೆರಂದು ಪೋನಗ ಮಾರ ಗೋಪಾಲ ಡಾಕ್ಟರ್ ಪೋದು ಕೇಂಡೇನ್ ಡಾಕ್ಟರ್ ಒಂಜಿ ಕೂಲ್ ದೆತ್ತಿನ ಕೇತಾಪುನು ಅಂದ್ ಸುರುಕೇನೋ ಚಮಾರ ಬಕಡೆ ಅಬ್ಬಾಬರು ಏಟಾದ ಬೋಡು ನನ್ನ ಬಂಗಾಪು ಜಮಾರ ಐಕ್ಯಾನು ಡಾಕ್ಟರ್ ಬಂದಿರು ಒಂಜಿ ಕೂಲ್ ದೆತ್ತಿನ 25 ರೂಪಾಯಿ ಆಪುನು 25 ಉಂಡು ಐಕ್ಯಾ ಮಂಡೆ ಅವು 25 ಅತ್ತ ಮಲ್ಲ 25 ಒಂಜಿ ಕೂಲ್ ದೆತ್ತಿನ 25 ಒಂಜಿ ಬೇನೆ ಕಮ್ಮಿ ಆಪುಂಡೆ ವ್ಯಾಪಾರ ಬೇನೆ ತಿನ್ ಸೈಕ್ನೇಕ್ ಒಂಜಿ ದೆತ್ತು ಅಂದತ್ತ ಐಕೆ ಬೋದು ಡಾಕ್ಟರ್ ಬಂಡೆ ದೆಪ್ಪುಲೇ ಅಂಚಾರ ಗಿರ್ಗೋಲ್ ಪಾಡ್ದು ಒಂಜಿ ಕೂಲಿನ ಒಯ್ತಿರು ಮಾರಾಯ ಒಯ್ಪುನ ಗೊಂಜನ್ನ ಜೂಂಡತ ನೆತ್ತಿಗೆ ಇರ್ದನು ಒಂಜೇ ಹರಬಾಯ್ ವಾಮ್ಮ ಅಂದ ಕೂಲಿನ ದೆತ್ತಿರು ಡಾಕ್ಟರ್ ಅಪ್ಪಕ್ಕಂದು ಬಾಕಿಲಿ ಪಿದೆ ಬೋದು ಬತ್ತಿರು ಬತ್ತು ನಮ್ಮ ಪರ್ತಿ ಬರೋದಿದ್ದು ಜಪ್ಪನ ಬರ್ಪೆ ಬಂಡೆ ಬರ್ಪನ ಬಂಡೇರು 100 ರೂಪಾಯಿ ಕೂಡ ಕೊರೋಡು ಬಂಡೇರು ಕೊಡೋದು ಹೇಗೆ ಯಾ ಬಂಡೆ 100 ರೂಪಾಯಿ 25 ರೂಪಾಯಿ ತೆನ್ನ ಒಂಜಿ ಕೂಲಿ ಎತ್ತ ಮಾರ್ರೆ ಒಂಜಿ ರೂಪಾಯಿ ಕೂಲಿಗೆ 25 ರೂಪಾಯಿ ಆತ 100 ರೂಪಾಯಿ ಅಂದು ಕೊಡ್ದಾತಂದು ಕೂಡ 100 ರೂಪಾಯಿ ಇಂಚಿನ ವಾಲ ಕಡಂದು ಗೆಂಡೆ ಇರ್ನ ಅರಬಾಯಿಗ್ ಪಿರೋಡ್ 3 ಜನ ಕೂಲ್ ದೆಪ್ಪೆರೆ ಬತ್ತಿತ್ತೀರು 4 ಜನ ಕೂಲ್ ದೆಪ್ಪೆರೆ ಬತ್ತಿತ್ತೀರು ಇರ್ನ ಅರಬಾಯಿಗ್ ಎಂದು ಬಲ್ತೇರು ಅಕ್ಕಲ ಕೂಲ್ದಲ್ಲ ಈರೆ ಕೊರೋಡು ಈ ನನ್ನ ಪಿರ ಕೂಲಿ ತಿಕ್ಕವೆ ಅಂದು ಮಂಡಿರು ಮಂಡೇಚರ ಕೊರೋನತ್ತ ಮಾರ ಕಾಸನೆ ಒಟ್ರಾಸಿ ಲಾಸ್ ಬಕ್ಕಂಚಿನಂದು ಲಾಸ್ ಏಜಿ ಡಾಕ್ಟರ್ಗಳ ಸಂಗತಪ್ಪ ಅದೇ ಯಾಮಣ್ಣ ಕೊಂಚ ಪಂಡ್ರೆಗೆಣ್ಣಿ ಎಂಚಿನ ಅಂದಾತ ಗೊತ್ತಿಜಿ ಮೊನ್ನೆ ಸದನ್ನೆಲ್ಲ ದಿಕ್ಕೇರು ಬೊಕ್ಕ ನಮ್ಮ ಈಶ್ವರನೆಲ್ಲ ದಿಕ್ಕೇರು ಎಂಚಿನ ಮುರಣಿ ಇರು ಸ್ಟೇಷನ್ ಇತ್ತರು ಕಾಂಡೆ ಇರೇನು ಬಿಡ್ತೀನಿ ದಾನೆ ಯಾರ ಮಗ ಚೊರೆ ಮಲ್ತ ಹಾಕ್ಲಾಡ ತಾ ಬಣ್ಣ ಇಜ್ಜ ಬತ್ತೆ ಆಂ ಪಂಡ ಇಂಚ ಚಾರ ಮಾರ ನಿ ಕೊಂಜಿ ಸುದ್ದಿ ಬಾರನೆ ಕುಲ್ಲು ಜತ್ತ ಮಾರ ಅಮ್ಮ ಬಣ್ಣ ಇಡ್ಡಿ ಉರು ತಿರ್ಗೊಂದು ಅಲ್ಪ ಅಲ್ಪ ದೇವನಿ ಬಂಡ ಉದೇವನಿ ಮಾರೇ ಅಂತ ನಿಜ ಬಂದ ನ್ಯೂಸ್ ಹೆಂಗ್ ಬರ್ಪಿನ ಎಂಜಿನ ಗೊತ್ತುಂಡ ಗೋಪಾಲ ಎಂಚ ವಿಷಯ ಎಂಚಿನ ಎಂಜಿನ ಗೊತ್ತುಂಡ ಅದು ಯಾನ್ ಈ ಬೇಜಾರ ಬರ್ರಿ ಯಾನ್ ಚೊರೆ ಮಲ್ತ ಹಾಕ್ಲಾಡ ಆರೇಗ ಸ್ಟೇಷನ್ ಬರ್ತಿ ಹಿಂದೆ ಬೇಜಾರ ಮಂದಿ ಹೆಂಗದಾನೆ ಮಾರ ಮನ್ಲೆ ಎಂಜಿನ ಗೊತ್ತುಂಡ ನಮ್ಮ ಪೊಲೀಸ್ ಸ್ಟೇಷನ್ ಎದುರು ಬೋರ್ಡ್ ಬಾರ್ದಿತ್ತೀರು ನಿಮಗೆ ಸಹಾಯ ಬೇಕಾದರೆ ಇಲ್ಲಿ ಬಂದು ವಿಚಾರಿಸಿ ಅಂದತ್ತ ಅವು ಎಲ್ಲ ನಂಗೆ ಒಂತೆ ಕನ್ನಡ ಬರ್ಬಿಡೆ ಓದಾರೆ ಇನ್ನು ಸಹಾಯ ಬೇಕಾದ್ರೆ ಬಂದು ವಿಚಾರಿಸಿ ಬಂದು ಬೋರ್ಡ್ ಉಂಡತ್ತ ಅಂದ್ರೆ ಒಂದೊಂದು ಕ್ವಾರ್ಟರ್ ಪಾಡ್ದು ಒಂಜಿ ಕೈತಿನ ಕಣ ಯಾರಂದು ಬಂದಿತ್ತೇನು ಕೈತಿನ ಮಣ್ಣ ಕ್ವಾರ್ಟರ್ ಮಾತ್ರ ಮಾರ ಕಾಸು ಕೈತಿನ ಕೊರೆ ಕಾಸಿಜ್ಜಿ
ఇప్పుడు స్టేషన్ అయితే వైన్ షాప్ ఉండాలి అంది ఆయన పోదు పొల్యూషన్ బోర్డు పడుతున్నತ್ತ పోదుల ಇನ್ಸ್ಪೆಕ್ಟರ್ ಇತ್ತೇರು ಸಾಹೇಬೇಕಾದ್ರೆ ವಿಚಾರಿಸಿಂದ ಪಾಡ್ದಿರತ್ತ ಏನು ಪಂಡೆ ನಾನು ಒಂದು ಕ್ವಾರ್ಟರ್ ಕುಡ್ದಿದ್ದೇನೆ ಸರ್ ಈಗ ಅಲ್ಲಿ ಮೀನು ತಗೊಂಡಿದ್ದೇನೆ ಕಾಯಿಸಿದ್ದು ಅದಕ್ಕೆ ಹಣ ಕೊಡ್ಲಿಕ್ಕೆ ಹಣ ಇಲ್ಲ ನಮ್ಗೆ ನೀವು ಸ್ವಲ್ಪ ನನಗೆ ಸಹಾಯ ಮಾಡಬೇಕು ನಾಳೆ ಕೊಡ್ತೇನೆ ಎಂದು ಕೋಲಾರ ಪತ್ತು ಉಲಾಯ ಪಡ್ನತ್ತೇನೆ ಈರು ಪೋದು ಬಕ್ಕ ಅವರಿಗೆ ಏನಾರ ಸಹಾಯ ಪಂಡ ಅವರಿಗೆ ಸಹಾಯ ಪಂಡ ಬೇಟೆ ವಿಚಾರ ಸಹಾಯ ಸಹಾಯ ಪಂಡ ಪೂರ್ಣ ಸಹಾಯನತ್ತ ಮಾರ ಕಾಸು ಕೊಡ್ಪುಣ ಸಹಾಯನತ್ತ ಕಾಸು ಕೊಪ್ಪರೆ ಸಹಾಯ ಅಂದೆ ಅವು ಕರೆಕ್ಟೇ ಕಾಸು ಕೊಪ್ಪರೆ ಸಹಾಯ ಅಂದು ಇರುತ್ತೆ ಓದ್ಬೋದು ಅವೆಲ್ಲಕ್ಕೆ ಇದು ಅವು ಪಾಡು ಅವ್ರ ಮಾಮಿ ಅಂತ ಅಂದ ಮಾರ ಪಾರ ಬೈಟ್ ಬೈ ಸಾಯಿಪ್ನು ಓಕೆ ಬೊಕ ಏಪತ್ತರಿ ಬರೀರಿ ಮುರಾನಿ ಬೈದೆ ಬೊಕ ವಿಶೇಷ ಎಲ್ಲ ಕರ್ಮ ಬಾರಿ ಮಂಡೆ ಬಿಚ್ಚ ಪಾರ ಬಾಯಿಗೆ ಕೋಲ್ ವಾಟರ್ ಬಾಯ್ ಮಾರ ಸಾಯಿಪ್ಪುನ ಪರ ಬೈಡೆ ಬಂದಾಗರ್ನು ಯಾಪಲ ಮಂಡೆ ಬಿಚ್ಚ ಅವು ಬಂದಿ ತ್ಯಾಮಣ್ಣ ಹೆಂಚಿನ ಮುರಾನಿ ಬರ್ರೆ ಬಲ್ಲಿ ಬಂದಿಗ್ಲಿದಲ್ಲ ಕಟಿಪಿಟಿ ಆದ್ಲಕ್ಕ ಇದು ಪಂಡರ್ತೆ ಮುರಾನಿ ಕಟ್ಟಿಪಿಟಿ ಆತನ ಮಾರ ಹೆಂಗ್ ಕಾಪಾರಬನ ಮುರುಗನ ಪೂಜೆ ಗೋಪಾಲ ನಿನ್ನ ಬಂದ್ಬಿಡಿ ಯಥಾರ್ಥ ಅದು ಬಂದ್ಬಿಡಿ ಎಂಡ ವಿಷಯ ಹೆಂಗ್ ಕಾಪಾರಬನ ಮುರುಗ ಪೂಜೆ ಅಂದು ಏನ ಎನ್ನ ಮುಡಿದ್ರೆ ಬಂತೆ ಜನ ಕಿಡ ನಿನ್ನ ಅಪ್ಪ ಇದೆ ಬರ್ರೆ ಬಲ್ಲಿ ತುಳು ಎನ್ನಲ್ಲ ಮುರುಗ ನನ್ನ ಮುರುಗ ಸಮಜ್ಜಿ ಅಂದು ಬರ್ರೆ ಬಲ್ಲಿ ಮೊನ್ನೆ ಅವತ್ತನ್ನ ಕಾಕಾಜಿಲ್ಲ ಬಾರ್ದೆ ಅಂದ್ ಕಾಗಜಿ ಬಾರ್ದ ವಿಷಯ ಎಂಡ ಬಂತ ಬರ್ರೆ ಬಲ್ಲಿ ನನ್ನ ಮಿತ್ತೀರು ಬರ್ರೆ ಬಲ್ಲಿ ಒಂದು ಕಾಗಜಿ ಬಾರ್ದ ಎಂಡ ಬಂತ ಕಾಕಾಜಿ ಬಾರ್ದು ಬತ್ತಿನತ್ತ ಮಾರೆ ಒಕ್ಕಲಗಾನೆ ಬತ್ತೀನಿ ಅವು ಇಂಜಿನ ಗೊತ್ತುಂಡ ಪರಬ ಬನ್ಪುನಿ ಈ ಹನ್ ದಯ ಬರ್ರೆ ಬಲ್ಲಿ ಬಂದ ಕಾಕಾಜಿ ಮಾಡ್ದತ್ತ ಐಕೆ ಹನ್ ದಯ ಬರ್ರೆ ಬಲ್ಲಿ ಪನ್ಪುಣಗೋಸ್ಕರ ಕೇಂದ್ರ ಬೈದಿನಿಗೆ ವಿಜಯ ಎಟ್ಟುಂಡಿ ಆಯ್ತು ಬರೋಡು ಮಂಡೆ ವೆಚ್ಚ ಮಂಡೆ ವೆಚ್ಚ ಬಂಡ ಬಾರಿ ಮಲ್ಲ ಮಂಡೆ ವೆಚ್ಚ ಗೊತ್ತುಂಡ ಕುಡುಂಜಿ ಪುಳ್ಳೆ ಕಾಣದ ಈ ಪೆತ್ತೊಂಜಿ ಮಂಡೆ ವೆಚ್ಚ ಕಕ್ಕು ಜರಿದಿಲ್ಲ ಕಕ್ಕು ಸತ್ಯ ಬಗ್ಗದಿಲ್ಲ ಮಂಡೆ ಪುಳ್ಳೆ ಕಾಣಿತೆ ನಮ್ಮಂತ ಪೇಪರ್ ಒಂದು ನಂಜಿ ಓದು ನಂಜಿ ಬೆರ್ಮೆ ಉಂಡತ್ತ ಪುಳ್ಳೆ ಕಾಂಡೆ ಆಯ್ತು ಪೇಪರ್ ಓದು ನಾನು ಪೇಪರ್ ಓದು ನಂಜಿ ಪೇಪರ್ ಓದು ಸುಕೊಂಡ ಮಾರೆ ಇದು ಪೇಪರ್ ರೇಟ್ ಜಾಸ್ತಿ ಇತ್ತ ಮಾರೆ ರೇಟ್ ಜಾಸ್ತಿ ಅಂದ್ರೆ ಇರೇದಾನೆ ಮಂಡೆ ಬೆಚ್ಚ ತ್ಯಾಂಪಣ್ಣ ಏತುಲ್ಲ ರೇಟ್ ಜಾಸ್ತಿ ಮಾರೆ ಅಂದು ರೇಟ್ ಜಾಸ್ತಿ ಇರೇದಾನೆ ಮಂಡೆ ಬೆಚ್ಚ ಈರು ಓದ್ರು ಬಿರೋದಿಲ್ಲದ ಪೇಪರ್ ಅತ್ತ ಎಂಕೆ ಅವೇ ಮಂಡೆ ಬೆಚ್ಚ ಮಾರೆ ಈ ರೇಟ್ ಜಾಸ್ತಿ ಅದು ಬಿರೋದಿಲ್ಲದೆ ಪೇಪರ್ ಕಣಪ್ಪು ಅಂತ ಎಡ ಗೋಪಾಲ್ ಓ ಗೋಪಾಲ್ ಓ ತೇರಾ ನಂದ ಉಂತಿಲ್ಲ ತಾನೇ ಬಲಿಪುಂದಾನೆ ಏನಂತದ್ದು ದಾಲಜ್ಜಿ ಅಂತ ಅರ್ಜೆಂಟ್ ಕೆಲಸ ಇತ್ತು ನಂಚ ಒಂಜಿ ವಿಷಯ ಆಯ್ತಾ ಎಂಚಿನ ಯಾನಲ್ಪ ಬನ್ನಗ ಪಡೀಲ್ಡೆ ನಮ್ಮ ಮಲ್ಲ ಕುಕ್ಕುದ ಮರೆಜ್ಜ ಅಂದ ಅಲ್ಪ ಬಲ ಕಟ್ಟದಲ್ಪ ಅಂದ್ ಮಧ್ಯಾಹ್ನ ದೊಂಬುಗು ಮಟ ಮಟ ವಾದೊಂಬು ಆ ದೊಂಬುಗು ನಮ್ಮ ತ್ಯಾಂಪನ ಮಲ್ಲಮ್ಮಗೆ ಕುಕ್ಕುಲಕ್ಕ ಒಂದುಲ್ಲಿ ಯಾನ್ ಪಂಡೆಗೆ ದಾನಮೇ ಈ ಕುಕ್ಕುಲಕ್ಕವನು ನಿನ್ನ ಅಮ್ಮೆರಡ ಪನಡ ಅಂತ ಪಂಡೆ ಐ ಕಾಯಿ ಪನ್ನತ ದೆತ್ತಿ ಬಾಯಿಗೆ ಅಮ್ಮೆರಡೆಂಚಿನ ಪನ್ಪಿ ಅಮ್ಮೇರ್ ಮಿತ್ತಗೆಲ್ಲಿಡುಲ್ಲೇರಿಂದ ಪಡ ಕೋಪ ಲಕ್ಕ ಒಂದಿಲ್ಲೇರು ಆಮೇಲೆ ಮಗಲ ಒಟ್ಟಿಗೆ ಕುಕ್ಕುಲಕ್ಕ ಅವನು ಇದು ಭಯಂಕರ ಅವಸ್ಥೆ ಮಾರ್ರೆ ಒಟ್ರಾಸಿ ಗೋಪಾಲ್ ಬೊಕ್ಕೊಂಜಿ ಸೇ ಗೊತ್ತುಂಡ ಅರ್ನ ಮದ್ಮೆದೊಂಜಿ ಕತೆ ಅಂದ್ ದುಂಬು ಇತ್ತಂತೆ ಕಪ್ಪಾತಿರು ಆಂಡ ಜವನಟಿಗೆ ಬೊಲ್ಲೆ ನಿತ್ತಿರಪ್ಪ ಲಟ್ಟ ಜುವಾತ ಅಪ್ಪಗ ಮೇರೆ ಗೊಂಜಿ ಕಲ್ತಿನ ಪೊನ್ನನ್ ಮದ್ಮೆ ಅವಡು ಪಂದೊಂಜಿ ಮನಸ್ಸಾಂಡ್ ಮೇರ್ಲ ಕಲ್ತಿ ಜೇರತ ಕಲ್ತಿನ ಪುಣ್ಣಿತ್ತು ನೆಡ್ಡೆತ ಅಂಚ ಮೇರೆ ಕಲ್ತಿನ ಪೊನ್ನನ್ ತೋಡ್ ಬಂದ್ ಕೆಲವು ತಿಗಡ್ ಪೊನ್ನು ತುಯರಿಗೆ ಅಂಚ ಓಲ್ಲ ಮೇರೆ ಸರಿಗಟ್ಟ ಆಯ್ಚಿ ಅಂಚ ಒಂಜಿ ದಿನ ಇಡೆ ಊಡೆಪ್ಪ ಇಂಕೊಂಜಿ ಪುದರ್ಲೆ ಬರ್ಪಿ ಸಿರುವನ ನನ್ನ ಅಂಚಿಗೊಂಜಿ ಪುರ್ದು ತೀರೆ ಪೋಯರಿಗೆ ಅವಳು ಪೊಣ್ಣು ತುದು ಮೇರೆಗೆ ಬಾರಿ ಖುಷಿಯಾಣ್ ಅಂಚಾಕುಲು ಅವಳು ಕುಲ್ಲಿಯರು ಮೇಜಿಡ್ ಮತ ಒಂದು ಸರ್ಬತ್ ತಿನ್ಪಿನ ಲಾಡ್ ಕೀಡು ಪೂರ ಬತ್ತನ್ ಪೊಣ್ಣು ಒಂದು ಸರ್ಬತ್ ಪತ್ತೊಂಬತ್ತಲ್ ಸರ್ಬತ್ ಪೂರ ಪರಿಯರು ಪೊಣ್ಣು ತುಯಿನ ಬಾರಿ ಲಕ್ಷದ ಪುಣ್ಣಿಗೆ ಅಲ್ಲ ಕಲ್ತದಲ್ಲಿಗೆ ಖುಷಿಯಾಣ್ ಮೇರೆ ಅಲ್ಟ ಕೇಂಡಿರಿಗೆ ಯಾನ್ ಕೆಲವು ಪ್ರಶ್ನೆ ಕೇನ್ವೆ ಐಕಿ ಉತ್ತರ ಕೊರಿಯಾಡ ಆಂಡ್ ಐಕ್ ನಿಕ್ ಸಂಗೀತ ಬರ್ಪುಣ್ ಪಂಡಲ್ಗೆ ಬ್ರೇಕ್ ಡ್ಯಾನ್ಸ್ ಬರ್ಪುಣ್ ಪಂಡಲ್ಗೆ ಬೊಕ್ಕ ಭರತನಾಟ್ಯ ಬರ್ಪುಣ್ ಪಂಡಲ್ ಕುಚಿಪುಡಿ ಬರ್ಪುಣ್ ಪಂಡ ಬೊಕನಿಕ್ ಓಲ ಒಂಜಿ ಈಜುನ ಪೊನ್ ಪೆರೆತೆ ಸ್ವಿಮ್ಮಿಂಗ್ ಅವು ಪೂರ ಬರ್ಪುಣ ಅಂದ ಈ ಕಾಲ್ ಮಾತಾಡ್ಲು ಹುಷಾರಿತ್ತೀನಿ ಅಲ್ಗೆ ಅಂಚ ಲಾಸ್ಟ್ ಆಲ್ಕೇಂಡಲ್ಗೆ ಯಾನೊಂಜಿ ಪ್ರಶ್ನೆ ಕೇನ್ವೆ ಪಂದ ಆಲ್ಕೇಂಡಲ್ಗೆ ಇರೆಗೆ ಅಟ್ಟಿಲ್ ಮಲ್ಪೆರೆ ಬರ್ಪುಂಡ ಅಂದ ಆಲ್ಕೇಂಡಲ್ಗೆ ಅಂಚಾರ್ ಕಲ್ತಿನ ಪೊನ್ನು ನನ್ನ ಬೊಡ್ಚಿ ಪಣಸೀದ ಬತ್ತು ಜಾನ್ಕಿ ಅಕ್ಕನ ಮದ್ಮೆ
ಅಂಚಿನ ಸಂಗತಿ ಅದೇ ಅಂದಪ್ಪ. ಅರ್ನ ಕೆಲವು ವಿಷಯಲು ಉಂಡು ಮಾರ್ರೆ ಅದು ಏನಂಗ ತಿಳ್ಕೆ ಬರ್ಪುಂಡು ಅಂಚೆನೆ ಮುರಡೊಂದಿನ ಜಾನ್ಗೆಕ್ಕ ಬಂಡರತಿ ಅಂದೆ. ಜಾನ್ಗೆಕ್ಕ ಬಂಡ ಪನ್ಪೆನ ವಿಷಯ ಗೆಂದಿನಿ ಅಕ್ಕಲು ಬಸ್ ಒಟ್ಟಿಗೆ ಪೋನಾಗ ಬಸ್ ಒಂಚಿ ಕಡೆ ಹೊಗೆ ಬತ್ತಿ ಸೇದ ಬಾರದು ಒಂದು ಬೋರ್ಡ್ ಬರೀತೀನಿ ಬಿಡಿ ಸಿಕ್ರೇಟ್ ಅಂದಂದೆ ಮೇರೆ ಒಂದು ವಿಡಿಯೋ ಬಾರಿ ಮಾರಲೆ ಅಂದಪ್ಪ ಮೇರೆ ಮಾರಲೆಲ್ಲ ಕಾವಂದಿತ್ತೇನೆ ಅಂಚ ಕೈ ತಲ್ದ ಅಡಕೆನಿಗೆ ವೈಪೋಲಿಯಾ ಅಂದ್ ಬೀಡಿ ವೈಪೋಲಿಯಾ ಬಿಡಿ ಪೇಲಿ ಅಂದ್ಕೊಂಡೆ ಕಾಯ ಬಂಡೆಗೆ ಬೀಡಿ ವೈಪೋಲಿ ಪುಗೆ ಬಿದೆ ಬಿಡ್ರೆ ಬಲ್ಲಿ ಬಂಡೆಗೆ ಆಯ್ಕೆ ಮೇರ್ ಬಂಡಿರ್ಗೆ ಅಂಚಂಡೆ ಈ ಒಂಚೂರು ಕೈ ತಲ್ಕುಲ್ಲು ಒಂದು ಆಯ್ತಾ ಹೇಗೆ ಎಂಡೆಗೆ ದಯಪಡ ಪುಗೆ ಬಿದೆ ಬಿಡ್ರೆ ಬಲ್ಲಿ ಬಂಡರತ್ತ ಇನ್ನ ಕೆಬಿಕ್ ಬಿಡಿಯಾರೆ ಅದು ಬಂಡೆಗೆ ಅಂಚ ಮುರಣಿನಿ ಕತೆ ಆತಂಡು ಯಾನ್ ಬಣ್ಣಗ ಮೇರ್ ಜೋತ್ ತಲ್ಪುಂತ ಒಂದಿರು ದಾನಿ ಬಾರಿ ಈತು ಮದ್ದೆಂದ ಮೂಲುಂತೊಂದಿಂದ ಅದು ಸಂಗತಿ ಎಂದು ಕೇಂಡೇನ್ ಐಕ್ ಬಂದಿರು ಆಯ್ ಬಸ್ತೆ ನನ್ ಬುರ್ದು ಪೋಯೆ ಎಂದು ಪಣ್ಣಗ 42 ಬಸ್ ಬತ್ತನಿಗೆ ಬಣ್ಣಗ ಇಟ್ಟು ಫುಲ್ಲು ಜನ ಆಯ್ ಪಂಡೆಗೆ ಒಂದು ಜಾಗಿಜ್ಜಿ ಕುಲ್ಲೆರಿ ಜಾಗಿಜ್ಜಿ ಅಂತ ಕಂಡಕ್ಟರ್ ಪಂಡೆಗೆ ಐಕ್ ಮೇರ್ ಪಂಡೆರಿಗೆ ಜಾಗಿಜ್ಜಿನ ಮಲ್ಲೆತ್ತಿ ಯಾನ್ ಉಂತುವೆ ಎಂದು ಐ ಕಂಡಕ್ಟರ್ ಪಂಡೆಗೆ ಇರು ಉಂತೊಂದಿನ ಅಲ್ಪನೇ ಉಂತುಲೆ ಪಂದಾಯ ರೈಟ್ ಕೊರಿಯಗೆ ಊಲೆ ಉಂತೊಂದಿತ್ತೀರಿ ಆ ಪೋಯಿನೆಟ್ಟೆಲ್ಲ ಊಲೆ ಉಂತೊಂದಿರಿ ಅರ ಕೆಲವು ಒಂದೇ ಬೊಕ ಮುರಡಿ ಅರಗಿದ್ದು ಈ ನಾಯಿ ತಾಂಗುಕೊಂಡ ಬಾರಿ ಅತಿ ಅಂದ ಬೊಕ ಆರು ನಾಯಿ ತಾಂಗುಕೊಂಡ ಬಾರಿ ಅತಿ ನಾಯಿ ಪ್ರಿಯನಾ ನಾಯಿನ ಪ್ರಾಣಿ ಓಲ ನಾಯಿ ಅವು ಒಂದು ಓಲ ತಾಂಕರ ಅಂಚಿನ ಒಂಜಿ ಓಲಾರ ದೋಸ್ತ ಬಂಡರಿಗೆ ಇಂಚಿ ಕೇರಳದ ಅಂಚಿ ಓಲ ಒಂಜಿ ಕಾಸರಗೋಡು ಅಂಚಿ ಒಂಜಿ ನಾಯಿ ಉಂಟು ಬಾರಿ ಸುಗದ ನಾಯಿ ಕಿನ್ನಿ ಮಸ್ತ್ ರೇಟ್ ಅನ್ಪಿರ ಏತಂಡ ಮಲ್ಲಜಿ ಮನೆ ಇಂಕ ನಾಯಿ ಬೋಡು ಅಂದ್ ಅಂಚೆ ಮೇರು ಪೋಯರಿಗೆ ಪೋದ ಅಡ್ರೆಸ್ ಮತ್ತೆ ಕೊರೆ ಅಡ್ರೆಸ್ ನಾರ್ದು ಅಲ್ಪ ನಾಯಿ ಒಂಜಿ ಪತ್ತೊಂಡಿರು ಕಾಸು ಕೊಟ್ಟು ದೆತ್ತೊಂಡಿರು ನಾಯಿ ಕಿನ್ನಿ ಪತ್ತೊಂಬಂಡಾಗ ಮಾತ ಅಲ್ಪ ಕೇರಳ ಮಾತ ಮಲಯಾಳಿ ಬಾತಿರ್ನತ್ತ ಹೆಚ್ಚ ಪಾತ್ರೆ ಬಂದ ಕೆಲವರು ಮಾತ ಬಾತಿರಿ ಒಂಚೂರು ಅಲ್ಪ ಮನ ಪರಿಚಯ ಹಾಪಣತ್ತ ಅಂದಪ್ಪ ಮಣ್ಣ ಪರಿಚಯ ಅದು ಕೆಲವು ಮೇರೆ ಉತ್ತರ ಕೊಡ್ರೇನೆ ಆಯ್ತು ಅಂಚ ಮಂಡೆ ಬೆಚ್ಚೋಡು ಮೇರೆ ಗಂಡ ಬಟ್ಟೆ ಮಂಡೆ ಜೋಜಿ ಮಾತೆಲ್ಲ ಮಲಯಾಳಿ ಬಾತಿರು ಹೆಂಚಿನ ಕರ್ಮ ಬಂದು ಅಂಚ ಆರ್ನದಿ ಕುಲೋ ನಿತ್ತಿರಿಗೆ ಕುಲೊಂದು ಬಂದಾಗ ಕೂಡಲಿ ಬರ್ತದೆ ಈ ನಾಯ್ದ ಬರುದು ನಾಯ್ದ ಬಗ್ಗೆ ಗೆಂಡಿ ಅಂಚ ನನ್ನ ಇತ್ತೆ ಪಾತ್ರ ಸರಿಯತ್ತು ಒಂಚೂರು ಅಂದಾಜಿ ಮಲ್ತ ಪಾತ್ರೆಗೆ ಅದು ಬಾರಿ ಅಂದಾಜಿ ಮಲ್ತದೆ ಆಡ ಪಂಡಿರಿಗೆ ನಮ್ಮಲೆ ವೀಟಿಲಿ 4 ನಾಯಿ ಉಂಡು ನಿಮ್ಮಲೆ ವೀಟಿಲಿ ನಾಯಿಂಡೆ ಮೋನೆ ಕೆಂಡಿರಿಗೆ ಅಪ್ಪ ಚಾಟ್ ಒಂಜಿ ಕೊರಿಯರಿಗೆ ಅವೇನು ತಿನ್ನೊಂದು ಮೇಲೆ ಸೀದಾ ಬತ್ತಿನಿಗೆ ಗೋಪಾಲ್ ತಿನ್ನೊಂದು ಸೀದಾ ಬತ್ತಿನ ಇದೇ ಬತ್ ಗೋರಿ ಎಡಕ್ಕೆ ಕೇಂದ್ರಿಗೆ ವಿಷಯ ಹೆಂಚಿನ ಅಂದು ಅಪ್ಪಗ ಮೇಲೆ ಗೊತ್ತಾಯ್ತು ವಿಷಯ ಗೋಪಾಲ್ ಇಂದು ನಾಯಿಂಡೆ ಮೊನೆ ಇಂಕ್ಲ ಅರ್ಥ ಐಜತ್ತ ಅರ್ಥ ಐಜ ಇಚ್ಚಿ ಸರಿ ಅರ್ಥ ಐಜ ಇಜ್ಜಪ್ಪ ನಾಯಿಂಡೆ ಮೋನೆ ಓ ನಮಸ್ಕಾರ ಅಣ್ಣರೇ ಯಾಪಂಡ್ರೆ ದೂರ ಬಂದಿಲ್ಲ ರೀ ಏರ್ ಈಶ್ವರನ ಅಂದೆ ಒಂದು ಮೊರಣಿ ಅವಳು ಗವರ್ಮೆಂಟ್ ಬಸ್ ಸ್ಟ್ಯಾಂಡ್ ಅಲ್ಪ ತಿರ್ಗೊಂದಿತ್ತಾರೆ ವಿಜಯ್ ದೂರ ಬಂದಿತ್ತಾರೆ ಅಕ್ಕೆಲ್ಲ ಇರಲ್ಲ ಯಾನ್ ಮೊರಣಿ ನಮ್ಮ ವಿಜಯ್ಗೆ ಪದ್ಮನ ಮನ ಬಾಡ ಅಚ್ಯುತ ಕಲ್ಲಪ್ಪ ಮೇಲೆ ಫೋನಾಗ ಅಕ್ಕೆಲ್ಲ ಇರಲ್ಲ ಅಲ್ಪ ತಿರ್ಗೊಂದಿತ್ತು ಅಂತೀಯ ನಾನೇ ಬೆಂಗಳೂರು ಬಿದ್ದಾರ ಇತ್ತಾರ ಬೆಂಗಳೂರು ದಾಳಜ್ಜಿ ಈಶ್ವರನ್ನ ಇಂಕೊಂಚು ತಲ ಮೇಯ್ಕು ಹುಷಾರಿಜ್ಜಿ ಅಂಚಾನು ಡಾಕ್ಟರ್ ನಡೆ ಟೆಸ್ಟ್ ಗಿಂದು ಪೋತೀನಿ ಅವಳು ಬಸ್ ಸ್ಟ್ಯಾಂಡ್ ಡಾಕ್ಟರ್ ಬಸ್ ಸ್ಟ್ಯಾಂಡ್ ಹತ್ತು KMC ಗಿಂದು KMC ಇಂದು ಫೋನಾಗ ಬಸ್ ಸ್ಟ್ಯಾಂಡ್ ಅಲ್ಪ ನಟ್ನೆ ದಿಕ್ಕಿ ನಟ್ನೆ ಬತ್ತಿ ಕಣ್ಣು ತೋಜ್ಜಿ ಧರ್ಮ ಮಾಡ್ಲಿ ಅಂದಪ್ಪ ಬಸ್ ಸ್ಟ್ಯಾಂಡ್ ಹೋಲ್ ಬಂಡಲು ಉಂಡು ಯಾನೆನ್ನ ಬಡಿದಲ್ಲಿ ಒಟ್ಟಿಗೆ ಇತ್ತಲ್ಲ ನಟ್ನೆ ಎದ್ದು ಧರ್ಮ ಮಾಡ್ಲಿ ಕಣ್ ತೋಜ್ಜಿ ಹಿಂಗ ಬಕ್ಕ ಬಾರಿ ಕಣಿ ಕಡ ತೋಜಿ ನೀ ಕಂದೋಜಿ ಅಂದಕ್ಲತ್ತ ಅಂದಪ್ಪ ಪಾಪ ಪುಟ್ಟು ನನ್ನೇ ಕುರುಡಾದು ಪುಡು ಐಕ್ ನಮ್ಮ ಸಾಯಮಲ್ ಪುಡ ಐಕ್ ಯಾನ್ ಬಂಡೆ ಹಿಂಗೆ ಬೊಕ್ಕಲ್ ಒಂದೇ ಡೌಟ್ ಅಂಡು ಮೇ ಕಂತೋಜಿ ಬಂದು ಕೈ ದುಂಬಾರು ನಿಂಗೆ ಪರೀಕ್ಷೆ ಮಲ್ಪಡು ಪಡೆದ ಅಣೇಶ್ವರಣ್ಣ ತುಳ ಕೇಳಿ ವಿಷಯ ಕೇಳಿ ಏಕೆ ನಾಡ ಕೇಂಡೆ ಬಿಕ್ಕಿ ನಿಂಗೆ ದಾಳ ತೋಜ್ಜ ಈ ಸತ್ಯಪ್ಪ ನೋಡು ಈಗ ದಾಳ ತೋಜ್ಜ ಅಂತ ಕೇಂಡೆ ಇದು ಹಿಂಗೆ ದಾಳ ತೋಜ್ಜಿ ಬಂಡೆ ಸಾಕ್ಷಿ ಹೆಂಚಿನ ಪಣದಿ ಆ ನಾಡ ಕೇಂಡೆ ಐ ಕಾಯ ಬಂಡಿ ಇರ್ನೊಟ್ಟಿಗೆ ಒಂಜಿ ಪುಂಜ ಉಂಡತ್ತಿ ಅವಿ ಏರಿಂದ ಬಲ್ಲೆ ಎಂದು ಎಂಡ ಬಂಡಿ ಕೆವ ಬಂಡೆ ಎನ್ನ ಬಿಡಿದಿ ಜಾನಕ್ಕಿ ಇರಗಿ ಆರ್ನ ಗುರ್ತದಿ ಕುಣತ್ತಿ ಎಂಕಾರ್ ತೋಜುನೇ ಜಿಂದು ಪಂಡಿ ಖುಷಿ ಅದು ₹1 ಕೂಡ ರಪ ಕಂದು ಕೊರ್ನಿ ಪಿರಾಬಾದ್ ಮಂಡೆ ಒಂಜಿ ಪೆಟ್ಟು ಬುರ್ಲೆ ಕಣ್ ಎನ್ನ ಬುಡಿದಿ ಮಂಡೆ ಹಾಕಿನತ್ತ ಪಿರಾಡ್ದು ಇರು ಎನ್ನ ಗುರ್ತದಿಕ್ಕ ಇರ್ನ ಗುರ್ತದಿಕ್ಕ ಮಂಡೆ ಕಣ್ಣು ತೋಜಿದತ್ತೆ ಪಂಡಿ ಕಣ್ಣು ತೋಜಿದ ಮಂಡೆ ಎಂಕ ಬೊಕ್ಕ ಮಂಡೆ ಬಗ್ಗಿನತ್ತ ಮಾರ್ರೆ ಈ ನಟ್ನ ಕುಲ್ಲ ನಮ್ಮನ ಒಂಜಿ ಮಂಗೆ ಮಲ್ಪುನ ಮಂಡೆ ಕೊಂಚ ಕುಸಲು ಮಂಗೆ ಮಲ್ ಬಂಜಿಂಜೋಳತ್ತೆ ಅಕ್ಕಲ್ನ ಬಂಜಿಂಜು ಅಣ್ಣರೇ ಬಕ್ಕ ಡಾಕ್ಟರ್ ಇದ್ದಾನೆ ಹೇಳ್ತಾರೆ ಪರೀಕ್ಷೆ ಮಾಡ್ತಾರ ಮತ್ತೆ ಡಾಕ್ಟರ್ ನಡೆಯಬಹುದು
ಇದು ಸಂಗತಿಗೆ ಏನೋರ ಈಶ್ವರನ್ನ ರಾತ್ರಿ ಬತ್ತಿಲ್ಲ ಜೆತ್ತೆ ಜಪ್ಪನ ತಡೆ ಪೂಜಿ ಜ್ವರಟ್ಟು ಯಾನ್ ಪೋದು ಡಾಕ್ಟರ್ ನಿರಕರಡಿಗೆ ಪೋದು ಫೋನ್ ಮಂತೆ ಖಾಲಿ ಜ್ವರ ನಂದು ಜ್ವರ ಬಂದ ಇಂಚಿನ ಚಳಿ ಜ್ವರ ಮಲೇರಿಯಾದಲ್ಲ ಎಂಚಿನ ಸೀಕ ಅಂದು ಗೊತ್ತಾ ಪೂಜಿ ಈಶ್ವರನ್ನ ಯಾನ್ ಪೋದು ಫೋನ್ ಮಂದೆ ಡಾಕ್ಟ್ರೇ ಈ ರಾಯನತ್ ಬೇಕು ಕೊಂಚ ಬತ್ತ ಪರೀಕ್ಷೆ ಮಲ್ಪಡು ಯಾನ್ ತ್ಯಾಂಪೆ ಬಾತಿರು ನೀರು ಆಯ್ನತ್ ಬೇಕು ಕೊಂಚ ಪರೀಕ್ಷೆ ಮಲ್ಪಡು ಇಲ್ಲಡೆ ಬರೋಡು ಐಕ್ ಬಂದಿರು ಇತ್ತೆ ಪುರುಸೋ ತಿಜ್ಜಿ ಒಂದು 2-3 ನೋಡಿದ್ ಬೊಕ್ಕ ಬರ್ಪೆ ಮೂಜಿ ನೋಡುದು ಬೊಕ್ಕ ಐಕೆ ಒಂದು ಮೂಜಿ ನೋಟ್ಟು ಬೊಕ್ಕ ಬತ್ತಂದ ನಾನು ಬದುಕಾಯ ಸ್ವಾಮಿ ಇದು ಬತ್ತ ಪರೀಕ್ಷೆ ಮಲ್ಪಡು ಇರು ಬದುಕಿಜಿನಲ್ಲ ಮಲ್ಲೆತ್ತು ಇರ್ನ ಬುಡದಿನ ಗಡಪುರ್ಲೆ ಅಡ್ಡ ರಿಪೋರ್ಟ್ ಕೊರ್ಪೆ ಅಂದು ಮಂಡಿ ಈರು ಬದುಕಿಜಿನ ಮಲ್ಲಜ್ಜಿ ಅತ್ ಸೀಕಿ ಅಂಕೆನ್ನ ಬುಡದಿ ರಿಪೋರ್ಟ್ ಕೊರ್ಪೆ ಸಾವು ಕೊರ್ಪುಣ ಮೇಲೆ ವಾನಮ್ನದ ಡಾಕ್ಟರ್ ನಾಕ್ಲು ಮಕ್ಕಳು ವಾನಮ್ನದ ಡಾಕ್ಟರ್ ನಾಕ್ಲು ಬೊಕ್ಕ ಡಾಕ್ಟರ್ ನಾಕ್ಲೆ ನಂಬೆರ್ಲ ಪೂಜಿ ಅಂಚಿನ ಮುರಾಣಿ ಒಂದು ಆಸ್ಪತ್ರೆ ಪೋಯನ್ ಆಸ್ಪತ್ರೆ ಪೋನಾಗ ಆ ಒಂದು ಎಡ್ಡೆ ಡಾಕ್ಟರ್ ಹರಡ ಪಣ್ಣೀರು ಇರ್ನ ಮೇನ್ ಇರ್ನ ಕನಲ್ಲಿ ಒಂದು ಬಾಟ್ಲಿ ಪಡೆದು ಅವು ಟೆಸ್ಟ್ ಬಂದನ ಗೊತ್ತಾಗ ಇಂಚಿನ ಸೀಕ್ ಪಣದು ಎಂಡ ಮೇರೆ ಡಾಕ್ಟರ್ ಮಂಡಿರು ಪುಲ್ಯ ಕಾಂಡದ ಪುಲ್ಯ ಕಾಂಡ ಬಂಜಿದಳಗೆ ಕ್ಯಾನ್ ಮಂಡೆ ಅವು ಎಲ್ಲ ಪುಲ್ಯ ಕಾಂಡೆ 19 ರೂಪಾಯಿ ಪಡೆದು ಪುಲ್ಯ ಕಾಂಡಲಾಕದು ಮೇನ್ ಇರ್ ಮೈತು ಒಂದು ಬಾಟ್ಲಿ ಪತ್ತು ಪೋಯನ್ ಅಂದಪ್ಪ ಪತ್ತೊಂದು ಬೋದು ಬಂಡೀರು ಆರು ಮಧ್ಯಾಹ್ನದ ಬೊಕ್ಕ ಬಲ್ಲಿ ಬಂಡೀರು ರಿಪೋರ್ಟ್ ಕೊರಿಯರ್ ಆಯ್ತಾ ರಿಪೋರ್ಟ್ ಕೊರ್ರೆ ಏನು ಮಧ್ಯಾಹ್ನ ದೊಕ್ಕ ಪೋಯನ್ ರಿಪೋರ್ಟ್ ತೊಂದ್ರೆ ಅಂತ ಪೋಯನ್ ಕಾಂಡೆ ಕೊಡ್ತೇನೆ ಮದ್ದಕ್ಕ ಪೋಯನ್ ಮದ್ದಕ್ಕ ಪೋನಾಗ ಆರ್ನ ಅಸಿಸ್ಟೆಂಟ್ ಆರಿಜನ್ ಡಾಕ್ಟರ್ ಆರ್ನ ಅಸಿಸ್ಟೆಂಟ್ ಡಾಕ್ಟರ್ ಕಲ್ಪನಾಕ್ಲು ಮೊದಲಿರದೆ ಒಂದು ಇರ್ನ ತಲ ಪ್ರಾಬ್ಲಮ್ ಜಲ್ತ ತಲ ಪ್ರಾಬ್ಲಮ್ ಇಜ್ಜಿ ಇದಕ್ಕೆ ಮೂಜಿ ತಿಂಗೋಲು ಒಂದು ಬಂಡೀರು ಪುಟ್ಟ ಇರ್ನ ಬುಡದಿಗೆ ಮೂಜಿ ತಿಂಗೋಲು ಒಂದು ಬಂಡೀರು ಹಾ ಅವಂಚ ಎಂಚಿನ ಗೊತ್ತು ಸಂಗತಿ ಈಶ್ವರನ್ನ ಯಾನ್ ಪುಲ್ಯ ಕಾಣದ ಮೇನ್ ಇರ್ನ ದೀತತ್ತಿ ಅಂದೆ ಅಡಿಪುನಾಲಿ ಜಲ ಆಸ್ಪತ್ರೆ ಹಾಲ್ ಕಂಕನೆ ಪಾಡ್ತೀನಿ ಮೇನ್ ಇರ್ನ ಕಂಕನೆ ಪಾಡ್ದು ಎನ್ನ ಬಾಟ್ಲಿಡ್ ಹಾಲ್ ಪಡಿಕೆ ಎದ್ದೀತೀನಿ ಅವ್ನು ಪೋಡಿದ್ ನಾನು ನೆರ್ಪೇರು ಡಾಕ್ಟರ್ ತೂನಗ ಆಲ ಅವ್ವೆ ಏನೇರ್ನ ಸಿಕ್ಕೇ ಮುಜಿಗಳಿತ ಅಲೆಗೆ ಬೊಕೆಂಚಿನ ತುಲೆ ಆಸ್ಪತ್ರೆ ಈ ನಮ್ನ ಏರೇರ ಸಿಕ್ಕಿ ಏರೇರ ಕಾಪುನ ಜಂಬರ ಆಪುನ ಜಂಬರ ಆಪರೇಷನ್ ಮಾಡ್ಕೊಂಡು ಜಂಬರ ಐಕ್ಯಾನ ಮುಲ್ತ ಕಾರಣದ ಪಂಡಿತೇರನ್ನು ಬಂದಿನಿ ಬರ್ರೆ ಇರ್ನೇ ಮಾಡ್ದ ಅವಡು ಪಂಡಿತರ ಮರದ ಹೆಂಗ್ ನಡಪುಂಡು ಅಂದಪ್ಪ ಒಂದ ತಡ ಆಪುಂಡು ಲೇಟ್ ಆಪುಂಡು ಗುಣಾನಾಗ ಆಂಡಲ ಒಂತೆ ಮಾತ ಗುಣ ಕಂಪ್ಲೀಟ್ ಈ ಏರೇರ ಸಿಕ್ಕಿ ಏರೇಗ ಆಪುನ ಹಿಡ್ದ ಅವಳ ಮೂಜಿ ತಿಂಗೊಲ್ದ ಬೇತೆ ಅಂಡ ಬೇತೆ ಓ ನೋಡಣ್ಣೆ ನಾನೇ ನಮಸ್ಕಾರ ನಮಸ್ಕಾರ ಒಂದು ಮುರಾಣಿ ಕಾರ್ಲ ಬಸ್ ಸ್ಟ್ಯಾಂಡ್ ತಿರ್ಗೊಂದಿತ್ತರ್ಗೆ ಏರ್ ಪನ್ನಿ ಅವು ಕುದುರೆ ಮುಖದ ಡ್ರೈವರ್ ಇರ್ತೆ ಮಹಾವೀರ್ ಬಸ್ದ ತೋರದೆ ಅಂದ್ ಶಂಕರಣ್ಣೆ ಬಂದಿರಿ ಮೆಗ್ಗಿ ನಂದು ಶಶಿನ ಮೆಗ್ಗಿ ಬಂದಿರಿ ಇರ್ನ ಫ್ರೆಂಡ್ ಅವಳು ಕಾರ್ ಬಸ್ ಸ್ಟ್ಯಾಂಡ್ ತಿರ್ಗೊಂದಿತ್ತೇರಿ ಇಂದು ಅವಡೆ ಕಾರ್ಲಡ ಧೂಪದ ಕಟ್ಟದ ಚರ್ಚಿದಾಲ್ತ ಜಾತ್ರೆ ಉತ್ಸಾಹ ಅಡೆ ಪೋದಿತ್ತ ಯಾಮೇರ್ ತ್ಯಾಂಪನ್ನೆಲ್ಲ ಬತ್ತಿತ್ತೇರಿ ಅಂದಪ್ಪ ಕೋಡುಂದ ಅದನ್ನ ಪಣೊಂದಿತ್ತೇರಿ ಅವನ್ ಪುರ ತಮ್ಡೆಕುಲರ್ ನೂಲು ಮಾತದಿತ್ತು ನಾ ಕತ್ತಲೆ ಅಂಡಿಸರಣ್ಣ ಅಂಜನ ಕತ್ತಲೆ ಐಬಕ ರಿಟರ್ನ್ ಬರ್ರೆ ಬಸ್ ಇಜ್ಜತ್ತದ ಆಯ್ ರಿಟರ್ನ್ ಬರ್ಪಿನಿ ತ್ಯಾಂಪನ್ನೆಲೆ ಅಲ್ನ ರೂಮ್ ಅಲ್ತ ಮೂಜಿ ಮಾಲಿಗೆದ ರೂಮ್ ಅವು ದ್ವಾರ ಕೊಡತೆ ದ್ವಾರ ಕತ್ತ ಇಂಚಿನ ಸಿಂಪರ ಇಂಚಿನ ಹೋಟೆಲ್ದ ಪುದರಂಡು ಸಿಂಪರನ ಸಂಪಿಸನ ಇಂಚಿನ ಪುದರುಂಡಪ್ಪ ಅವು ಇಂಕ್ ಬರ್ಪುಜಿ ಸಾವು ಸೈತ್ ಪಾಡ್ ಮೂಜಿ ಮಾಲಿಗೆದ ಹೋಟೆಲ್ ಅವು ಬಾರಿ ಶೋಕಿತ್ತು ಅವ್ಳು ರೂಮ್ ಅಲ್ತ ಮನದನಿ ಕಾಂಡೆ ಅಂಡಿ ಕಾಂಡೆ ಇಂಕುಲ್ ಬತ್ತ ಬನ್ನಾಗ ಮೇರ್ದಾನೆ ಮಲ್ತದೇರು ವಾಚಿಲ 12 ಅವ್ಲು ಬುಡ್ದು ಬೈತೇರು ಅಂದಪ್ಪ ಯಾನ್ ಮಿತ್ತಡೆ ಪಿದಾಡೊಂದುಲ್ಲೆ ಪಂಡ ಯಾನಂತೆ ಮೋನೆ ಪೌಡರ್ ಮತ್ತೆ ಪಾಡೊಂದುಲ್ಲೆ ಪಂಡ ಇಂಕ ಕುಜಲ್ ಮತ್ತು ಸರಿ ಬರ್ಚುಡು ಇಂಕ ನೀಟ್ ಆದ್ ಪಿದಾಡೋಡು ಬೊಕ ಬೊಟ್ಟ ದೀಪತೆ ಅವು ಪಂಡಗ ದೇವರನ ಭಕ್ತಿ ಬೇಲೆ ಪಿದಾಡನ ಬೋಡತೆ ಅಂದಪ್ಪ ಬೊಟ್ಟ ಪುರ ದೀದ್ ಬನ್ನಗ ಮೇರು ತೀರ್ತಿದ್ ಬೊಬ್ಬೆ ಪಡೋರು ನೋನೆಯಾ ಯಾನ್ ವಾಚ್ ಬುಡ್ದು ಬೈದೆ 12 ಬುಡ್ದು ಬೈದೆ ತೀರ್ತು ಪಾಡ್ಲಾ ಅಂದಪ್ಪ ತೀರ್ತುಡುಲ್ಲೇರ್ ಮೇರು ಯಾನ್ ಬೊಕ ದಾದಮಂತೆ ವಾಚಿನ ಕ್ಯಾಚ್ ಪತ್ವೆ ಪಂಡೇರಾರು ವಾಚಿನ ತೀರ್ತು ಪಾಡ್ಯ ಮೇರು ಕ್ಯಾಚಿನ್ ಬುಡ್ನತ ವಾಚ್ ಪುಡೈನತ ಐಕ್ ಪಂಡೇರು ವಾಚಿನೆಂಚಲ್ ತೀರ್ತು ಪಾಡ್ದು ಪುಡತ ನಾನು 12 ದರ್ಪು ಚಾನ್ ಮಿತ್ತು ಬರ್ಪೆ ಅಂತ ಪಂಡೇರಿ 12 ದಾನೆ ದರಿಗುಂಡ ಕಾಂಚಿನ ಮತ ಕತೆ ಒಟ್ಟಿಗೆ ಸೇರುವಂದರೆ ದಾನೆ ಗೋಪಾಲರೇ ಈಶ್ವರನ್ನೆಲ್ಲ ನೋಡ ದೂರ ಪೋಯಾರು ಪಿಕ್ಚರ್ ಮನಿ ಪೋಯಾರ ಅಂದು ನಮಸ್ಕಾರ ಗೋಪಾಲ್ ನಮಸ್ಕಾರ ಈ ಕುಲ್ಕುಲು ಒಂದೊಂಜಿ ಬಗ್ಗೆ ಚರ್ಚೆ ಮಲ್ಪುನ್ ಇಂಚಿನದ ಚರ್ಚೆ ಎಲ್ಲ ಒಂಜಿ ಕುರಿಕ್ಕಿ ಸೇರುವ ಸರದ ಅವು 6 ಕಟ್ಟುನ ಯಾನ್ ಕಟ್ಟುನ ಅಂದ್ ಕಾಸು ಡೈಲಿ ಕಟ್ಟೋಡತ್ತ ಅದು ಕಟ್ಟುನ ವಿಷಯ ದೆಪ್ಪುನೇ ಅಪ್ಪ ವಿಷಯ ದೆಪ್ಪುನ 6 ಜನ ಪೈ ಯಾನ್ ದೆಪ್ಪುವೆ ಕಟ್ಟುನ ಬಂಡ ಒಂಜಿ ದಿನ 6 ಕಟ್ಟುನ ಒಂಜಿ ದಿನ ಯಾನ್ ಕಟ್ಟುನ ಬಂದದು ಪಾರ್ಟ್ನರ್ಶಿಪ್ ಕನ್ನಕ ಅವು ಮೋಕೆಡೆ ಎಂಕಿ ದೆಪ್ಪರೆ ಪಂತೀರ ಫುಲ್ ಅಮೌಂಟ್ ಯಾನ್ ಇದೆ ಅರೆ
ಬೊಕ ಕುರ್ಪಿನ ಈಶ್ವರ್ ಅನ್ನೊಂದು ಬಿಸ್ನೆಸ್ ಒಂದ್ ಡೆವಲಪ್ ಮಲ್ಪೇರಿಗೆ ಒಂದು ಆಫೀಸ್ ಮಾತ್ರ ಮಲ್ತದು ಇತ್ತ ಬಸ್ ಸ್ಟ್ಯಾಂಡ್ ಗಾರ್ಡನ್ ಅವ್ರ ಮೂಲ ತೂಪನತೆ ಅಂಚ ಅವ್ನ ಆಫೀಸ್ ಮಲ್ಪೇರಿಗೆ ಸತಿ AC ಐಕ ತೆಂಕಿತೆ ಅಂತ ಬಿಸಿ ಇಲ್ಲೇ ಐಕ ಇಂಕ ರನ್ನಿಂಗ್ ಇಡ್ ಮಾತಿರ್ಲಿಕ್ಕೆ ಏನಿರಿ ಇರ್ದಾನೆ ವಾಕಿಂಗ್ ಇಡ್ ಲಕ್ಷಣ ಪಂಡ್ರ ಪೂಪಿನ ಒಂದು ಸೈಕಲ್ ದಿತ್ತರಡು ಅಂಚ ಎಟ್ಲೆಕ್ಸ್ ಒಂದು ಸೈಕಲ್ ದಿತ್ತರಡು ಒಂದು ಹೆಲ್ಮೆಟ್ ಬೋರ್ಡಿಂಗ್ ಸೇಪು ಗಿತ್ತ ಅಲ್ಪ ಅಲ್ಪ ಗಲಾಟೆ ಹಾಕೊಂಡತ್ತ ಐಕಿ ಗಲಾಟೆ ಅನ್ನೋ ಟೈಮ್ ಇಂಕೊಂದು ಹೆಲ್ಮೆಟ್ ಎಡ್ಡೆ ಕಲ್ದಾಕುನೆ ಮಾತ್ರ ಎಡ್ಡೆ ಪಂಡ ಮಂಡೆ ಗುಂಜಿ ಪೆಟ್ಟು ಬುರ್ರೆ ಬಲ್ಲಿ ಮಗ ಅವು ಜೀವದ ಗಂಟತ್ತ ಅತ ಗೋಪಾಲ್ ಇರ್ನಂಚಿನ ಮಂಡೆ ಆತ್ ಪೊರ್ಲದ ಮಂಡೆ ಬುಟ್ಟದೀಪಿನ ಮಂಡೆ ಐಸ್ರದ ಮಂಡೆ ಸಾಧಾರಣ ಇಜ್ಜಿ ಕೊಡ್ಲಿ ಉಪ್ಪಂದು ಮಾತಿರಿಗಳ ಕಣ್ಣುಂಡು ಎಣ್ಣೆ ಮಿತ್ತು ಶೋಕದ ಮಂಡೆ ಹೆಲ್ಮೆಟ್ ಅಗತ್ಯತೆ ಹುಡಿಯಾರ ಕಲ್ದಕ್ಕೆ ನಂಜಿಡು ವಿರೋಧ ಪಕ್ಷದಕ್ಕಲು ಬಂದಪ್ಪ ಅದೇ ತ್ಯಾಂಪಣ್ಣೆ ತೆಗಿದ್ದೀರಿ ತ್ಯಾಂಪಣ್ಣೆ ಮುರನ್ ತಿಕ್ಕಿದಿತ್ತೇರಿ ಗೊತ್ತಾನೆ ಕಾರ್ಲ ಓದ್ತಾರೆ ಏನಕ್ಕೂ ಹೌದಾನೆ ದೇವರ ಭಕ್ತಿ ಎಂಕುಲು ಓಡಾನೆ ಐಕ್ದೆ ತಿಲಿಪುಂದಾಯೆ ತಿಳಿಪುಂದಲ್ಲ ಕಾರ್ಲ ಪೋತ್ತಾರಿಗೆ ಅನಿಲ್ ತಿಕ್ಕೊಂಡು ಈ ಬಾರಿ ಮಸ್ಕಿರಿ ಮಲ್ತಿಲೆಕ್ಕೇನು ಹೌದೇ ಬಲ್ಲೆ ಎಂಕುಲ ತೀಸ್ವೆ ಅರೆ ಯಾನ್ ಪಂಡನಿ ಮೋಕೆ ಪಂಡಂಜೆ ಗೊತ್ತಿದೆ ಗೋಮಟೇಶ್ವರನ ಎನ್ನಿರು ಅಂಚೆ ಒಟ್ಟು ಕಾರ್ಲಾದಾನೆ ಓದ್ತೀನಿ ಅಂಚೆತಪ್ಪ ಉತ್ಸಾಹ ಉಪ್ಪುಯಿನ ಅರೆ ನೆಂಚಿನ ಪರಕೀರ್ತಿನ್ಗೆ ಏನಕ್ಕೆ ಪೋನ್ ಮಲ್ತೇರು ನೋನೆಯ ರಪ್ಪ ಬಲ ಕಾಡೆ ಕಾರ್ಲಾ ಪೋಯೆನ್ ಅಂದಪ್ಪ ಪೋನ್ ಮಲ್ತೇರ್ ಪಂಡ ಯಾನ್ ಬೂತುಡು ಕಾತುಂತದೆ ಪೋನ್ ಬರ್ಪುಡು ಆರ ಟೈಮ್ ಕೊಡ್ತೀರಿ ಗಂಟೆಗೆ ಯಾನ್ ಬೂತು ಪೋನ್ ಮನ್ಪೆಂದೆ ಯಾನ್ ಅವಳೆ ಕಾತುಕೊಳ್ತೀನಿ ಆಯನ್ ಎರಿಯ ಪೋನ್ ದಾದು ಸಾವಿರ ಮೂಲೆ ಉಂತಿದ್ದೀನಿ ಜಾಂಗ್ಯಕ್ಕೆ ಬರೋಣ ಮಂಡೆ ಚಾಲ್ದ ವಿಷಯ ಗೊತ್ತಿದೆ ಎಂಚಿನ ಅವು ಕಂಡಾಟ ಮಂಡೆ ಇಡೀ ಊರು ಸುದ್ದಿ ಅತ್ತಿ ಅಲ್ಪ ಎಂಚಿನಪ್ಪ ಅಲ್ಪ ನೀರು ಹೋಗ್ಬಿಡಕ್ಕೆ ಮಾತಾಡ್ಲಾನ್ ಸೀತಾಕಲ ಮಂಡ್ಬಿಡವೆ ಕಮಲಕಲ ಮಂಡ್ಬಿಡವೆ ಅರ್ಧ ಮೇಳಕ್ಕೆ ದೇವರೇ ಎಂಚಿನ ವಿಷಯ ಅಕಲ ಮಹಿಳಾ ಮಂಡಲ ಮೀಟಿಂಗ್ ಇತ್ತು ಮುರಣಿ ಪೊನ್ನುಲೆನ ಮಂಡಲ ಅಂದು ಮಹಿಳಾ ಮಂಡಲದ ಇರ್ಬೋದು ಜರಂಚಿ ಯಾನ್ ಪೂತಿಜಿ ದಯಪನಿಗೆ ಇಂಕ ಅಲ್ಪ ಬಾರಿ ನಾಚಿಗೆ ಹಾಪುಂಡು ಅಂದ ಮೀಟಿಂಗ್ ಇತ್ತು ಮೀಟಿಂಗ್ ದವಲು ಪ್ರಜಾಪ್ರಭುತ್ವದ ಮುರಣಿ ಫಂಕ್ಷನ್ ಇತ್ತು ಆ ಫಂಕ್ಷನ್ಗೆ ಮಾತೆಲ್ಲ ಒಂಜಿ ಡಿಸೈಡ್ ಮಾಡ್ತಿರ್ಗೆ ಡಿಸೈಡ್ ಮಾಡಿದ ಮಾತೆಲ್ಲ ಒಂಜಿ ಇಂಚಿನ ಒಂಜಿ ನಿಗಂಟು ಮಾಡ್ತಿರ್ಗೆ ಆ ಕಾರ್ಯಕ್ರಮದಲ್ಲಿ ಮಾತೆಲ್ಲ ಅಕ್ಕಲ ಅಕ್ಕಲನ ಕಂಡನ ತರಿಟ್ಟು ಕುಜಲ್ ವಾ ಕಲರ್ ದೊಪ್ಪುಂಡ ಆ ಕಲರ್ ಸೀರೆ ಸುತ್ತ ಬರೋದು ಮಾತೆಲ್ಲ ಒಂಜಿ ನಿಗಂಟು ಮಾಡ್ತಿರ್ಗೆ ಕುಜಲ್ದ ಕಲರ್ ಸೀರೆ ಏರ್ನ ಕುಜಲ್ ಕಪ್ಪುಂಡ ಅದು ಕಪ್ಪು ಸೀರೆ ಏರ್ನ ಕಂಡನ ಕುಜಲ್ ಬೊಲ್ದುಂಡ ಅದು ಬೊಲ್ದು ಸೀರೆ ಕೆಲವರು ಮದ್ರಿಂಗಿ ಬಾರ್ದು ಕೆಂಪು ಹಾಪುಡ ಅಂಚೆ ಸಾಧಾರಣ ಮದ್ರಿಂಗಿದ ಕಲರ್ ಸೀರೆ ಅರ್ಧ ಬೊಲ್ದು ಅರ್ಧ ಕಪ್ಪು ಅಂದಪ್ಪ ಅಂಚೆ ಮಾತ ನಿಗಂಟು ಮಲ್ದಾನಾಗ ಮಾತೆಲ್ಲ ನಿಗಂಟು ಮಲ್ತದ ಆಲೋಚನೆ ಮಾಡ್ತೀವಿ ಮೇಲ್ ಜಾನ್ಗೆಕ್ಕಾರ ಮಾತ್ರ ಮಂಡೆ ಬೆಚ್ಚುಡಿ ಕುಲು ನಿತ್ತಿರಿಗೆ ಕುಲೊಂದು ಪುಣ ಮಾತೆಲ್ಲ ಬತ್ತು ಕುಟ್ಟುನಿಗೆ ಜಾನ್ಕೆಕ್ಕ ಈರ್ದಾನೆ ಮನ್ ಪಂದೆ ಕುಲ್ತೀನಿ ಅದಕ್ಕೆ ಲಾಸ್ಟ್ ಮಂಡರಿಗೆ ನಿಕ್ಕುಲು ನಿಕ್ಕಲ್ ಕಂಡನೆಲ್ಲ ತರೆ ತಕ್ಕಲಾರ್ದ ಕುಜಲ್ ಸೀರೆ ತುತ್ತೊಂದು ಬರುವಾರ ಯಾನು ಹಾಕಲಾರ್ದ ಸೀರೆ ತುತ್ತುನಿ ಪಂಡ ಪಂಡವನ್ನ ಮೇರ್ನ ನಮ್ಮ ತ್ಯಾಂಪಣ್ಣ ಮಂಡಿ ಕುಜಲುಂಡೆ ಗೋಪಾಲ್ ನಮ್ಮ ಜಾನಕಕ್ಕ ಮಹಿಳಾ ಸಂಘ ಸೇರಿ ಇರುತ್ತೆ ಮೆಂಬರ್ ಇದೀನಲ್ಲ ಅಂದ್ರೆ ತ್ಯಾಂಪಣ್ಣ ಒಂಜಿ ಗರ್ವ ಬರ್ತದೆ ಯಾನ್ ಒಂಜಿ ಸಂಘ ಸೇರೋಡು ಒಂಜಿ ಸಾರ್ವಜನಿಕ ಸೇವೆ ಮಲ್ಪಡು ಸೇರೋಡ ಊರು ಯುವಕ ಮಂಡಲ ಸ್ಪೋರ್ಟ್ಸ್ ಕ್ಲಬ್ ಫ್ರೆಂಡ್ಸ್ ಕ್ಲಬ್ ಮಾತುಂಡತಿ ಉಯ್ಕ ಸೇರ್ನಪ್ಪ ಇಂಚ ಆಲೋಚನೆ ಮಲ್ತಿದ್ದು ಬೋಪೋರ್ಟ್ಸ್ ಸಂಘ ಒಂದು ಬೋಪೋರ್ಟ್ಸ್ ಸಂಘ ಮಂಡ ಬೇಡಿತಾನ ಯಾನ್ ಸಂಘ ಬಿಡಿತಾ ಬೆಡಿತತ್ತಪ್ಪ ಬೋಪೋರ್ಟ್ಸ್ ಬಂಡ ಬೊಡೆದಿಗೆ ಪೋಡಿ ನಕಲ ಸಂಘ ಪೋಡಿ ನಕಲ ಸಂಘ ಬೋಪೋರ್ಟ್ಸ್ ಸಂಘ ಅಂಚೆ ಬೋಪೋರ್ಟ್ಸ್ ಸಂಘ ಬೋದು ಮೆಂಬರ್ಶಿಪ್ ಕಡೆದು ಮೆಂಬರ್ ಯಾರು ಮೆಂಬರ್ ಅದು ಮತ್ತೆ ಚಟುವಟಿಕೆ ಮಾತಾಡಿ ಒಂದಿನ ಮಹಾಸಭೆ ಇಟ್ಟು ಸಂಘದ ಅಧ್ಯಕ್ಷರಿಗೆ ಎಂಡಿರು ಇಡೀ ನಮ್ಮ ಈತ ಮೆಂಬರ್ ನಕಲಿಟ್ಟು ಸಂಘದ ಬೊಡೆದಿಗೆ ಪೋಡಿ ನಕಲು ಏರು ಪಂಡ ಬೊಡೆದಿ ಪೋಡಿ ನಕಲಿನ ಸಂಘ ಅಧ್ಯಕ್ಷರಿಗೆ ಒಂದು ಡೌಟ್ ಇತ್ತು ಬೊಡೆದಿಗೆ ಪೋಡಿ ನಕಲ ಉಳ್ಳಿರ ಅಂಚೆ ಬೊಡೆದಿಗೆ ಪೋಡಿ ನಕಲು ಏರು ಒಂದು ಮಹಾಸಭೆ ಅಚ್ಚ ಮಾತೆಲ್ಲ ಕೈದಿರ್ತಾರೆ ಸದಸ್ಯರು ಕೈದಿಪ್ಪನಾಗ ನಮ್ಮ ತ್ಯಾಂಪಣ್ಣ ಕೈದಿರ್ಪುಣ ತುಜ್ಜಿ ಹೌದಾನೆ ಆರು ಸುರುದಿರ್ಪಡೇನಿ ಅಧ್ಯಕ್ಷರಿಗೆ ಡೌಟ್ ಅಧ್ಯಕ್ಷರ ಜೊತೆನಾಗ ತ್ಯಾಂಪಣ್ಣೆ ತರತೆ ಅಡಿಕೆ ಮಾಡಿ ಕುಲು ಹೊಂದಿರು ಅಧ್ಯಕ್ಷರಿಗೆ ತ್ಯಾಂಪಣ್ಣ ಇತ್ತ ಕೇನ್ನ ಅರ್ಥ ಜೇರೆಗಂದು ಆಡ್ತಾಡು ಬುಡದಿಗೆ ಬೊಡ್ನಕ್ಲು ಏರಂದು ಕೈದಿರ್ಪುಲನಿಗೆ ಏನತ್ತ ಈರ್ದಾನ ತೆರ್ಚಾರು ತ್ಯಾಂಪಣ್ಣ ಕೈ ಅಂಚೆನುಂಡು ಅಂಚೆ ತ್ಯಾಂಪಣ್ಣ ಉಂಟದಕ್ಕೆ ತ್ಯಾಂಪಣ್ಣೆ ಪಣ್ಣಿಂದ ಅದು ಗೊತ್ತುಂಡೆ ಕೋಡೆ ರಾತ್ರಿ ಎನ್ನ ಬೊಡದಿ ಕೈ ಕೊಡ್ತಿದೆ ಇಟ್ಟು ಎನ್ನ ರಡ್ಡಿ ಕೈಲ ಲಕ್ಕುಜಿ ಅಂಚೆ ಅದು ಕೈ ತೆರ್ಪೇರ ಆಯ್ಜಿ
it to the underground. ಅಂಚಿನ ಮತ ವಿಷಯ ಆಯ್ತು ಮತ ವಿಷಯ. ದಿನ ಮಕ್ಳು ಕಡ್ದಿನ ಗಲಾಟೆ ಆದಿನ ವಿಷಯ ಗೊತ್ತು ನೀರಿಗೆ ಗೋಪಾಲ್ ಎಂಚಿನ ಅವು ಏರಿಗೆ ತ್ಯಾಂಪಣ್ಣ ಬಿಟ್ಟು ಜನ ಕೇಕಲ್ಲ ಈ ವಿಷಯ ಅನ್ನತ್ತೆ ಸಂಘದ ವಿಷಯ ಅನ್ನತ್ತೆ ಸಂಘದ ವಿಷಯ ಗಲಾಟೆ ಆದ್ರೆ ಮೇರೆ ಸೇರೊಚ್ಚಿ ಬಣ್ಣ ಮೇರ್ ಬೋದು ಸೇರ್ದಿರಿಗೆ ಸೇರ್ದು ಮೇರ್ನ ಕೈ ಪೋಲ್ತು ಬಾರ್ದು ಕೈ ದೇರ್ಪರೆ ಒಂದ್ ಲೆಕ್ಕ ಮಲ್ತದೆ ಎಂಚೆಲ್ಲ ವಾಂಡೆ ಆ ವಿಷಯ ಕೋಪ ಅಂತ ಸಮಯ ಇತ್ತು ಮತ್ತೆ ಮೇರೆ ಪಾತ್ರೆ ನಿಕ್ಕ ಮೂರು ದಾಲ ಅಧಿಕಾರ ಉಂಡು ತಿಂದು ಮನ್ಪಂದು ದಾಲ ಪಾತ್ರೆ ಲಜ್ಜಿ ದಾಲ ಅಜ್ಜಿಂದು ಆತೆ ಬಂದು ಆಂಡು ಮೇರ್ ಬೇಕು 2-3 ದಿನ ಕೋಪ ಪುಂಡು ಅಂಚಿನ ಒಂಜಿ ದಿನ ಮೇರ್ ಪಿದೆ ಪೇಂಟೆ ಪೋದು ಬನ್ನಾಗ ಮೇರ ಇಲ್ಲಾರ್ದು ನೀನು ನಟ್ಟು ನಾಯಿ ಪಿದೆ ಬರೋದಲ್ಲಿ ಮೇರೆ ಡೌಟ್ ಆಡ ಲೆತ್ತೇರ ಮೇರ್ ಬನ್ನಾಗ ಬರ್ಲತ್ತೀನಿ ಈ ಬೋಲ್ತು ಅಲ್ಪಿನಿ ಇಲ್ಲಾರ್ದು ದಾದ ಬಂಡೇರ ಅವಳು ದಾಲ ಕುರಿಯರ ದಾಲ ಕೊಡ್ತಿದ್ದೀರ ದಾಲ ಅಜ್ಜಿ ಪಂಡೇರು ಪೋ ಬಂಡೇರು ಬಲ ಬಂದ್ಲೆ ತೊಂಬೋಯ್ರೇನು ಪಿರ ಹಾ ಇಲ್ಲಡೆ ನಟ್ಟು ನಾಯಿ ಪಿರಲ್ಲ ತೊಂಬೋಯ್ರು ಲೆತ್ತಂಬೋದು ಇಲ್ಲದೋಲಾಯ್ ತಡ್ಡೆ ಮಿತರ ಇಲ್ಲದೋಲಾಯ್ ಉಂತೀರು ಒಂದು ಎನ್ನ ಇಲ್ಲ ಮೂಲು ಎನ್ನ ಬೋಡಿಗೆ ದಾಲ ಪಾತಿರನ ಅಧಿಕಾರಲ ಇಜ್ಜಿ ಮೂಲು ದಾಲ ಇಜ್ಜಿನ ಮಾಡಿದ ಅಧಿಕಾರಲ ಇಜ್ಜಿ ಇತ ಯಾನ್ ಯಜಮಾನೆ ಪಣೊಂದುಲ್ಲೆ ಮೂಲು ದಾಲ ಇಜ್ಜಿ ಇಪ್ಪೋ ಗರಪ್ಪ ಅಂಚಿನ ಮತ ಬೇರೆಗ ಅವಮಕಲ ಸಂಗತಿ ಪುರ ಅಂಚಿನ ಮತ ಮೊಟ್ರಾಸಿ ಈಶ್ವರ್ ಈಶ್ವರನ್ನ ಆ ಗೋಪಾಲ್ ಮೊಕ್ಕಲ್ನ ಅಪ್ಪೆಮ್ಮರ್ದಿಲ್ಲ ಆಯ್ ಮಗೆಯುಲ್ಲೆತ ವಾಮನ್ ವಾಮನೆ ಪಂಡ ಬುಧರ್ಗ ಮಾತ್ರ ವಾಮನ್ ಬಾರಿ ಜೋರುಲೆ ಒಬ್ಬ ದೇವರೇ ಆಯ್ದಪ್ಪ ಮಿಸಿದಿದುಂಡತ పెట్టిస్తాయి అవి మురెన్ పెదం పాతిరి అండి వారి కోపతిని ఎంపండే తెంపన్నడాలే ఆయిదాదన పాతిరుందిలే అంచె మత జోకులు పాతిర బల్లింದ ಈಗ ಇಂಚಿನ ಪುಲಿಂಕೆ ದಡ್ಡ ದಡ್ಡ ಹಾಕಿರಿ ಜೋ ಮಾತ್ರ ಬುಲಿದಿನಿ ಎಲ್ಲೇ ಕ್ಲಾಸ್ ಪುನಿ ಮಾರೆ ಬುದ್ಧಿ ಬುಲಿದಿ ಜಾಮ್ ಜಿಂಜಿ ಐಕೆ ಆಯ್ನೊಂದು ವಿಷಯ ಕಂಡ್ರ ಮುರನಿ ದಾನೆ ಶಾಲೆ ಎಂತ್ರ ಇಂಗ್ಲಿಷ್ ಪಾಟೋಡು ಕಲ್ಪ ಒಂದಿತ್ತರಿಗೆ ಮಾಸ್ಟರ್ ಕಲ್ಪ ಲಾಸ್ಟ್ ಕನ ಬುಜ್ಜಿ 2-3 ಪ್ರಶ್ನೆ ಮಾತ ಕೊರಿಯರು ಪ್ರಶ್ನೆ ಬಂದು ಪಂಡಿರು ಕೆಲವು ಶಬ್ದ ಮಾತ ಕೊರಿಯರು ಅಂಚೆ ಶಬ್ದ ಒಂಜಿ ಶಬ್ದ ಮೈ ಹೆಡ್ ಪಂಡ ಎನ್ನತಾರೆ ಏರ್ ಮಾಸ್ಟರ್ ಪಂಡಿನಿ ಮೈ ಹೆಡ್ ಪಂಡ ಎನ್ನತಾರೆ ಮಾತನಾಗ ಶಾಲೆದ ಬೆಲ್ಲಾಂಡು ಮಾತೆಲ್ಲ ಪುರ ಎಲ್ಲ ಬಣ್ಣ ಬಾಯ್ಪಟ್ ಮಲ್ ಬರೋಡು ಒಂದು ಅಂಚೆ ಇಲ್ಲಡ ಪೋದು ಬತ್ತೆ ಇಲ್ಲಡ ಪೋನಾಗ ಆಲೋಚನೆ ಮಾಡ್ತಂದು ಪೋಯಿ ನಾನು ಎಲ್ಲ ಮಾಸ್ಟರ್ ನೆನಪಿ ಬಾರಿ ಜೋರ್ದ ಮಾಸ್ಟರ್ ಇಂಗ್ಲಿಷ್ ಅಂದು ಅಂಚೆ ಪೋದು ಇಲ್ಲಡ ಕುಲೊಂದು ಮೈ ಹೆಡ್ ಪಂಡ ಮಾಸ್ಟರ್ ತಾರೆ ಮೈ ಹೆಡ್ ಪಂಡ ಮಾಸ್ಟರ್ ತಾರೆ ಹೋಮ್ವರ್ಕ್ ಇಲ್ಲಡ ಓದೊಂದು ಇತ್ತೆ ಅಂದು ಗೋಪಾಲಣ್ಣ ಅಂದೇ ಪುಣೀಶ್ವರಣ್ಣ ಈ ನೋಡಣ್ಣ ಪಾತ್ರ ಪುದರ್ಲ ಕಂಡು ಅವು ನಮ್ಮ ಈ ನಮ್ಮನೆ ಪಾತಿರ್ನಾಗ ತಪ್ಪು ಅಂದು ಅಂಚೆ ಬಾಯಿಪಾಟ ಮಲ್ತೊಂದು ಉಪ್ಪುನಾಗ ಮೇರು ತ್ಯಾಂಪಣ್ಣೆ ಬತ್ತಿರಿಗೆ ತ್ಯಾಂಪಣ್ಣಗಳ ಕೆಲವು ಒಂಚೂರು ಮಾತಾಡಿದ್ರೆ ಮೀಟಿಂಗ್ ಬಂದಿರ ಗೊತ್ತಿಲ್ಲ ಕೆಲವು ವಿಷಯ ಗೊತ್ತಿಲ್ಲ ಪಂಡಿರಿಗೆ ಮೈ ಹೆಡ್ ಪಂಡ ಮಾಸ್ಟರ್ನ ತರ ಎತ್ತು ಮೈ ಹೆಡ್ ಪಂಡ ಎನ್ನ ತರ ಪಂಡಿರಿಗೆ ಮೇಂತ ಆಲೋಚನೆ ಮಲ್ತದ ಮೇರ ಅಂಚೆ ಪಂದು ಬೈಬೇಕ ಮೈ ಹೆಡ್ ಪಂಡ ಅಮ್ಮೇರ ತಾರೆ ಮೈ ಹೆಡ್ ಪಂಡ ಅಮ್ಮೇರ ತಾರೆ ಅದು ಮಲ್ತ ಇಲ್ಲಡ ಅಮ್ಮ ಜಾನ್ಗೆ ಒಣಸಿಲ್ಲಿತ್ತೀರು ಒಣಸ್ ಮಲ್ತೆ ಮನದ ಶಾಲೆ போய் ಶಾಲೆ போனாಗ ಶಾಲೆ ಪಂಡಿರಿಗೆ ಮಾಸ್ಟರ್ ಕೇಂದ್ರಾಗ ಮೈ ಹೆಡ್ ಪಂಡ ಎಂಚಿನ ಅನ್ಕೆಂಡಿಗೆ ಮೇಲೆ ಅಕ್ಕ ಪಂಡೆಗೆ ಮೈ ಹೆಡ್ ಬತ್ತನ ಶಾಲೆಡ್ ಮಾಸ್ಟರ್ ಕೇಂದ್ರ ಮಾಸ್ಟರ್ನ ತಾರೆ ಇಲ್ಲಡ್ ಪೋಂಡ ಅಮ್ಮೇರ್ನ ತಾರೆ ರಡ್ಡು ಕೋಪ ರಡ್ಡೇರಿಗೆ ನಿರ್ದಯಪಕ ಪಂಡಿರಿಗೆ ಎನ್ನತಾರೆ ಅಂದ ಮನಿ ಪದಗುಲಿ ಇನ್ಸ್ಪೆಕ್ಟರ್ ಬತ್ತಿರು ಇನ್ಸ್ಪೆಕ್ಟರ್ ಬತ್ತದು ಕೇಂದಿರು ಸ್ಕೂಲ್ ಇನ್ಸ್ಪೆಕ್ಟರ್ ಆರ್ಲ ಬತ್ತ ಅವೇ ಪ್ರಶ್ನೆ ಕೇಂದಿರು ಜೋಕ್ಲೆಡ ಮಾತೆಲ್ಲ ಕೇಂದಿಗೆ ನಿಮ್ಮೆಡನೆ ಕೇಂದಿರು ಮೈ ಹೆಡ್ ಪಂಡ ದಾದ ಅಂದು ವಾಮನಡೆ ಕೇಂದಿರು ಅಂದ ಗೋಪಾಲ್ ವಾಮನ ಮೈ ಹೆಡ್ ಪಂಡ ಇಲ್ಲಡ್ ಪೋಂಡ ಅಮ್ಮೇರ ತಾರೆ ಶಾಲೆ ಬತ್ತನ ಮಾಸ್ಟರ್ನ ತಾರೆ ಬಂಡೆಗೆ ಇನ್ಸ್ಪೆಕ್ಟರ್ ಕೋಪತನ್ಗೆ ಅಯ್ಯೋ ಮೈ ಹೆಡ್ ಪಂಡ ಮಾಸ್ಟರ್ನ ತರಲತ್ತು ನಿನ್ನ ಅಮ್ಮೇರ ತರಲತ್ತು ಮೈ ಹೆಡ್ ಪಂಡ ಎನ್ನ ತಾರೆ ಅಂದು ಕೋಪತನ್ಗೆ ಕುಡೊಂದು ಸಾರಿಗೆ ಬಂಡೆ ಕೂಡ ಮಾಸ್ಟರ್ ಬಂಡೆಗೆ ಮೈ ಹೆಡ್ ಪಂಡ ಮಾಸ್ಟರ್ನ ತರಲತ್ತು ಮೈ ಹೆಡ್ ಪಂಡ ಅಮ್ಮೇರ ತರಲತ್ತು ಮೈ ಹೆಡ್ ಪಂಡ ಇನ್ಸ್ಪೆಕ್ಟರ್ ತಾರೆ ಬಂಡೆಗೆ And you kick it to the underground.